ನೋಡಿ ಉಂಟ್ಲೆ ಸೊನ್ನೆ 90 ಹಾಂ ಹಾಂ ಒಂದು ಎರಡು ಮೂಜಿ ಹಾಂ ಸರಿ ಆಂಡ್ ಆಂಡ್ ಉಂಟಲೆ ಹಾಯ್ ಹಾಯ್ ಹಲೋ ನಮಸ್ತೆ ಹಾಯ್ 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 ಲೈಕ್ ಕೊಡಿ ಆಯ್ತಾ ಲೈಕ್ ಕೊಡಿ ಹಾಯ್ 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 ಮಸ್ತ್ ಜನ ಒಳ್ಳೆರಿ ಜನ ಒಳ್ಳೆರು ಈರೆ ಇಜ್ಜರ್ ಮಂದಿ ಜಾರ್ ಬಿಟ್ಟಿಂಗ್ ಅಂಚನೆ ಇಪ್ಪಡೊಂದು ಲೂಸ್ ಲೂಸ್ ಅದು ಅವೇ ನಾನು ಫಿಟ್ಟಿಂಗ್ ಮಂದಿಜ ಅಂಚನೆ ಬಾರ್ದಿನಿ ಲೂಸ್ ಲೂಸ್ ಅದು ಒಂದು ಎಡ್ಡ ಹೆಂಗೆ ಹೊರ್ಚು ಬಜ್ಜಿ ಓ ಪುಂಜವೇ ದಾನೆ ಖುಷಿ ಇಟ್ಟುಳ್ಳಾರು ದಾಲ ಖುಷಿ ದಾದೆ ಇಪ್ಪುನಗ ಜೋಡು ಉಪ್ಪುನಗ ಎಂಕುಲು ಖುಷಿಟೆ ಉಪ್ಪೊಡು ದಾಲ ಎಜ್ಜಿ ಮೂಡೆ ತಿಂಡೆ ಅಂಚ ಖುಷಿ ರಾಜೇಶ್ ಶೆಟ್ಟಿ ಹಾಯ್ ಮೂಡೆಂಡ ನನ್ನಲ ಫ್ರಿಡ್ಜ್ ದೀತೆ ನನ್ನ ದಿನೋಲ ಕಟ್ಟು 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 ಮನ್ಪುನು ದೀಪಿನಿ ಕೈತ ತಿನ್ಪುನಿ ಲಾಟ್ರಿ ಮಿನ್ ಲಕ್ಕಡ ಆಗದನ ಇಜ್ಜಿ ಲಾಟ್ರಿ ತೂಡು ತಿಕ್ಕನೆ ಆಗಿರೇ ಕೊರ್ಪೆ ಈ ಟೆನ್ಷನ್ ಮನ್ಪರ್ಸಿ ಇರೆಗ್ ಲಾಟ್ರಿ ತಿಕ್ಕನೆ ಕೊರ್ಪೆ ಇರೆಗ್ ಅರ್ಧ ಬಸಿ ಅಂಡ್ ಲಾಟ್ರಿ ಕಂತು ಕೊರುಡು ಎಂಕ್ ಲೈಕ್ ಕೊರ್ಲೆ ಎಜ್ಜಿ ಸೆಕೆ ವಾಸೆಕೆ ಕುಲ್ಲರ ಆಪುಜಿ ಮಾರ ಎಂಕ್ ಸೆಕೆಟ್ ದೆತ್ತ ನೋಡಿ ಕಂತು ಕೊರ್ಲೆ ಉಂಡಾ ಐಟಣ ಬಂಪರ್ ಲಕ್ಕುನು ಪೂರ ಬರ್ವೇರಿಯೇ ಈ ರೀತಿ ಬತ್ತಿ ಲೇಟ್ ಬೇಗ ಬರ್ತಾರತೆ ಈ ರೀತಿ ಜರತೆ ಇನ್ನೊಂಜಿ ಆ ನಿಂಚ ಮೊಬೈಲ್ ಜಾಗಿಜ್ಜ ಅಂದೆ ತಿಕ್ಕಿ ನಾವು ದಿಯೋ ಒಂದಿಲ್ಲ ಎಂಗ್ರಿ ಪಾತ್ರಗೆ ಉಂಟಲ್ಲ ದಾನೆ ಜಾಗದಾದ ಏರ್ನ ಜಾಗದಾದ ಆತೀನಿ ಜಾಗ ಇತ್ತಲ ಕಣುಂಡು ಹಾಯ್ ಅಕ್ಕ ಮೇಘನಾಮೀಗ ಹಾಯ್ ಅಂಕಲೆಗ್ ಅಕ್ಕ ಅಂಕ್ಲೆಗ್ ಚರ್ಬಿ ಮಿತ್ ಏರಿಯಾ ಲೈಕ್ ಡನ್ ಥ್ಯಾಂಕ್ ಯು ಮೇಘನಾ ಥ್ಯಾಂಕ್ ಯು
ഒന്നസാണ്ടി ഒന്നസാണ്ട് മൂടെ എന്നെ ഫ്രിഡ്ജിലുണ്ട് ನಾನು ಕೇಂದ್ರ ಬಲ್ಲಿ ಎಂಕ್ ದಾದ ತಿನ್ನರೆ ಕಜುಪ್ಪು ದಾದ ತಿನ್ನರೆ ದಾದ ಉಂಡರ ಬಂದ್ ಕೇಂದ್ರ ಅಜ್ಜಿ ಪೂರ ಮೂಡೆನೆ ಶಿವಾನಂದ ಹಾಯ್ ಬೊಕ್ಕ ಮೊಬೈಲ್ ದೀವರೆಗ್ ಜಾಗ ಇಜ್ಜಿ ಅಂಚತ್ತಿ ಏನ ಟ್ರೈ ಪೋಟ್ ಅದೇ ರೆಡ್ ಕಟ್ಟ ಆತನ್ ಅವಿಕ ಬೇತ ಮಂದೆ ನನ್ನ ಬರಡು ಐಕ್ ಗೋಡೆಡ್ ಹೊರಗದೀತೀನಿ ಕೇಶವ ಕೇಚು ಬೊಕ ಎಂಚ ಏನ್ ಸೌಖ್ಯ ಮೂಡೆ ತಿಂದು ಬಾತದೆ ಬಂದಿದ್ದಾರ ಅವ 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 ಸುಚಿತ್ರಾ ಸುಚಿ ಹಾಯ್ ಸಿಸ್ಟರ್ ಹಾಯ್ ಸುಚಿ ಎಂಚೊಲ್ಲರು ವೆಲ್ಕಮ್ ಟು ಮೈ ಲೈವ್ ಅಂಚನೆ ಒಂಜಿ ಲೈಕ್ ಕೊರ್ಲೆವಾ ಜಮಿಲಿ ಜಮಿಲಕ್ಕನ ಜೀಗೆ ಅವೇರಿಯಾ ಜಮಿಲಾಡ ಏರಿಕೆ ಕವಿ ಕಾಲ್ ಮಂತದ್ದು ಇತ್ತಲ್ಲ ಕೋಡೆ ಅಂದ ಎಂಗ್ಳು ಒಟ್ಟಿಗೆ ಇತ್ತ ವಿಡಿಯೋ ತುದು ಜನ 6 ಲೈಕ್ ಇದ್ದಾನೆ ಓಕೆ ಥ್ಯಾಂಕ್ ಯು ನಾನ್ ಸೂಪರ್ ಸಿಸ್ಟರ್ ನೀವ್ ಹೇಗಿದ್ದೀರಾ ನಾನುಂಟಲ್ಲ ತುಂಬಾ ಸೂಪರ್ ಆಗಿದ್ದೇನೆ ಮನೇಲಿ ಮೂಡೆ ಕೋಳಿಯಲ್ಲಿ ಇತ್ತಲ್ಲ ನಿನ್ನೆ ಹಾಗೆ ನಿಮ್ಮ ವಿಡಿಯೋಸ್ ಎಲ್ಲ ನೋಡಿದ್ದೀನಿ ತುಂಬಾ ಚೆನ್ನಾಗಿದೆ ಹೌದಾ ನಿಮ್ಮದು ಚಾನೆಲ್ ಇದೆಯಾ ಸುಚಿತ್ರ ಅವರೇ ನಿಮ್ಮದು ಚಾನೆಲ್ ಇದೆಯಾ ನಿಮ್ಮ ಪ್ಲೀಸ್ ಕನೆಕ್ಟ್ ಆಗಿ ಎಲ್ಲರೂ ನಂದು ಹೊಸ ಚಾನೆಲ್ ಓ ಹೌದಾ ಓಕೆ ನಿಮ್ಗೆ ನಾನು ಬ್ಲೂ ಕೊಡ್ತೇನೆ ಆಯ್ತಾ ಸುಚಿತ್ರ ಸುಚಿ ಅವರದ್ದು ಹೊಸ ಚಾನಲ್ ಅಂತೆ ಅವರಿಗೆ ಎಲ್ಲರೂ ಕನೆಕ್ಟ್ ಆಗಿ ಆಯ್ತಾ ಓಕೆ ನಾನು ಬ್ಲೂ ಕೊಟ್ಟಿದ್ದೇನೆ ಆಯ್ತಾ ಎಲ್ಲರೂ ಜಾಯಿನ್ ಆಗಿ ಅವರಿಗೆ ಇದು ಇಂಚ ಉಳ್ಳಾರು ಬಾಯ ಆನ್ ವಸ್ತು ಹುಷಾರುಲಿ ಮೇಘ ಎಂತ ಗುಲಾಬಿಯ ನನಗೆ ನಮಗೆ ಸಬ್ ಮಾಡಿ ಎಲ್ಲರೂ ಸುಚಿತ್ರ ಸುಚಿ ಅಲ್ಲಿ ಶೋಭಾ ಕೋಟೆನ್ ಇದ್ದಾರಲ್ಲ ಅವರಿಗೆ ಸಬ್ ಮಾಡಿ ಆಯ್ತಾ ಅವರು ಕೂಡ ನಿಮ್ಗೆ ಮಾಡ್ತಾರೆ ಹಾಗೇನೆ ಮೇಘ ಹ್ಯಾಪಿ ಬರ್ತ್ಡೇ ಅಲ್ವಾ ಮೇಘ ಅಂದು ನಿನ್ನೆ ಸಾರಿ ಆಯ್ತಾ ಇವತ್ತು ನೋಡಿದ್ ನಾನು ಮೊಬೈಲ್ ಎಲ್ಲ ಪ್ಲೀಸ್ ಮಾಡಿ ಪಿನ್ ಮಾಡಿ ಸಿಸ್ಟರ್ ಓಕೆ ಓಕೆ ಮಾಡಿದೆ ನಮಗೇನಾ ಥ್ಯಾಂಕ್ ಯು ಹಾರ್ಟ್ ಎಲ್ಲ ಹೂ ಎಲ್ಲ ನನಗೇನೆ ಎಂತ ಗೊತ್ತುಂಟ ನಿಮ್ದು ನೆನ್ನೆ ನಿಮ್ದು ಬರ್ತ್ಡೇ ಅಲ್ವಾ ಹಾಗೆ ನಂಗೆ ಗೊತ್ತಾಗ್ಲಿಲ್ಲ ಆಯ್ತಾ ಗೊತ್ತಾಗ್ಲಿಲ್ಲ ಮತ್ತೆ ನೋಡಿದ್ದು ಅಕ್ಕ 10ಕ್ಕೆ ಆಯ್ತು ಹೌದು 10ಕ್ಕೆ ಆಯ್ತು ಆದ್ರೆ ನಾನು ನೋಡಿದೆ ನಿನ್ನೆ ಇವತ್ತು ನೋಡಿದ್ದು ಹುಟ್ಟುಹಬ್ಬದ ಶುಭಾಶಯಗಳು ಮೇಘಾ ಸಿಸ್ಟರ್ ನಮ್ದು ಕೂಡ ಆಯ್ತಾ ಸ್ವಲ್ಪ ಲೇಟ್ ಆದ್ರೂ ಕೂಡ ಪರವಾಗಿಲ್ಲ ಹುಟ್ಟುಹಬ್ಬದ ಶುಭಾಶಯಗಳು ನ್ಯೂ ಫ್ರೀ ಫೈರ್ ಕಿಂಗ್ ಹಾಯ್ ಪ್ಲೀಸ್ ಒಂದು ಬಂದ್ರೆ ಲೈಕ್ ಕೊಡಿ ಆಯ್ತಾ ಇಟ್ ಇಸ್ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊಡಿ ಆಯ್ತಾ ಹಾಗೇನೆ ಸೂಪರ್ ಚಾಟ್ ಇದೆ ತಗೊಳ್ಳಿ ಇಟ್ಸ್ ಓಕೆ ಮಿಸ್ ಯು ಅನಿತಕ್ಕ ಅಂದ್ಯಾ ಪಾಪ ಏನ್ ಮನೆ ಲೈಕ್ ಉಮೇಶ ಗೌಡ ಉಮೇಶ ವಾನ ಮುಂದ ಮಾರಿಕಲ್ ಊರ್ದ ಜಾತ್ರೆ ತುಯ್ಯನು ಮೊಬೈಲ್ ತುಯ್ಯನು ಉಮೇಶನ ಊಟ ಆಯ್ತಾ ಸಿಸ್ಟರ್ ನಂದಾಯ್ತು ನಮಗೆ ಎಂತ ನಾನು ಹೇಳಿದಲ್ಲವಾ ಕೇಳಲಿಕ್ಕಿಲ್ಲ ನಮ್ಗೆ ಮೂಡೆ ಉಂಟು ಅಂತ ಮೂಡೆ ಮತ್ತೆ ಚಿಕನ್ ಸಾರಿತ್ತು ವಿಡಿಯೋ ನೋಡ್ಲಿಲ್ವಾ ಮೂಡೆ ಮಾಡಿದ್ದು ಮೂಡೆ ಮಾಡಿ ಸ್ವಲ್ಪ ನೆನ್ನೆ ಸ್ವಲ್ಪ ಖಾಲಿ ಆಯ್ತು ಇನ್ನು ಫ್ರಿಜ್ ಅಲ್ಲಿ ಇಟ್ಟಿದ್ದೇವೆ ಇನ್ನು ಅದು ದಿನಾ ಬೆಳಿಗ್ಗೆ ತೊಂದ್ರೆಗೆ ಹಿಡಿದು ಬಿಸಿ ಮಾಡಿ ತಿನ್ನೋದು ಆ ಜನ ಬ್ಯಾಡ್ ಪತ್ತೆಂಡ ಜಾಗ್ರತೆ ವಾಜನ ಮೇರಾ ಉಮೇಶನ ಬ್ಯಾಡ್ ಪಾತೆ ಉಮೇಶ ಎಂಕ್ ವಾದ್ಯ ಉಡ್ತಿದ್ದು ಬಚ್ಚಿದ ಬೋತುಂಡು ಕಾರ್ ಮಂದಿ ಅಂತೂ ನಮ್ಮುಂದ ವಾದ್ಯ ಮಾರ ಥ್ಯಾಂಕ್ ಯು ಸೋ ಮಚ್ ನಿಮ್ಮ ಆನಿವರ್ಸಿ ನಿಮ್ಮ ಆಶೀರ್ವಾದ ಹೀಗೆ ಇರಲಿ ಸದಾ ಇರ್ತದೆ ಆಯ್ತಾ ನಿಮ್ಮ ಮೇಲೆ ಟೆನ್ಷನ್ ಮಾಡಬೇಡಿ ನಮ್ಮಂತರ ಆಶೀರ್ವಾದ ನಿಮ್ಗೆ ಯಾವತ್ತಿದೆ ಥ್ಯಾಂಕ್ ಯು ಕೈ ನೋವಾ ಇಲ್ಲಿ ಅದಕ್ಕೆ ನಾನು ಇದುಂಟಲ್ಲ ಮೂವೆಲ್ಲ ಹಚ್ಚುದು ಇಲ್ಲಿ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಆಯ್ತಾ ಪಿನ್ ಇದೆಯಲ್ಲ ಪಿನ್ ಮಾಡಿದ್ದೇನೆ ಅದಕ್ಕೆ ಕನೆಕ್ಟ್ ಆಗಿ ನೀವು ಕನೆಕ್ಟ್ ಮಾಡಿದ ತಕ್ಷಣ ಅವರಿಗೆ ಒಂದು ಮೆಸೇಜ್ ಹಾಕಿ ರಿಟರ್ನ್ ಅವರು ಕೂಡ ನಿಮ್ಗೆ ಪಿನ್ ಕನೆಕ್ಟ್ ಆಗ್ತಾರೆ ಶೋಭಾ ಕೋಟೆಯನ್ಗೆ ಸಹ ಮಾಡಿ ಆ ಉಮೇಶ ಗೌಡ ಮುಲು ಸುಚಿತ್ರ ಸುಚಿಲ್ ಇರತ್ತೆ ಯಾರೇಗ ಕನೆಕ್ಟ್ ಅಲ್ಲೇವೆ ಎಲ್ಲ ಪೂಜೆ ಬಜಿಲ್ ಪೂಜೆ
ಬಜಲಿಗೆ ಪೂಜೆ ಬಂದ್ಪೋಯ್ರ ಮಾರ್ರೆ. ಪ್ರದೀಪ. ಓಕೆ. ಎಂತ ಆಗಿದೆ ಕೈಗೆ? ಇಲ್ಲ ಇಲ್ಲ, ಎಂತ ಗೊತ್ತುಂಟಾ, ಸ್ವಲ್ಪ ನೋವು ಅದು. ಮೊಬೈಲ್ ಇಟ್ಕೊಂಡ ಏನು ಅಂತ ಗೊತ್ತಿಲ್ಲ. ಹಾಗೆ ಅಲ್ಲಿ ಇರ್ತದೆ. ಅದು ಸ್ವಲ್ಪ ಹೂವು ಹಚ್ಚಿದ್ರೆ ಕಡಿಮೆ ಆಗ್ತದೆ ಹಾಗೆ. 2 ದಿವಸ ಆಯ್ತು ನಾನು ಲೈವ್ಗೆ ಬರ. ಶುಕ್ರವಾರ ಬಂದಿದ್ದೇನೆ, ಶನಿವಾರ ಆದಿತ್ಯವಾರ ಇಲ್ಲ. ನಮ್ಮ ಆಚೆ ಕೋಲಲ್ವಾ ಹಾಗೆ. ಪೋಸ್ಟ್ ಪಾಡಿದ್ದೆ ಫೋಟೋ ಯಾನ್ ತುಯ್ಯ ತುಯ್ಯ. ಮೇಘಾ ಸಿಸ್ಟರ್ ಗಿಫ್ಟ್ ಅಂಡ್ ರಿಟರ್ನ್ ನಾಳೆ ಮಾಡಿ. ಇವತ್ತು ಮಾಡಿ ಇಲ್ಲ ಮಾಡ್ಬೋದು, ಒಂದು 1 hour ಆದ್ಮೇಲೆ ಮಾಡ್ಬೋದು. ಇನ್ವಿಟೇಷನ್ ಫೋಟೋ ಪಾಡ್ದೆ ಪೋಸ್ಟ್ ಯಾನ್ ತುಯ್ಯ ತುಯ್ಯ ಇನ್ನ ಪೋಸ್ಟ್ ತುಯ್ಯ. ಮತ್ತೆ ಬರೋಡ್ ಬನ್ಪುನ ಬಸ್ ಕಡಪುರ್ಲಿ ಎಂಗಳು ಮಾತೆರ್ಲ ಬರ್ಪ ಶೋಭ ನಡೆ ಒಂಜಿ ಬಸ್ ಎಂಕಲ್ನ ಬತ್ತಿನ ಬಸ್ ಶೋಭ ನಡೆಗೆ ಅವು ಆ ಬಸ್ ಟೇ ಪುಯ್ ಅಲ್ತ ಬಸ್ ಕಡಪುರ್ಲಿ ಎಂಗಳು ಬರ್ಪ. ಏರ್ ಮಾತ ಬರ್ಪಾರು ಜಾತ್ರೆಗ್ ಕೈದೆರ್ಪುಲೆ. ಜಾತ್ರೆಗೆ ಏರ್ ಮಾತ ಬರ್ಪಾರ ಪಂಡದ ಕೈದೆರ್ಪುಲೆ. ಆಯ್ತು ಮಾಡಿದ್ದೀನಿ ಸುಚಿತ್ರ ಸೀಲ್ಸ್ 1 hour ಬಿಟ್ಟು. ಊಟ ಆಯ್ತಾ ಪ್ರದೀಪ್? ಆಯ್ತು ಆಯ್ತು. ಒಂದು ಮೇಘನ ಬರ್ತಾರಂತೆ, ಮತ್ತೆಂದು ಮುನ್ನ ಮನು ಆನಂದ ಲೈಕ್ ಡನ್. ಥ್ಯಾಂಕ್ ಯು. ಮಸ್ತ್ ದಿನ ಆಡತೆ ಲೈವ್ ಬರಂದ ಈ ಜನ ಎಂಕ್ ಮೋನು ಆಂಡಿಯೇ ಈ ರೀಜಾರ್ ಮಾರ ಈ ರೀತಿ ಜಾರ್ ಇರ್ಲ ಬರ್ಪ 2 ಜನ ಆಂಡ್ ಇಬ್ಬ 2 ಜನ ಆಯ್ರ ಏದ್ ಕೂಡ ಶೋಭಾ ಬರ್ಪಲ್ ಉಂತಲೆ ಶೋಭಾ ಬರ್ಪನಾ ಉಮೇಶನ ಊರು ಬೇರೆ ಬಸ್ ಕಡಪುರ್ ವೇರು ಬೊಲ್ಪುಗ ಕದ್ರಿಗೆ ಬರ್ಪೇರು ಪ್ರಸಾದ ತೋಡಾರ ಅಕ್ಲೇನ ಒಟ್ಟಿಗೆ ಬಲೆ ಅಂಚಾಪುಜಿ ಎಂಕಲ್ಲ ಈ ಊರಿಗೆ ಕಡಪುಡು ಫುಲ್ ಬಿಸಿ ಅಂದ ಅದಾನೆ. ಓಕೆ ಸಿಸ್ಟರ್ ಮಾಡಿ. ಯಾವೂರು ಸಿಸ್ಟರ್ ನಿಮ್ದು? ನಮ್ದು ಮಂಗಳೂರು. ಮಂಗಳೂರು ಚಿನ್ನಪಟ್ಟಣದ ಗೊಂಬೆ. ಚಿನ್ನಪಟ್ಟಣದ ಗೊಂಬೆ. ಚಿನ್ನಪಟ್ಟಣದ ಗೊಂಬೆ. ಚನ್ನಪಟ್ಟಣದ ಗೊಂಬೆ. ಚನ್ನಪಟ್ಟಣದ ಗೊಂಬೆ ಎಂತ ಅದು? ನಿಮ್ಮ ಚಾನಲ್ ನೋಡಿದ್ದೇನೆ ಆಯ್ತಾ, ಮೊನ್ನೆ ನೀವು ಲೈವ್ ಬಂದಿದ್ರಿ ಅಲ್ವಾ, ಆವಾಗ ನಾನು ನಿಮ್ಮ ಚಾನಲ್ ನೋಡಿದ್ದೇನೆ ಆಯ್ತಾ ಸುಚಿತ್. ನಾನು ಅದು ನೋಡು ಸುಚಿತ್ ಸುತ್ರ ಇನ್ನೊಬ್ರು ಇದ್ದಾರೆ ಅವರ ಅಂತ ನೋಡಿದ್ದೆ. ನೋಡುವಾಗಲ್ಲ ನಿಮ್ದು ಬೇರೆ ಚಾನಲ್ ನೋಡಿದ್ದೆ, ಅದು ಬೇರೆ ಇದು ಬೇರೆ. ಉರ್ವಾಡ್ ಆತ ಇತ್ತು ಉರ್ವಾಡ್ ಇತ್ತು ಕೋಡೆ ಅಂದ ಅಂದ್. ಮೇಘಾ ಥ್ಯಾಂಕ್ ಯು. ಮೇಘನ ಚಾನಲ್ ಉಂಟಲ್ಲ ನಿಮ್ಗೆ, ಸುಚಿತ್ರ ಸುಜಿಗೆ ಕನೆಕ್ಟ್ ಆಗಿದಿರಲ್ವಾ? ಓಕೆ. ಯಾನ್ ಪಿನ್ನ ಐಡಿಗ್ ಕನೆಕ್ಟ್ ಆದ್ 2 ತಿಂಗಳು ಕರೆಂಡ್ ಅಂದ ಅಂಜನ ಮೇಘಗ ಕನೆಕ್ಟ್ ಆಲೆ. ನಮ್ಮ ಮೇಘನ ಮೇಡಮ್ಗ್ಲ ಕನೆಕ್ಟ್ ಆಲೆ ಪಾಪ ಅಲೆಗ್ಲ ಕನೆಕ್ಟ್ ಆಲೆ ಅಲ್ಲ ಉಲ್ಲಾಲ್. ನಾನ್ ಚನ್ನಪಟ್ಟಣದ ಗೊಂಬೆ ಅಂದರೆ ನಮ್ಮ ಊರು ಚನ್ನಪಟ್ಟಣ. ಓ ಹೌದಾ, ಚನ್ನಪಟ್ಟಣನಾ? ಬ್ಯಾಂಗ್ಳೂರಾ ಚನ್ನಪಟ್ಟಣ? ಬ್ಯಾಂಗ್ಳೂರ ನಿಮ್ದು ಚನ್ನಪಟ್ಟಣ ಅಂದ್ರೆ? ಯಾನ್ ಇಂಚ ಕನೆಕ್ಟ್ ಆಪಿನ ಅಲ್ಪ ಚೆನ್ನ ಆಕಲ್ಲ ಸುಚಿತ್ರ ಸುಚಿಗೆ ಒತ್ತುಲೆ ಉಪ್ಪನಾಗ ಅಲ್ಲ ಚಾನಲ್ ಓನ್ ಆಪುಂಡು. ಓ ಮಂಡ್ಯ. ನಾನು 2 ದಿವಸ ಆಯ್ತು ನಂದು ಶಾರ್ಟ್ ವಿಡಿಯೋ ಹಾಕ್ಲೇ ಇಲ್ಲ. ಇನ್ನು ನಾಳೆಯಿಂದ ಸ್ಟಾರ್ಟ್ ಮಾಡ್ತೇನೆ ಆಯ್ತಾ ಹಾಕ್ಲಿಕ್ಕೆ. ಯಾಕೆಂದ್ರೆ ನಾನು ಬ್ಯುಸಿ ಇದ್ದಲ್ಲ ಮನೆಯಲ್ಲೆಲ್ಲ, ಅತ್ತಿಗೆ ಅಣ್ಣನವರೆಲ್ಲ ಬಂದಿದ್ರು ಹಾಗೆ. ಇನ್ನು ಮಾಡ್ತೇನೆ ಡೈಲಿ, ಒಂದು ಬೆಳಿಗ್ಗೆ ಮಧ್ಯಾಹ್ನ ಸಾಯಂಕಾಲಕ್ಕೆ, ದಿನಕ್ಕೆ 3 ಶಾರ್ಟ್ ಬರ್ತದೆ ನಂದು. ದಿನ ಏತ್ ದಿನ ಅಂಡ್ ಮರ ಇರೆಂದು ಅಂದ್ರೆ ಸುಮಾರು ದಿನ ಆಡದೆ. ಯಾನ್ ಲೈವ್ ಬರಂದನೆ 2 ದಿನ ಉಂಡು ಇನಿಕ್ 3 ದಿನ. ಮೇಘನಾ ಡನ್. ಮೇಘನಾ ಡನ್ ಅಂತೆ. ಒಂದು ಸ್ವಲ್ಪ ಹೊತ್ತು ಬಿಟ್ಟು ಕೊಡಿ ಆಯ್ತಾ. ಮೇಘನ ಸ್ವಲ್ಪ ಹೊತ್ತು ಬಿಟ್ಟು ಕೊಡ್ತಾಳೆ. ಈಗಲೇ ಅದ್ರದ್ದು ಕ್ಯಾನ್ಸಲ್ ಆಗ್ತದಂತೆ. ನನಗೆ ನಿಮ್ಮ ಊರಲ್ಲಿ ಒಂದು ಆಸೆ ಇದೆ, ಅಜ್ಜ ನೋಡಬೇಕು ಎಂದು ಆಸೆ. ಯಾವಾಗ ಕರೆಸಿಕೊಳ್ಳುತ್ತಾರೆ ಕೊರಗಜ್ಜ? ನೀವಲ್ಲಿ ಮನಸ್ಸಿನಲ್ಲಿ ಬೇಡಿಕೊಳ್ಳಿ, ಸ್ವಾಮಿ ಕೊರಗಜ್ಜ ನಾನು ಯಾವಾಗ ನಿಮ್ಮನ್ನು ನೋಡ್ಲಿಕ್ಕೆ ಬರ್ತೇನೆ, ನನ್ನನ್ನೊಮ್ಮೆ ನಿಮ್ಮ ಊರಿಗೆ ಕಲಿಸಿ ಅಂತ ಹೇಳಿ. ಖಂಡಿತ ನಿಮ್ಗೆ ಅವರಿಗೆ, ನೀವು ಅವರನ್ನು ನೋಡ್ಬೇಕಲ್ಲ, ಹಾಗೆ ಅವರಿಗೆ ಕೂಡ ನಿಮ್ಮನ್ನು ನೋಡ್ಲಿಕ್ಕಿದ್ರೆ ನಿಮ್ಮನ್ನು ಅದು ಆಟೋಮೆಟಿಕ್ ಆಗಿ ನಿಮ್ಮನ್ನು ಭರಿಸ್ತಾರೆ ಅವರು. ಇಲ್ಲ ಅಲುಗುಲುದು ಸೋಕ ತರದೆ ಇಜ್ಜಿ ಆನೆ ಪಲ್ಲಿಲಡುಗುಲು ಇಜ್ರ ಓಲುಪುನೆ. ನೀವು ಬನ್ನಿ ಸುಚಿತ್ರ, ನೀವು ಮಂಗಳೂರಿಗೆ ಬನ್ನಿ, ನನ್ನನ್ನು ಕನೆಕ್ಟ್ ಆಗಿ ನಾನು ನಿಮ್ಮನ್ನು ಕರ್ಕೊಂಡು ಹೋಗ್ತೇನೆ ಕೊರಗಜ್ಜನಲ್ಲಿಗೆ.
ಎಲ್ಲೇನೆ ಕೊರಡು ಸ್ವಾಮಿ, ಎಲ್ಲೇನೆ ಕೊರಡು ಸ್ವಾಮಿ ಅಂದಿಯೇ ಖಂಡಿತ ಕೊಡ್ತೀನಿ. ಓಕೆ. ಪಿನ್ ಐ ಡಿ ಎನ್ನ ಚಾನಲ್ ಚೆಕ್ ಮಲ್ಪಾಡು ಪಲ್ಲೆ. ಹಾ ಸರಿ, ಪಿನ್ ಐ ಡಿ ಸುಚಿತ್ರ ಅವರದ್ದು ಚಾನಲ್ ಸ್ವಲ್ಪ ಚೆಕ್ ಮಾಡಿ ಆಯ್ತಾ, ಉಂಟಾ ಇಲ್ವಾ ಅಂತ ಹೇಳಿ. ಎಂಕ್ ಒರ ಪೋಡು ಮಾತ ಪೊಲೆ ಅಜ್ಜ ಉಂಡದೆ ಮಾತೆರೆಗ್ಲ ಒಲಿವೇರು ಈರ್ಲ ಪೋಲೆ ಎಡ್ಡೆ ಮನಸ್ಸುಡು ಎನ್ನ ಉಂಡತೆ ಪೋಯಿನ ಕೆಲಸ ಇನ್ನಿನ ಕೆಲಸ ಪೂರ ಆಪುಂಡು. ಕುತ್ತರಡು ಯಾನ್ ಕುತ್ತರೆ ಪೋತೆ ಮೂಜಿ ನಾಲ್ ಸರ್ತಿ ಪೋತೆ ಯಾನ್. ಥ್ಯಾಂಕ್ ಯು ಮೇಘಾ, ಥ್ಯಾಂಕ್ ಯು ಅಕ್ಕ, ಥ್ಯಾಂಕ್ ಯು, ಥ್ಯಾಂಕ್ ಯು, ಥ್ಯಾಂಕ್ ಯು. ನೀವು ಹೇಳಿದ ಹಾಗೆ ಇವತ್ತಿನಿಂದ ಹೇಳ್ತೇನೆ, ಮನಸ್ಸಿನಲ್ಲಿ ಅಜ್ಜನನ್ನು ಯಾವಾಗ ನಿಮ್ಮ ಊರಿಗೆ ಕರೆಸಿಕೊಳ್ಳುತ್ತೀರಿ, ನಿಮ್ಮನ್ನು ನೋಡಬೇಕು ಎಂದು ತುಂಬಾ ಆಸೆ ನನಗೆ. ನಿಜವಾಗ್ಲೂ ನೀವು ಕೇಳಿ, ನಿಮಗೆ ಆಟೋಮೆಟಿಕ್ ಆಗಿ ಅದು ಹೇಗಾದ್ರೂ ಅವರು ನಿಮ್ಮನ್ನು ಬರಮಾಡಿ ಇಲ್ಲಿಗೆ ಮಂಗಳೂರಿಗೆ ಬರೆಸ್ತಾರೆ. ನಿಮ್ಮಿಂದ ಹರಕೆ ಅವರಿಗೆ, ನಿಮ್ಮ ಹರಕೆ ಅವರಿಗೆ ಬೇಕು ಅಂತ ಹೇಳಿದ್ರೆ ಅವರು ನಿಜವಾಗಿ ನಿಮ್ಮ ಕೈಯಿಂದ ತೆಗಿತಾರೆ ಹಾಗೆ. ನಮ್ಗೆ ಇಲ್ಲಿದು ಅಜ್ಜ ಮತ್ತೆ ದೈವದ ದೇವರುಗಳಿದ್ದಾರಲ್ಲ, ಅದು ನಮ್ಗೆ ಇಲ್ಲಿ ಅಂತ ತುಳುನಾಡಿನೆಲ್ಲ ಅದೇ ಇರುದಲ್ವಾ, ಹಾಗೆ ನಮ್ಗೆ ತುಂಬಾ ನಂಬಿಕೆ. ಮೇಘನಾ, ನೀವು ನಾಳೆನೆ ಕೊಡಿ, ಅಡ್ಡಿಲ್ಲ ಆಯ್ತಾ. 1 hour ಬಿಟ್ಟು ಕೊಡ್ತಾರೆ, ನಿಲ್ಲ ಉಮೇಶ, ಯಾಕೆ ಹೀಗೆ ಮಾಡುದು. ಎಂಕ್ ಮೆಂಬರ್ಶಿಪ್ ದೆಪ್ಪೆ ಎಲ್ಲ ಹಾ ದೆತ್ತಲ್ನೆ ಬರದು ಕೊರಡ. ಹಾ ಆಯ್ತು ಉಮೇಶ್ ಅಣ್ಣ, ಅಂದೆ ಏನಿದೆ ಬರದು ಚಕ್ಕ ಬರದು ಕೊರಡ ಚಕ್ಕಡು ಅದತ್ತು ಇದು ಚಕ್ಕ ಬರದು ಕೊರ್ಪಾರ ಮೆಂಬರ್ಶಿಪ್ ಚಕ್ಕ ಮಾಡ್ಲಿ ಸೋಪದಾದಯ ಬೈದನ ಇಲ್ಲಾಗ. ನನಗೂ ಕೂಡ ದೈವದ ಮೇಲೆ ತುಂಬಾ ನಂಬಿಕೆ ಬಂದಿದೆ. ಕಾಂತಾರ ಮೂವಿ ನೋಡಿದರಿಂದ ಫುಲ್ಲು ಎಕ್ಸೈಟ್ಮೆಂಟ್ ಆಗಿದ್ದೀನಿ. ಅದಕ್ಕೂ ಮುಂಚೆಯಿಂದ ನನಗೆ ಅಜ್ಜ ನೋಡಬೇಕೆಂದು ಆಸೆ. ಹೌದಾ, ನನ್ನ ಚಾನಲ್ ಅಲ್ಲಿ ಅಜ್ಜಂದು ವಿಡಿಯೋ ಇದೆ. ಇದೆ ನಮ್ಮ ಮೈ ಒಲಿರು ಓಲೆನ ಮಾರಾಯ ಯಾಪ ಬರ್ಪೆದಾಯೆ ಆಜಸ ಗುಲ್ಲರ ಇಂಕ್ಲ ಬ್ಲೂ ಕೊರ್ಲೆ ಮಾರ್ರೆ. ಇರ್ನ ಚಾನಲ್ ಉಂಡದು ಕೊರ್ಪೆ ಆಂಡ ಬ್ಯಾಡ್ ಮಾತ ಕಮೆಂಟ್ ಪಾಡರ್ಚವೆ ಏರೆಗ್ಲ ಕೇಂಡೆ ಕೊರ್ಪೆ ಕೊರಿಯನ್ ಕೃಷ್ಣಮೂರ್ತಿ ಓ ಮೂರ್ತಿ ಕೊಂಜವೆ ಹಾಯ್. ಆ ಕೊರ್ಲೆ ಕೊಡೆಯಾನ್ ಸೆಂಡ್ ಮಲ್ತಿನ ಲೈವ್ ತುಯ್ಯಾರ ತುಯ್ಯಯ ವಾ ನಮ್ಮುನೆದಯ ಯಾನಿಜ್ಜಿ ಐತೈದ್ರು ಯಾನಿಜ್ಜ ಅಂದ ಸಂತೆ ವಾ ನಮ್ಮುನೆದ ಅಂಚ ಏಸ ನರಕದ ಅಂಡ ಶೋಕ್ ತೋಜದೇರು. ಅಭಿಜಿತ್ ಅಭಿಜಿತ್ ಹಾಯ್ ಅಭಿ. ಚೆನ್ನಪ್ಪ ಮತ್ತೆ ಗೊತ್ತಿಲ್ಲ ಆಯ್ತಾ, ತುಂಬಾ ಉದ್ದ ಉಂಟು ನಿಮ್ದು ಹೆಸರು. ಹಾಯ್ ಶೋಭಕ ಹಾಯ್. ಹಾಯ್ ಫುಡ್ ಈಟ್, ಹಾ ಫುಡ್ ಈಟ್ ಮೂಡೆ ಈಟ್ ಮೂಡೆ ಐ ಆಮ್ ಮೂಡೆ ಈಟ್ ಅಂಡ್ ಚಿಕನ್ ಮೂಡೆ ಮಿಕ್ಸ್ ಈಟ್ ಪೊಂಜವತ್ತು ಪೊನ್ನತ ಅಂದಿಯೆ ಪನ್ಪುನಗ ಲಂಚನೆ ದಾದಾಪುನು. ಆ ಅಭಿಜಿತ್ ಅಭಿಜಿತ್ ದಿಸ್ ಇಸ್ ರಾಂಗ್, ಅದು ಬೇಡಿತ್ತು ನಿಮಗೆ. ಓಕೆ ಅಭಿಜಿತ್, ನಿನಗೆ ಮಾನ ಮರ್ಯಾದಿಲ್ಲವಾ? ಇದು ಐ ಲವ್ ಯು ಅಂತ ಹೇಳುವ ಟೈಮ್ ಅವ ನಿನಗೆ ಅಭಿಜಿತ್? ಯಾರಿಗೆ ಹೇಳುದು ನೀನು? ಬಗೆ ಸಾವ ವಾವ್ ಇಂಗ್ಲಿಷ್ ಎಂಕ್ ಲಂಚೇನಿ ಎಂಕ್ಲು ಒಡ್ರಾಸಿ ಇಂಗೆ ಕಲ್ತಿರಿ ఒక ವಾಹನದ ಪನ್ಪುನು ನೈಕ್ ಇಂಗ್ಲಿಷ್ ಡೆ ಪಾತೆರ್ ಕನ್ನಡ ಅರ್ಥ ಆಪು ಜತೆ ನಾನು ಇಂಗ್ಲಿಷ್ ಡೆ ಪಾತೆರ್ಗ ಅರ್ಥ ಆಪುನತೆ. ಯಾನ್ ಈ ಶೋಭಾ ಇಡುವಂತಿನ ಮಂತುಪುನು. ಓಕೆ ಇರ್ಗೆ ಎತ್ತನೆ ಬನ್ನತ್ತ ಮೆಂಬರ್ಶಿಪ್ ಎತ್ತನೆ ಬಂಡಾರ ದೆಪ್ಪುಲೆ ಮೆಂಬರ್ಶಿಪ್ ಎಲ್ಲ ದಿರೊಂಡ ಯಾ ಬರ್ಪೆ ಬಲೆ ದೆಪ್ಪೆ ಏರೇನ್ ದೆಪ್ಪರು ಮಾರ ಇದು ದೆಪ್ಪೆ ದೀಪೆ ಒನ್ಪಾರ ದೆಪ್ಪಲೆ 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 ನಾವು ಈರ್ ಸುರು ಟೆಂಕ್ ಲೈಕ್ ಕೊರ್ಲೆ ಕೃಷ್ಣಪ್ಪ ಲೈಕ್ ಕೊಡಪ್ಪ.
ಯಾಕೆ ಕೊಟ್ಟಿಲ್ಲ? ದಯ ಹೈಡ್ ಮಲ್ತಿನಾ? ಸುಚಿತ್ರ, ನಾನು ಏನು ಮಾಡಿದರೆ ಬೇಜಾರು ಇಲ್ಲ ಅಲ್ವಾ ಅಕ್ಕ? ಏನು ಮಾಡಿದ್ರೆ ಅಂದೆ? ಮೆಂಬರ್ಶಿಪ್ ಮಾಡ್ರೆ ಆವಿ, ಏನು ಮಾಡಿದ್ದಾರೆ? ನಾನು ಏನು ಮಾಡಿದೆ ಬೇಜಾರಿಲ್ಲ ಅಲ್ಲ ಅಕ್ಕ? ಓ, ನೀನು ಹೈಡ್ ಮಾಡಿದಕ್ಕ? ಇದು ಮಾಡ್ಬೇಕಿತ್ತು ಎಂತ, ಪಿನ್ಔಟ್ ಕೊಡ್ಬೇಕಿತ್ತು. ಕೊರಿಯೆ ಲೈಕ್ ಪೋಸ್ಟಿಗೆ ಕೊಡ್ತೆ. ಓಕೆ. ನನಗೆ ನಿಮ್ಮ ಭಾಷೆ ಅರ್ಥ ಆಗ್ತಿಲ್ಲ, ಆದರೆ ನೀವು ಏನು ಮಾತಾಡ್ತಾ ಇದ್ದೀರಾ ಅಂತ ಅರ್ಥ ಆಗ್ತಾ ಇದೆ ನನಗೆ. ಎಷ್ಟು ಗೊತ್ತು ಅಂದ್ರೆ, ಊಟ ಆಯ್ತಾ, ಹೇಗಿದ್ದೀರಾ, ಏನು ಊಟ, ಇಷ್ಟೇ ಗೊತ್ತಿರೋದು ನಿಮ್ಮ ಭಾಷೆ. ಹೌದಾ, ಚಂದ ಕಲಿಬೇಕಾಯ್ತಾ ಈಗ. పొన్నున ಮೆಸೇಜ್ ಹೈಡ್ ಮಲ್ಪುನ ಚಿಂದ್ ಮತ್ತೆ ಬತ್ತಿನಕುಲು ಹೈಡ್ ಮಲ್ತೆ ಹಾಕೊಂಡಿರಿ ಇಚ್ಛೆಯ ವ್ಯಾನು ಸರಿ ತೂತು ಜಂಕು ಸೊಪ್ಪ ಕೊಡಿ ಅಂದ್ರೆ ಇಲ್ಲ ಲಾಸ್ಟ್ಗೆ ತೂಪುರಿಯಾನ ಬೇರೆಂದು. ಸುಚಿತ್ರ, ಏನ್ ಗೊತ್ತುಂಟಾ, ನೀವು ಅವತ್ತು ಇದು ಮಾಡಿದಿರಲ್ವಾ, ಅಭಿಜಿತ್ ಅವ್ರದ್ದು ಹೈಡ್ ಮಾಡಬೇಡಿ, ಟೈಮ್ ಔಟ್ ಕೊಟ್ರೆ ಆಯ್ತು. ಯಾನ್ ಈ ಬೆದಂ ದಾದನ ಪಂಡೆಯ ಐ ಲವ್ ಯು ಪಂಡದು ಅವಿಕ್ ಹಾಯ್ ಸುಜಿ ಬತ್ತೆ. ನಮ್ಮದು ಮಂಗಳೂರ. ಅವರನ್ನು ಹೈಡ್ ಮಾಡಿದ್ನಲ್ಲ, ಬೇಜಾರಿಲ್ಲ ಅಲ್ವಾ? ಸಿಕ್ಕಿದವರಿಗೆ ಬ್ಲೂ ಕೊಟ್ರೆ ಹಾಗೆಯೇ ಆಗುದು. ತುಂಬಾ ಬ್ಯೂಟಿಫುಲ್ ಆಂಟಿ. ನಿಂಗೆ ಹುಚ್ಚ? ಹೌದವಾ, ಸರಿಯಾಗಿ ಮೆಸೇಜ್ ಮಾಡುದಾದ್ರೆ ಬಾ ರಾಕೇಶ್. ಎಂತ ರಾಜೇಶ? ರಾಜೇಶ್ ಕರ್ ಎಂತ ಹೆಸರು ಇನ್ನದು? ಮೆಸೇಜ್ ಮಾಡೋದ್ರೆ ಬಾ, ಇಲ್ಲಾದ್ರೆ ಬೇಡ. ಹ್ಮ್. ಓಕೆ ಸಿಸ್ಟರ್. ಸೋಬಕ್ಕ ಗುಡ್. ಸುಜಿತ್ ಬ್ರೋ ಹಾಯ್. ನೈಟ್ ಆ ನೈಟ್ ಕಟ್ಟಿಂದು ನೆಟ್ ಮರ ಕಟ್ಟಡ ಮಲ್ಲೆಜ್ಜಿ ಮಲ್ಲ 5G ಪಾಡ್ಲೆ. ಯಾಕೆ ನಿಮ್ಮ ಮಮ್ಮಿ ಬ್ಯೂಟಿಫುಲ್ ಇರಲ್ವಾ? ಅದಕ್ಕೆಲ್ಲ ಹೇಳುದು, ಅವರಿಗೆಲ್ಲ ಯಾರು ಅಕ್ಕ ತಂಗಿ ಯಾರಿಲ್ಲ. ಮೆಂಬರ್ಶಿಪ್ ಎಂಚ ಅವಳು ನುಂಡತೆ ಬರಿಟ್ ಸಿಂಬಲ್ ಅವೇ ಕೂತುದು ಪಾಡ್ನು. ಇದೀಗ ಕಾಸು ತಿಕ್ಕು ನೈಟ್ ಎಂಕಿ ಇತ್ತ ತಿಕ್ಕ ಅಂದು ಮಾತ್ರ ಬಕ್ಕ ತಿಕ್ಕು. ಅಜ್ಜದ ಆತರ ಮಾತ್ರ ₹100 ಪಾಡ್ದು ತಿನ್ನೋಕ್ ಪಾಡ್ನ ತಿಂಗಳು ₹1 ಆಜಿನ ದೇದು ಎತ್ತನು. ರಾಜೇಶ್ ಅರ ನಿಮ್ಮ ಅಕ್ಕ ಆಯ್ತಾ? ಮುಲ್ಪ ಮೂಜಿ 3G ಪುನಃ ಪಾಪ ಮಾರ 5G ಬೋಡಿತ ಓ ಯಾಕೆ ಯಾನ್ ಪೋಪೆ ಪುಂಜವೆ ಈ ಜನ ಒಂಜಿ ಪೇಪೆ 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 ಬೆನ್ಪುಂಡು. ಯಾನ್ ಪಾಡುತ್ತುವೆ ಆವಾವ್ ಲೈಕ್ ಡನ್ ಆಗಿದೆ. ಹೌದಾ, ನೀವೇನ ಕೊಟ್ಟದ್ದು? ಥ್ಯಾಂಕ್ ಯು. ಊಟ ಆಯ್ತಾ? ಆಯ್ತು. ಅದು ಊಟ ಆಯ್ತು, ಸ್ವಲ್ಪ ತಿಂದದ್ದು ಮತ್ತಿಲ್ಲ. ಆವಾಗಲೇ ಆಗಿದೆ ನಂದು, ಸ್ವಲ್ಪ ಬೇಗ ಆಗಿದೆ ಇವತ್ತು. 4G ನನ್ನ ಬರೋಡತ್ತೆ ಎಂಕಲ್ಲ 5G ಫಿರ 5G ಏತು ವರ್ಷ ಪೋಪುಂಡ ದೇವರಿಗೆ ಗೊತ್ತು. ಎಂಕಲ್ಲ 5G ಸುಜಿತ್ ವನಸ್ ಆಂಡ ಹಾಯ್ RK ಅಣ್ಣ. ಅವರು ನನ್ನ ಚಾನಲ್ ನೋಡ್ತಾ ಇರ್ತಾರೆ, ನಂಗೆ ಕಮೆಂಟ್ ಬರ್ತಾ ಇರ್ತದೆ ಅವರದು. ಹಾಯ್ RK ಅಣ್ಣ. ಸರಿ ಎಲ್ಲ ಪೋಪುಜಿ ಏರ್ ಪಂಡೇರ್ ಮಾರ ಪೋಯರ ಕುಲ್ಲ ಚಾ ಮಾತ ಪರ್ದು ಪೋ ಒರಿಯ ಪೋಪೆ ಪೋಪೆ ಪಂದು ಏಳು ಕೋರಿ ತಿಂತೆಗೆ ಪೋಪೆ ಪಂದು ಏಳು ಕೋರಿ ತಿಂತೆಗೆ ಇಮೇತ ಕೋರಿ ತಿನ್ಪಿನ. ಸೋಬಕ್ಕ ನಮಸ್ತೆ. ಹೌದಾ, ಓಕೆ ಓಕೆ ಸಿಸ್ಟರ್. RK ಅಣ್ಣ ಪ್ಲೀಸ್ ಕನೆಕ್ಟ್ ಆಗಿ. ಹಾಯ್ ಸಿಸ್ಟರ್. RK ಊಟ ಮಾಡಿದ್ರ? ನಾನು ಸುಚಿತ್ರ. ಗೊತ್ತುಂಟ ನಿಮ್ಗೆ, ಗುರ್ತುಂಟಾ? ಊಟ ಆಯ್ತಾ ಸಿಸ್ಟರ್? ಯಾರ್ದು? ನಂದಾವಾಗ್ಲೇ ಆಯ್ತು, ನಂದು ಬೇಗ ಆಯ್ತು. ಕೇಳಿದ್ರಲ್ಲ, ಸುಚಿತ್ರ ಹತ್ರ ಕೇಳಿದ ಅವೇರು ಶೋಭಕ್ಕ ಅವು ಶೋಭಕ್ಕ ಬ್ಲೂ ಕೊಡಿ. ಚಾನಲ್ ಇದೆಯಾ? ಹೌದು, ನಿಮ್ಮ ಚಾನಲ್ ಇದೆ, ನಾನು ನೋಡಿದೆ. ಕನೆಕ್ಟ್
ಅಲ್ಲಿ ನಾನು ಯಾರಾದ್ರೂ ನಂಗೆ ಕಮೆಂಟ್ ಆಗ್ತಿರಲ್ಲ ವಿಡಿಯೋಕ್ಕೆ, ಇಲ್ಲದೆ ಶಾರ್ಟ್ ವಿಡಿಯೋಕ್ಕೆ, ಆಗ ನಾನು ಎಂತ ಮಾಡ್ತೇನೆ ಅಂದರೆ ಚಾನಲ್ಗೆ ನಿಮ್ಮ ಚಾನಲ್ ನೋಡ್ತೇನೆ, ಎಷ್ಟು ಜನ ಇದ್ದಾರೆ, ಚಾನಲ್ ಇದೆಯಾ ಇಲ್ವಾ ಅಂತ ನೋಡ್ತೇನೆ. ಎಬ್ಬ ಸುಖ ಮಲ್ತದೆ ನಾನು ನೋಡಿ ಎಬೇ ಇದು ದಾದಿ ಪೆರ್ಮರಿಲ್ಲ ಬಿಡು ಪೂಜಾರ ಮಾರ ನಿಗುಲು ಅಂದ ಅಂದಿಯ ಸೋಬ ಪೆರ್ಮರಿ ದಿಂಬ್ಳಿಗೆ ಆ ಜನ ನನ್ನ ಬತ್ತನ ಮೂಲುಂಡವೆ ಎಂಕಲ್ ನಲ್ಪ ಪೆರ್ಮರತ್ ಕ್ಯಾರೆ ಪುರ ಬರ್ಪುಂಡು ತಿಲ್ಲವೆ ಕ್ಯಾರೆ ಬರ್ಪುಂಡು. ಹೌದಾ ಸಿಸ್ಟರ್, ಕ್ಯಾರೆ ಬರ್ಪುಂಡು ಅವೆಲ್ಲ ನನ್ನ ತಿಲ್ಲೆ ಆರು ಅತ್ಯ ಸೋಬ ಆರ್ನ ಒಂಚಿತ್ತು ಏನ ಸಂಘ ಉರಿಪುನ ಸಂಘತ್ತವು ಹೌದಾದ ಉದ್ದದ ವಾದ್ಯ ಉರ್ತಂತು ನಾ ಜನ. ಸುಚಿತಾ ಸಿಸ್ಟರ್ ಹೇಗಿದ್ದೀರಾ? ಸುಚಿತ್ರ ಅವರು ಹೇಗಿದ್ದಾರಂತೆ? ಯಬ್ಬ ಯಾನ್ ತೂತೆ ಇಂಕ ನೋಟಿಫಿಕೇಶನ್ ಬತ್ತಿಲ್ಲಕ್ಕನೆ ತೂಪೆ ಲೈಕ್ಲ ಕೊರ್ತೆ ಅರೆ ಎಲಿ ಕಬಾಬು ಪಲ್ಲಿ ಸಾಂಬಾರ್ ಅವೇ ಇರು ಪಲ್ಲಿಲಕ ಇಪ್ಪುನು ಉಮೇಶ ಪಲ್ಲಿಲಕ ಉಪ್ಪುನು ಅವಿ ಪಲ್ಲಿದಿಂದು ಸೋಬಕ್ಕ ಒಗ್ಗೊಂಡಾರ. ಹಾಯ್ ಸೋಬಾ ಸಿಸ್ಟರ್ ಹಾಯ್ ಅಲೇ ಸೋಬಾ ಯಾ ಪರ್ದಿಂಚಾಯ್ ಕೇನೊಂದಿಲ್ಲೆ ಉಗ್ಗ ಉಂಡರ ಪಂಡದು ಸೋಬಕ ಕೇನ್ನೆ ಜೈನ ಪಾತೆರ ಅಂದು ಬನಿಯಾ ಅಂದು ಬನ್ ಅಂದು ಬನ್ ಬಕಾಯ ಬಂದ್ಬಿನ ಪಕ್ಕಡನ ಎಂಡ ಪಾತೆರ ಜೇರು ಅನ್ನಸಾಂಡು ಯಾನ್ ಕೋಡದ ಅಂಗಿಡುಂಡತ ಯಾನ್ ಶಾರ್ಟ್ ವಿಡಿಯೋ ಮಂಪ ನಿನ್ನಿನ್ಯಾ ಬಕ ಪೋಪಿಡ್ ಇಲ್ಲಡ್ ಬೇಲೆನೆ ಆತಿನಿ ಕಾಣಿರ್ದಿ ಚಮುಗ ಇನಿ ಬಕ ಮಧ್ಯರ ಜೆತ್ತ ಯಾನ್ ಒಂದು ಲೈಕ್ ಇರ್ನನೆ ಇಪ್ಪುನ ತುಯ ಯಾನೆ ಕೊರ್ತೀನಿ ಅವಿ ಟೆನ್ಷನ್ ಮಲ್ಪೊಡ್ಚಿ ಯಾನ್ ಕಮೆಂಟ್ ಮನ್ಪರ ಆಯ್ಜಿನಲ್ಲ ಲೈಕ್ ಒಂಜಿ ಕೊರ್ದು ಪೋಪೆ ತಮಲಾಕ್ಷ ಲೈಕ್ ಒಂಜಿ ಕೊರ್ದು ಪೋಪೆ ಬೇರೆಗ್ಲ ತೂಂಡ ಅಂಚನೆ ಬರ್ಪುಜಿ ಯಾನು ಶ್ರುತಿ ಉರಿಪುನ ಒಂಜಿ ದಮ್ಮುಡು ಜಾಸ್ತಿ ಉರ್ತಾರ ಆ ದಂಬೆ ಉಂತುಂಡಿರ್ನ ವಾನ ಮುಂದೆ ದಮ್ಮ ಬಾರದು ಉರಿಪುನಿಯಾವು ಯಾನ್ ತುಯ್ಯ ಕೋಟೆ ಅಪ್ಪ ಮೊಬೈಲ್ ತೂ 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 ತೂರಿಪುನಿಯ ಸೋಬಾ ಸೋಬಾ ಕಾರು ಪುನ್ನಮೆಗೆ ಪಾತಿರುನಿ ಅಂದ್ ನನ್ನ ಪುನ್ನಮೆ ಬತ್ತನ ತಂಚ ಹರ್ಷಿ ಭಾರತಿ ಕೋಯ್ ದಾನೆ ಅತ್ತು ಉಮೇಶ ದಾದ ಗೊತ್ತುನಾ ಓಮೇಶ ಉಜೆ ದಮ್ಮುಡು ರಿಪೇರೆ ಪೋಡ್ಚಿ ದಂಬುಪ್ಪಂದು ದಂಬು ತಿರ್ತು ಬರ್ರೆ ಬಾರಿ ಬಂಗೊಂಡು ಮೆಲ್ಲ ಉರಿಪು ನಿಕ್ ಸೌಂಡ್ ಬತ್ತನಾಡತಾ ಅದೋಟಿ ಉರಿಪ್ಲಾ ಸುಚಿತಾ ಸಿಸ್ಟರ್ ಗಿಫ್ಟ್ ಅನ್ ಆಗಿದೆ ಆರ್ ಕೆ ಎನ್ ಜಿ ನೀವು ಇಲ್ಲಿ ಶೋಭಾ ಇದ್ದಾರೆ ಮತ್ತೆ ಇಲ್ಲಿ ಹರ್ಷಿತಾ ದೇವಡಿಗರು ಬಂದ್ರಲ್ಲ ಅವರಿಗೆ ಸಹ ಕನೆಕ್ಟ್ ಆಗ್ಯತಾ ರಿಟರ್ನ್ ಮಾಡ್ತಾರೆ ಅವರು ಮತ್ತೆ ಕೊಂಚ ತಿಕ್ಕಿಜಾ ಕೋಡೆ ಊರಿ ಒಂಜಿ ಕನ್ನಡದ ಲೈವ್ಡು ತುಳುನಾಡದಲ್ಲಿ ಬಾರಿ ಬಗಲೊಂದಿತ್ತೆ ಬಾರಿ ಏರಿಯವು ಏರಾಯೇ ನಮ್ಮ ದೈವ ದೇವರಿತ್ತ ಉಪ್ಪುನ ಜಾಗಡ್ ನಾಯ್ದಮಗೆ ಅಂಚ ನೆರಿಯಂದಾಂಡ ಅಯ್ ಜೊರತ್ತ ಇಲ್ಲ ಅಕ್ಕುಜೆ ಏರಿಯ ನೆರೊಂದಿತ್ತೀರಿ ನಮ್ಮ ಊರು ದೈವ ದೇವರಿಗ ದಾದಾಂಡ ಹರ್ಷಿತಾ ಏಮಾ ದೀದಿಯಾ ನೀರಿಯಾ ಅತ್ತ ಏರವು ಆ ಚಾನಲ್ದ ಏರ ಹರ್ಷಿತ ಅಕ್ಕವು ಆ ಹರ್ಷಿತ ದೇವಡಿಗೆ ಬಣ್ಣದು ನಮ್ಮ ಅಲ್ಪನೆ ನೆರೆಕರೆತ್ತ ಅತ್ಯ ಹರ್ಷಿ ದಾದ ಗೊತ್ತುಂಡ ಕೋಡೆಮಣಿ ಕೋಲಯ ಅಂಚ ಲೈವ್ ಬರ್ರಾಯಜಿ ಸ್ಕಿಪ್ ಮೆಸೇಜ್ ಓಲಿಯಾ ಓದುದೆ ಏರ ಹರ್ಷಿತಾ ಅಕ್ಕ ಉಕೇಂಡಾರು ಹೌದು ನೇಬರ್ ಸೋಬಕ್ಕ ದಾನಿ ಇರು ತೆಲಿಪಿಜರು ಶೋಭಾ ವರ ತೆಲಿಪ್ಯ ಶೋಭಾ ನೆಗಡ ಆಯ್ಗೆ ಜ್ವರ ಆಗಿ ದಾದಾತಿನಿಯಾ ಆಯಿ ಲಕ್ಕರೆ ಬಲ್ಲಿಂದೇ ದೀತೀನಿ ಮಗಗ್ ಸೀದ ಮೀದುದೇ ದೈವದ ಕೋನೆಗೆ ಪೋತೆ
ಯಾನ್ ಬಾರಿ ಪಾತೆರ್ದೆ ಮರ್ಲೆ ಫೇಕ್ ಐಡಿ ಬೈದೆ ನಾಯಿ. ಓ ನಿನ್ನ ಚಾನೆಲ್ಗೆ ಬೈತೇನೆ ಅಂಚಿತ್ತಿನಕ್ಲೆಗೆ ದೇವರ ಮಿತ್ತೆ ದಿ ಓಡಿಯಲ್ಲ ಅಕ್ಕರೆ ಬಲ್ಲಿ ಆನಿ ಎಂಕಲ್ ಅಂಚೆನೆ ಪಂತೆ ಯಾಲ್ಲ ದೀತೆ ಯಾರ್ ಬಂತೆ ಈ ಎಂಕ ಪನ್ಪುನತ್ತು ಎಂಕುಲ್ ನಂಬೋತ ಅಕಲೆ ಪನ್ಪುನಿ ಎಂದು ಮಿಸ್ಟರ್ ಸೂರ್ಯ ಬ್ಲೂಕುರಿ ಉಮೇಶ ಉಮೇಶ ಬ್ಯೂಟಿಫುಲ್ ಉಮೇಶ ಶಿಯಬಾ ಅಯ್ಯ ಪೊಂಜ ಬಾತಿ ಅಲ್ಲಯ್ಯ ಶೋಭಾ ಅಜ್ಜಿ ಮಿಸ್ ಯು ಅವು ಇಪ್ಪುನನೇ ದಮ್ಮು ಕಟ್ಟದು ಉರಿಪರ ಮಾರ್ರ ಇಜ್ಜಿಂಡ ಉರಿಪರ ಆಪುಜಿ ಉಮೇಶ ಈ ಅಂಚ ದಮ್ಮು ಕಟ್ಟದು ಉರಿಪುನನೆ ಬರ್ಚಲ್ಲ ನಿನ್ನ ಅಜ್ಜಿ ಬತ್ತನ ಅಜ್ಜಿಡ ಪನ್ ಆರ್ಲ ಉರಿಪೇರು ಒಪ್ಪ ಲತಂಬಪ್ಪನ ಅಜ್ಜಿ ರೊಟ್ಟು ಕುಲೊಂದು ಉರಿಪು ಓ ಅಜ್ಜಿ ಉಮೇಶ ರೊಟ್ಟು ಪೋದು ಉರಿಪೇರು ಉಂಡ ಯಾ ಬಂಡ ದಮ್ಮು ಕಟ್ಟದು ಉರ್ತುಂದುಲ್ಲೆ ಯಾ ಬಂಡ ಜಾಸ್ತಿ ಉರಿಪೇರ ಪೂರ್ಚೆ ಉಮೇಶ ಒಂತೆ ನಿಧಾನ ಉರಿಪು ಮಿತ್ತ ಪೈನ ದಮ್ಮು ಪಿರ ಬರಂದು ಶೋಭಾ ಸಿಸ್ಟರ್ 103 ನನ್ನ ಸಬ್ ಆಗಿದೆ ನಿಮ್ದು ಕೂಡ ಹಾಗೇನೆ ಅವರದು ಕೂಡ ಹಾಗೇನೆ ಉಂಟಾ ಅಂತ ಥ್ಯಾಂಕ್ ಯು ಆರ್ ಕೆ ಅಣ್ಣ ಓ ಚಾನಲ್ ಉಂಡೆ ರಿಯಾನ್ ಕೊರ್ಪೆ ಎಂಕ ದಾಲಿಜ್ಜಿ ಅಂಡ ದಾದಿ ಗೊತ್ತುಂಡೆ ಚಾನಲ್ ಉಂಡ ಬಲ್ನೆ ಫಸ್ಟ್ ಲೈಕ್ ಮನ್ಪಲೆ ಮೂಲಿತ್ತಿನ ಜನಕ್ಲೆ ಮತ್ತೆ ಸಬ್ಬಲೆ ಯಾರ್ಲ ಅಕುಲ ರಿಟರ್ನ್ ಕೊರ್ಪೇರು ಥ್ಯಾಂಕ್ ಯು ಬ್ರೋ ರಿಟರ್ನ್ ಕೊಡ್ತೀನಿ ಸ್ವಲ್ಪ ಹೊತ್ತಾದ್ಮೇಲೆ ಕೊಡ ಆಯ್ತಾ ಭಾಸ್ಕರ ಡಿ ಎಂತವಾ ಉಮೇಶ ಡಾರ್ಲಿಂಗ್ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಪಿನ್ ಮಾಡಿದ್ದಕ್ಕೆ ಪಿನ್ ರಿಮೂವ್ ಮಾಡಿ ಮತ್ತೆ ನನ್ನ ನಾಳೆ ಸಿಗ್ತೀನಿ ಓಕೆ ಓಕೆ ಆಯ್ತು ಡಾರ್ಲಿಂಗ್ ಸುಮಾರು ಸುಮಾರು ಲೈಕ್ ಕೊಟ್ಟಿದ್ದೀನಿ ಯಾರಿಗೂ ಹೇಳಬೇಡಿ ನಾನು ಸತ್ಯ ಹೇಳಲಿಲ್ಲ ಆಯ್ತಾ ಇಷ್ಟರವರೆಗೆ ನಾನು ಏನು ಅಂತ ಹೇಳಲೇ ಇಲ್ಲ ಕೊಟ್ಟಿದ್ದೀರಲ್ಲ ಪರ್ಸನಲ್ ಆಗಿ ಉಂಟು ಆನಂದ ಆಯ್ ಓಕೆ ಓಕೆ ಡಿ ಓಕೆ ಬಾಯ್ ಬಾಯ್ ನನ್ನ ನನ್ನ ಚಾನಲ್ ದಾದಿಗೆ ಜನರೇಟರ್ ಒಬ್ಬರ ಉಂಡಾ ದಾಯಿಗೆ ಹಾಯ್ ಬ್ರದರ್ ಉಮೇಶ್ ಚಂದ ಹಾಯ್ ಯಾರು ಹೇಳಿದ್ದು ಪಿನ್ ಮಾಡಿದ್ದು ಸುಚಿ ಪಿನ್ ರಿಮೂವ್ ಮಾಡ್ತೇನೆ ಆಯ್ತಾ ಓಕೆ ಉಮೇಶ್ ಅಣ್ಣ ಹಾಯ್ ದೀಪಕಣ್ಣ ಆವೊಲ್ಯತ ಸುದ್ದಿ ಜಂದ್ಯ ಯಾ ಮೆಸೇಜ್ ಬಾರ್ದೆ ಮಂಗೆ ತೂತಿನೆಜ್ಜಿ ಗೊತ್ತಾಡದ ಹಾಯ್ ಗುಡ್ ಈವ್ನಿಂಗ್ ಗುಡ್ ನೈಟ್ ಇದು ಈವ್ನಿಂಗ್ ಅಲ್ಲ ನೈಟ್ ಅರ್ಧಂಬರ್ಧ ತುಳುಪಾತೆರೋ ನಿತ್ಯಾಯೇ ಲೈವ್ಡು ಓನರ್ ಪೋಯಿ ಪ್ರಯೋಜನ ಇಜ್ಜಿ ಮ್ಯೂಟ್ ಮಲ್ತ್ ಪೋಯಿನಿ ಇನ್ನ ಮಿನಿ ಲೈವ್ ಆಯೆ ಅಂಚಿನ ದಾದ ಪೆದಂಪಾತಿರನ ಕರ್ನಾಳಿ ಸೋಜಾ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಕೋಲಡ್ ಫಸ್ಟ್ ವಾದ್ಯಾಗ ದುಂಬು ಉರಿಪುನ ನೇ ಶ್ರುತಿ ಅಂದೆ ಹರ್ಷಿತಾ ಸಿಸ್ಟರ್ ಹಾಯ್ ಶೋಭಕ್ಕ ಯಾನೆ ಬರ್ಪೇವೆ ಬಲ ಬಲ ಭಾಸ್ಕರ್ ಹಾಯ್ ಇದೆಯೋ ಸಿ ಆ ರಾಯ್ ಬನ್ಪುನು ಈ ಜನ ಸಿ ಬನ್ಪುನ್ ಭಾಸ್ಕರ್ ಅಣ್ಣ ನಮಸ್ತೆಗೆ ಅಂದಿ ಸುಮಾರು ಪಾತೆರ್ದೆ ತುಳುಕಿ ಮಳೆ ಮಳೆಯಾಳಿದ ಕಲ್ಲಿನ ಕಡೆ ಅಂದ ಆಯ್ನ ನಾಳೆ ಅಡ್ಡ ಬೂರು ಬಿಡು ಮನಸಾಂಡ ಆಂಡು ಅರ್ಷಿತಕ್ಕ ದಾನೆಗೆ ಅಲ್ಲಯ್ಯ ಅರ್ಷಿ ನಾನು ಸುಜಿಲೆಪ್ಪು ದಾದಕ್ಕೆ ಏನಾಯ್ಡ ದಾದಕೇರಿ ಯಾ ನಿತ್ಯ ಜತೆ ಯಾ ಬೈದು ನಾಲ್ಪಾಯಕ್ ನೆರಡ ಸಾರಿ ಈತದು ಮಾತೆರಿಗ್ಲ ಹಾಯ್ ಒಂಜಿ ಜನಕ್ಕ ಅಲ್ಲಿ ಮಾತೆರಿಗ್ಲ ಬಂಡಲ್ ಏರ್ಲ ಕೇಂದ್ರ ಬಲ್ಲಿ ನಾನು ಅರ್ಷಿತ ಹಾಯ್ ಬಂಡದು ಅಲ್ಲಿ ಒರಾನೆ ಬಂಡಲ್ ಹಾಯ್ ಬಂದು ಅಚ್ಚು ಒಲ್ಲಲ್ಲಿಯಾ ಅಚ್ಚು ಬೈಜಿ ಅಚ್ಚು ಬರ ಬೈಜಿ ಬೈಕ್ಯಾಡ ಈ ಬಸ್ಸು ಓಡೆ ತಿರ್ಗುರು ಓಡೆ ಕಾಲ್ ವೀಡಿಯೋ ಬನ್ಪರೆ ಮೊಬೈಲ್ ತಂದಿದ್ದ ಮೂಪಿನ ಊರ್ದ ಬಸ್ಸು ಬಸ್ ತಬುರ ಪಕ್ಕ ನಿನ್ನ ಅವು ಡ್ಯಾನ್ಸ್ ಇತ್ತಾರತ ಸ್ಟೆಪ್ ದ ಮಿತ್ ಅವಕ್ ಎಡ್ಡೆ ವ್ಯೂಸ್ ಬೈದ್ಲತ
ಮೂರ್ತಿಗೂ ಪೂಜೆಗೆ ಮಧ್ಯಾಹ್ನ ಇಜ್ಜಿತ್ತೆ ಬತ್ತಿತ್ತದು ಹಾಯ್ ಭಾರತಿಯಕ್ಕ ಬಂಡೇರು ಪುಂಜ ಬಂಡೇರು ಪೋಪಾಯ ಪೋಪಾಯ ಪೋಯೇರು ಇಚ್ಚ ಅದಕ್ಕೆ ಹೆಜ್ಜೆ ಗೊತ್ತಿಯ ಮಧ್ಯಾಹ್ನ ಬಾರ್ ಪೂಜೆ ಹೋದ್ರು ಅರ್ಶಿ ಬೈಕ್ ಅದು ಚಕ್ಕು ಖಾಲಿ ಆಡು ಕುಡಕೆ ನೊಡ್ಚಿ ಎಡ್ಡಾಡು ಅರ್ಷಿತ ಅಕ್ಕ ಮತ್ತೆ ವಿಶೇಷ ಹರ್ಷಿತ ಮತ್ತೆ ವಿಶೇಷದಾದಗೆ ಆಯಗೊಂಜಿ ಉತ್ತರ ಕೋರು ಮಾರೇದಿ ಮಧ್ಯಾಹ್ನ ಅಚ್ಚುನ ಲೈವ್ ಬದ್ದಿತ್ತೇವೆ ಮೂರ್ತಿ ಒಂದ ಅಲ ಬತ್ತೀನಿ ಅರ್ಸಿ ತೂಲ ಎಡ್ಡ ಔಷ ಉಂಡ ಮೂರ್ತಿಗೆ ಯಾನ್ ಪಕಡೆ ಬನ್ಪುನ ಅವೇ ಬನ್ನಿ ಅಲ್ಲ ಬತ್ತೀರಿ ಶೋಭ ಪೋಯ್ನಾ ಮೋಲು ಇಲ್ಲ ಬೈಜಲ ಅಂದು ಕಲ್ವ ಮೂರ್ತಿ ಅಲೆಯ ಮೂರ್ತಿ ಕಲುವಿಗೆ ಮೂರ್ತಿ ಇತ್ತೇನೆ ಭಾರತಕ್ಕ ಕೋಡೆದಲ್ಲ ಇವ್ರು ಅಂದ ಅರೆ ಗೊತ್ತಿಜ್ಜ ನೆರ್ತಿನ ಮೂರ್ತಿ ಈ ರೀತಿ ಜರೇ ನೆರ್ನಗ ಥ್ಯಾಂಕ್ ಯುಗೆ ದಾದೆಯ ಶೋಭಾ ಇಲ್ಲ ಕಂಡ್ವತ್ತನ ಸಬ್ಬತ್ತನ ಅತ್ ಮೂರ್ತಿ ಇತ್ತೇರೆ ಅತ್ತ ದಾಲ ಪಾತೇರ್ದು ಜಲ್ ರಡ್ ನೆರ್ಜೇರ ಆರು ಆರು ಈಲ ಇಳ್ವತ್ತನಲ್ಲ ಆತ ಪಾತೇರ್ಜೇರು ಹೆಲೋ ಅಕ್ಕ ಮೈ ಪಾರ್ಟಿ ಮೈ ಪಿಗ್ ಅಕ್ಕ ಪಾರ್ಟಿದ ಪಿಗ್ಗಿದ ಪಾರ್ಟಿ ಅಂತ ಉಂಟಾ ಪಾರ್ಟಿ ಅವನಿಗೆ ಪೋಯ ಮೂರ್ತಿ ಕೋಡೆ ತುಳ್ನಾಡ್ ತಕ್ಲೆಗ್ ಓರಿ ನೆರ್ತೆ ಅತೆ ಈ ಜನ ನಮ್ಮಡ ಮಾತ್ರ ಅಲ್ಪ ಆಹಾ ನಾಳೆ ಮಗುರು ಜಂದು ಆ ಜನ ಪಾತಿರು ಜರ್ಸಿ ದಾದ ಅಂಡ್ ಕೋಡೆ ಅಲ್ಲ ತುಲ ಪಂಡಿ ಜನ ಕೇನು ದಾದ ಅಂಡ್ ಪಂಡ ಅರೆಗ್ ಮಾತ್ರನೆ ನೆನ್ಪು ಬೈದಿಜಿಗೆ ಅಂದ ಅಂದ ಅವು ಪೋಯ್ ಬಕ್ಕ ನೆನಪರ್ಪುನರೆಗ್ ಇಂಕ ಮರ್ಯಾದೆ ಇಜ್ಜಿ ಜೀವ ಪೋಂಡಲ ಲೈವ್ ಓವೆ ಏನ್ ಲೈವ್ ಪೋಪುಜ ಸುಜಿ ನೆರ್ರೆಗೆ ಲೈವ್ ಅಂತ ಬಾಯಿ ಜಾನ್ ಸುಜಿತ್ ಹಾಯ್ ಅಲ್ಲ ಸುಜಿತ್ ಬರ್ಪೆ ಅವ ನನ್ನ ನೆರ್ರೆಗೆ ಪೊಡಿ ಹಚ್ಚಿ ಈತ ತಾಶಿ ಈತ ಈ ಎನ್ನ ಲೈವ್ ಫಸ್ಟ್ ಮೀನ್ ತೂತ್ವ ಯಾನ್ ಸರಿ ನೆರ್ಪುನಿ ಯಾನ್ ಬುಡ್ಪುನಿ ಜಾಯನ್ ಅಪ್ಪೆ ಮೇಗೆ ನೆರ್ಪುನಿ ಯಾನ್ ಎನ್ನ ಲೈವ್ ಅತ್ತನ ಆಯನ್ ಫಸ್ಟ್ ಆಯನ್ ಹೈಡ್ ಮನ್ಪುಜಿ ದಾಯ ಬಂಡ ಆಯ ಪನ್ನೆ ರಿಟರ್ನ್ ಯಾನ್ ಕೊರ್ದಾಯ ಬಕ್ಕ ಬಕ್ಕ ಹೈಡ್ ಮನ್ಪುನ್ ಬಕ್ಕ ಬರ್ರಲ್ಲಿ ಮೆಗೆ ಸುವರ್ಣನ ಮಾರೆ ಯಾನ್ ಏರಾ ಕನ್ನಡ ಏನಿ ಆಯ ಕನ್ನಡ ಪಾತಿರ್ವಿ ಪೂರ ಭಾಷೆಲ್ಲ ಪಾತಿರ್ವಿ ಅತ್ತ ಸುಜಿ ಹಾ ಮರ್ಯಾದೆ ಉಂಡು ಚಿಕ್ಕಿ ರಡ್ಡು ಪಾಪ ಮರ್ಯಾದೆ ಇಚ್ಚಿಗೆ ಕಡೆ ಬನ್ನಿ ಎಲ್ಲ ಪಾತಿರ್ಜರಿಗೆ ಐಡ ಈ ಸೋಪ ಬರ್ಪಿ ಪಾತಿರ್ ನಿಜ್ಜು ಆಯ್ ಬಂಡು ಗೋಪಲತ ಅಲ್ತ ಕಾಯನೆ ಬನ್ಪಿ ಯಾನ್ ಪಾತೇರೆ ಸೊಬ್ಬಕ ಪಾತಿರ್ಜಂಗೆ ಮರ್ಯಾದೆ ಇಜ್ಜಿ ಬನ್ಪಿ ಯಾನ್ ಇದ್ದದ್ದು ನಮ್ಮ ಹತ್ರ ಸರಿನೇ ಇರ್ತವೇನ್ ಬಾಯಿಡ್ಲ ಬರ್ಪುಡು ಅಂಚೇನಿ ಬಕ್ಕ ಎಂಚಿನ ಕುಲ ಆ ನಮ್ನೆ ನಿರ್ನಗ ಯಾನ್ ಮಲ್ಪದ ಅಂತ ಕುಲ್ಲು ಜಂಗ್ ಪನ್ಪೇರು ಮಲ್ಪಂದ ಕುಲ್ಲೆ ಹೆಂಗಿದ ಈಗ ಮಲ್ಪಂದ ಕುಲ್ಲು ಆಯ್ಗ ನಾಳೆ ಉಂಡಿಗೆ ಪಾತೆರ್ರಿಗೆ ಆಯ್ ಅವತ್ತಂದ ಕುಲ್ ಮೆಸೇಜ್ ಬಾಡ್ನಿ ಕುಲ್ ಬಾಯಿಡ್ ಬೆದ್ರಿದ್ರೆ ಪಾತೆರ್ ಓಪನ್ಡ್ ಈ ನೆರ್ತಿ ಜನ ಆಯ್ಗ ಜ್ವರ ಬತ್ತೀನಿ ಬಂದ ಎಂಚ ಗೊತ್ತಣ್ಣಿಕ್ ಆಯ್ಗ ಜ್ವರ ಬಂದ ಎಂಚ ಬತ್ತೀನಿ ಯಾನ್ ತುಳುಕು ಲಿಪಿ ಉಂಡು ಪನ್ನಿ ಭಾರತಿ ಅಕ್ಕ ಆಯೆ ಇಜ್ಜಿ ಪನ್ನಿ ಕೈಕ್ ಆಯೆ ಪನ್ನಿ ಲಿಪಿ ನಿನ್ನ ಅಮ್ಮನ ಓದ್ಯಾವರೆ ಅಂಚ ಇಂಚ ಪಂಡೆ ಯಾನ್ ಸಾರಿ ನೆರ್ತೋಡು ಮಗ ఆయన అమ్మడ కేందోడు నిన్న అమ్మగల అవి ఎప్పునత పండదు బుట్రగలి ఇత్తుంది ఈరు బన్నగలి ట్యాపును ಅತ್ತಿ ದಾದ ಗೊತ್ತು ನರ್ಸಿ ಯಾನಿ ಯಾನ್ಲ ಪನ್ಪುನಿ ಈತೆ ನಮ್ಮ ಉಂಡತ ಒರಿಯಗ್ ಸಸರ ಬುಡ್ನ ನೆರ್ಪುಜಿನ ಸಸರ ಬುಡ್ನೊಂಡತ ಐಕುಲ್ ಬಕಲ ಬಕಲ ಮಾರಿ ಸೈಪ ಅವು ನಮ್ಮ ಊರ್ದ ಅತ್ಯ ಊರ್ದ ಊರ್ದ ಪೊನ್ನುಲೆ ದಾಲ ಪನ್ಪುಜ ಒಲ್ತನ ಊರ್ದ ಬತ್ತದ ಮೂಲ ನೆಲೆಂಟು ಇರತ್ತ ಇಲ್ಲ ಮಂತದ ಅಂಚದ ಊರ್ದ ಅಂಚಿ ತಕ್ಲು ಮಾತ ಲಾಸ್ಟ್ಗ್ ಒಂಜೇ ಪಂದಿನಿ ಯಾನು ಈತ್ ಬಗಲ್ಯತ ನಿನ್ ನಿನ್ನ ಎನ್ನ ಚಾವಡಿ ರೀಪುನ ಅಪ್ಪೆ ತೂಲು ನೆತ್ತಿರು ಕಕ್ಕದ ಸೈಪ ಪಂಡ ಬರ್ ಸೈಪು ಸೈಯೋಡು ಯಾಲ್ ನಮ್ಮ ನೆಂಚನೆ ಬಂತೆ
ಈ ಎಂಕ್ ಬಂತಿನತ್ ಯಾನ್ ನಮ್ಮಿನ ಅಪ್ಪೆಗ್ ಬಂತೀನಿ ಆಲ್ ನಾನು ಇನ್ನೊಂದು ತೂಪ ಈ ಉಂಡ ಸಾದಿಟ್ ಪೋನಗ ಹೆಸರು ಸೈಯೋಡ್ ಬಂತೆ ಪಪ್ಪರೆ ಪಾತೆರ್ ನೀ ಪದ್ದಮೆ ಪಾತೆರ್ ಅಂಚನಕಲ್ಲ ಪಾತೆರ ಬಲ್ಲಿಯ ಹೊರ ಪಾತೆರ್ ಸರಿ ನೆರ್ದುಂಡತ ಅಪ್ಪಗ ಐಡು ಮಾಡ್ಬಿಡಕ ರಿಟರ್ನ್ ನಮಗ ಮೆಸೇಜ್ ಬರ್ರ ಬಲ್ಲಿಯ ಐಟೆ ಸೈಯೋಡೆ ಯಾಳ್ ಅಂಚನೆ ಯಾಳ್ ಅಂಚನೆ ಬನ್ಪುನಿ ಯಾಳ್ನ ನಮ್ಮನ ಅಪ್ಪೆನೆ ಆಕಲ್ ಮಾತ ಅಂಚ ಪಾತೆರ್ ನಕ್ಲಿಗ್ ಉಂಡತ ಅಕ್ಲೆಗ್ ನಾಳೆ ಅಡ್ಡ ಬುರು ನೆಕ್ಸ್ಟ್ ಎಂಗಲ್ ಕಾರ್ ಕೇನೋಡು ಅಕುಲ್ ಬತ್ತದ ಅಕುಲ್ ಓಲ್ಲ ಕೇಂದ್ರ ಪೋನ ಪನೋಡು ಇಕ್ಲೆ ಪೊನ್ನಾನ ಸಾಪ ಜಾಸ್ತಿ ಉಂಡು ಐಕಲ್ ಇಲ್ಲದ ಮಗಲೇನು ಅಪ್ಪೇನು ಮತ್ತೆ ಅಕುಲು ಅಂಚೆನೆ ಮಾನ ಮರ ಇಜ್ಜಂದ ದೆಪ್ಪುನ ಅಂಚಿನಕುಲು ರಿಟರ್ನ್ ಮಾಡಿ ಮೇಡಮ್. ಹ ಭಾಸ್ಕರ ಯಾರಿಗೆ ಅವು ಈರಂದು ಎಂಕ್ಲೆಗ್ ಗೊತ್ತಾಂಡು ಪೀಕ ಬೈದ್ದೆ ಮಗೆ ಇನಿ ಆಯಗ್ ಜ್ವರಗೆ ಲಕ್ಕರೆ ಅಚ್ಚು ಪನ್ನಿಯೋಲು ಬರೀ ಖುಷಿ ಎಂಕ್ ಅಂದ ನಿಕೋ ಏರಂದು ಗೊತ್ತುಂಡ ಫೇಕ್ ಐಡಿ ಪಂಡ ನಮ್ಮ ಕುಲೆ ಬೇತೆ ಫೇಕ್ ಐಡಿ ಬತ್ತದ ನಿಕ್ ಅಂಚ ಪಂಡಿನ ಇಲ್ಲಿಗ ಅಂಚ ಪನ್ನೆ ನಾ ಏರ್ಸಿ ದಾದ ಮಲ್ಪರು ಕೃಷ್ಣಮೂರ್ತಿ ದಾದ ಮಲ್ಪರು ಎಂಕ್ ಪನ್ಪುಜೇರತ ಅಂಚಾರು ಅಂದು ಮೂರ್ತಿ ಬೊರ್ಚಿ ದೈವದ ವಿಶೇಷ ಬಂದ ನಮ್ಮ ಕುಲು ಪಂಡ ನನ ತುಳುನಾಡುದತ್ತು ಆಹಾ ಪಂಡ ಪಿದೆದ ಅಂಚಿದ ಅಕ್ಲಿ ಬೇಲೆ ಇಜ್ಜಂದಿನಕಲ್ಲ ಬರೋಲಿ ಇರ್ತ ಕಾಟಲು ಐಕ್ಲು ಮ್ಯಾಮ್ ನಮಸ್ತೆ ನಮಸ್ತೆ ಜಗ್ಗುದಾದ ಬತ್ತೇರು ಹೋಗಿ ಬರುತ್ತೇನೆ ಶುಭವಾಗಲಿ ಆಯ್ತಾಯ್ತು ಹೋಗಿ ಬನ್ನಿ ನಿಮಗೆ ಜಯವಾಗಲಿ ಬೇತ ಕಡೆಟು ಈ ಪುನಾಯಿ ಕನ್ನಡದ ಆ ಒಂದು ಗೊತ್ತಾಂಡು ಈ ಬಣ್ಣ ಗೊತ್ತಾಂಡು ಹೊಲ್ತಾ ಬಣ್ಣದು ಶೋಭಕ ನಮಸ್ತೆ ಶೋಭಾ ಇಜ್ಜಿ ಬತ್ತಿತ್ತಲ್ ಪೋಯಲ್ ಬಿಸಿ ಇಲ್ಲ ಅದ ಪೊಂಜೆ ವೀರೇನು ಆ ಪೊಂಜವೆ ಇರೇನು ಉಂಡತಾ ಏನನು ಉಂಡತಾ ಈರುಂಡತೆ ಎನ್ನ ಏರ್ಲ ಬತ್ತನ ಇದಿ ಪೂಜಾರ್ ಬಕ್ಕ ಮಗೇಕಿಗೆ ಪನ್ಪಾರ್ ಇತ್ತೆ ಅರ್ಸಿಗೆ ಬಂಡಾರ್ ಅರ್ಸಿ ಬಂಡನಾ ஞாபகம் புஜி ಇಜ್ಜಿ ಹೊರರ ಪಾತೆರಿ ಬೇರೆ ಮೇರೆ ನಮ್ಮ ಮೂರ್ತಿಲ ನೆರ್ಪುನ ಈ ಜನ ಒಂತೆ ಅಂಡ್ ಅಕಲೇಟ್ ಜಾಸ್ತಿ ಯಾನೆ ನೆರ್ಪುನು ಲೈಕ್ ಕೊರಿಯ ಮ್ಯಾಮ್ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಅವೇ ಅವೇರೆಗ್ ಸುಬ್ಬತ್ರಿ ಹ ಸಬ್ಬು ಹಾಯ್ ದಯಾನಂದ್ ಬಂಗೇರ ಬತ್ತೀರ ಹಾಯ್ ಮೂರ್ತಿ ತುಳುನಾಡ್ದಾಗ್ಲಿಗೆ ಏರ್ಲದಾಲ ಪನ್ನಗ ಮಣಿಪಂದ ಕುಲ್ಲರ ಬಲ್ಲಿ ನೆರ್ನ ಇದು ಇರ್ನ ಬೆಟ್ಟದ ಮಂತಡೆ ನೆರ್ದು ಕೇರೋಡು ಹಾಕ್ಲೆ ಇದಾವೆ ಅಂದಿಯ ಬಟ್ರೆ ಮರತರ ಹಾಕ್ಲೆ ಉಂಡತೆ ಪೂಜೆ ಮಂತದ ಬಟ್ರ ಮಂತ್ರ ಬರದೆ ಅಕ್ಲೆ ಲಗಾಡಿ ದೆಪ್ಪುನ ಮಂತ್ರ ಎತ್ತನ ಬಲ್ಲೆ ಎಂಗ್ಲೆಗ್ಲ ದೆತ್ತು ದಕ್ಕ ಗಾಂಚಿ ಬಾಳ ಅಂದು ಪೂಜೆ ಮಂತದ ನೆರಳು ಅಯ್ಲ ಅಕ್ಕರಲ್ಲಿ ಯಾನ್ ತತ್ತದ ನೆರ್ಪುನಿ ಆರ್ಸಿ ಪನ್ಪೇರಿ ಅಂಚ ನೆರುಚಿ ಎಂಕುದಾಯ ಮರ್ಲ ನಮ ನೆರ್ಪುನೆ ಮನಿ ಪಂದೆ ಕುಲ್ಲೋಡು ಅರ್ಸಿ ದಯಗ್ ದಾಯಗೆ ದಯಾನಂದ ದಾಯ ಕುಲ್ಲೋಡು ಮನಿ ಪಂದೆ ಕುಲ್ಲೋಡುಗೆ ದಾಯ ಕುಲ್ಲೋಡು ಮನಿ ಪಂದೆ ಕುಲ್ಲುಂಡನೆ ಲಂಚ ಮಲ್ಪುನಿ ಸತೀಶ್ ಕುಮಾರ್ ಆರೆ ಮಾತೆರೆಗ್ಲ ಸೊಬ್ಬ ವಡ್ಪಲ್ನ ಆರೆ ಮಾತೆರೆಗ್ಲ ಸೊಬ್ಬ ವಡ್ಪನ್ನ ಓ ಅಂಚನಾ ಏರು ನಮ್ಮ ದಯಾನಂದ ಅಂದೆ ಸ್ಪೆಷಲ್ ಪೂಜೆ ಮಲ್ಪೊಡೆ ಅಯ್ಲ ಅಕ್ಕರೆ ಬಲ್ಲಿಂದು ಮಾರ್ಲಿ ದಾಲ ಉಂಡಾ ಓಮ ಗೀಮ ಉಂಡಾ ಆಯ ದೆಪ್ಪುನ ಓಮಂಡ ಭಟ್ರೆ ಯಾರ ನೆರ್ಪಿನ ತುಳುನಾಡ್ದಾಗ್ಲಿ ದಯಗ್ ದಾಯಗ್ ದಯಾನಂದ ಇರ್ ತುಳುನಾಡ್ದಾಗ ನೆರ್ಪುನ ಅಂಚನೆ ಇರ್ ತುಳುತಾರತ್ತ ಇರ್ ಹಿಂದತ್ತ ಸತೀಶ್ ಕುಮಾರ್ ಹಾಯ್ ಅಂಜನೆ ಈರಿಂದತ್ ಅಂಜನ ಓ ದಯಾನಂದ ಈರತ್ ಮಾರೆ ಕೋಡೆ ಒರಿ ಕನ್ನಡದಾಯಿ ಅದ ಆರ್ ಕೇಣ ಅಂಚ ಯಾರ ನೆರ್ಪೇರಿಗೆ ಯಾನ್ ನೆರಿಯರಿಗ ಸುರುಮಲ್ತೆಡ ಆಯನಕ್ಕೆ ಬಿಟ್ಟು ನೆತ್ತೇರಿ ಬರು ಆಯನಕ್ಕೆ ಬಿಟ್ಟು ನೆತ್ತೇರಿ ಬರ್ಪುನೇಜ್ ದಯ ಪಂಡ ಇರ್ ಮೆಸೇಜ್ ಆಯ್ತು ಉಪನೆ ಸ್ಕಿಪ್ ಮಲ್ಪೆ ಶುಭವಾಗಲಿ ಯಾರು ಶುಭವಾಗಲಿ ಯಾರು ಯಾನ್ ಜಯವಾಗಲಿ ಬರ ಹೋಗಿ ಬಂದಿ ಯಾನು ನೆರ್ಪುನೆ ನೆರ್ನಗ ಎಂಕುಲ್ ನೆರ್ನಗ ಆಯನಕ್ಕೆ ಬಿಟ್ಟು ನೆತ್ತೇರಿ ಬರಡು
ಎನ್ನ ಪಾತೆರ ಕೇನುಂಡು ನಿಗುಲು ಮೆಸೇಜ್ ಮಂತನ ಕೇಂಡಾಯಗ್ ಇತ್ತ ಎಂಚ ಯಾನ್ ಇತ್ತ ಎಂಚ ಉಲ್ಲತುಲೆ ಅಂಚೆನೆ. ಭಾರತಕ್ಕ ನಮಸ್ತೆ. ನಮಸ್ತೆ ನಮಸ್ತೆ. ಏನ್ರೀ ಅರ್ನ ಇರ್ನ ಪುದರ್ದಾದೆ ಪಲ್ಲೆ ಸರಿಟಿಂಕ್ ಎಂಕ್ ಪಂಡ್ರೆ ಬಂಗಾಬುಂಡು. ಏನ್ರೀ ದಾರ್ನ ಪುದರ್ದಾದೆ ಬೇಗಸ್ ದಾದೆ. ಯಾನು ನೆರ್ಪಿನೆ ತುಳುನಾಡು ದಗಲೆಗ್ ಅತ್ ಬೇಜಾರು ಬೇಜಾರುಂಡು ತುಳುನಾಗರ ದಕಲ್ನ ದಾಯೆಗ್ ಬೇಜಾರ್ ಇರಿ ತುಳುನಾಗರ ದಕಲ್ನ ದಾದೆ ಬೇಜಾರು. ಇಂದೇ ನಮ ಉಂಡತೆ ಕನ್ನಡ ದಕಲ್ನ ಎದುರುಂಡತೆ ನಮ್ಮ ಜಾತಿ ದಕ್ಲೆಗೆ ನಮ್ಮ ಊರ್ ದಕ್ಲೆಗ್ ಆವಡ್ ನಮ್ಮ ಕುಡ್ಲ ದಕ್ಲೆಗ್ ಆವಡ್ ನಮ್ಮ ಇಡೀ ಕರಾವಳಿ ದಕ್ಲೆ ನೆರ್ನ ಉಂಡತೆ ಐಕುಲ್ ಅಕ್ವ ಅಕುಲೆಗ್ ಏನ್ ಪುಜೆರ್ ಪಂಡದು ಆಯ್ ಆಯ್ನೆ ದೆಪ್ಪೊಲಿ ಅವು ಮಲ್ಲ ವಿಷಯ ಅತ್ ಎಂಕೊಂತ ಮಂತ್ರ ಪಂದ್ ಕೊರ್ಲೆ ಕೃಷ್ಣಮೂರ್ತಿ ಈಗ ಕೆಲವು ಪ್ರಯೋಗ ಮನ್ಪೊಡು ಪ್ರಯೋಗ ಉಂಟ ದಾದ ಆಂಡಲ ಎನಕ್ಕೆ ಬಿಟ್ಟು ಬಲ್ಲೆ ಯಾನ್ ದಾಯ ಬಂಡ ದೆಪ್ಪರೆ ಪ್ರಯೋಗ ಅತ್ತು ಎಂಕ್ ಇಲ್ಲು ಕಟ್ಟೋಡು ಐಕ್ ಇಲ್ಲು ಕಟ್ಟೋಡು ಮಲ್ಪ ಎಂಕುಲೆಡ ಏರ್ಲ ಪಾತೆರ್ನಕುಲು ಇಜ್ಜೆರ್ ಮಾತ ಅಕಲ್ ಅಕುಲೇ ಡಿಸ್ಕಸ್ ಮಲ್ಪೆರ್ ನನ ಯಾನ್ ವನಿತಕ್ಕ ಬನ್ನಗನೆ ಬರ್ಪೆ ಅಂದ್ ಎಕ್ಕರ್ದಿಂಚ ಸೋಬ ಸೋಬ ಲೆತ್ತೊಂದುಲ್ಲೆ ಆ ಜಗದೀಶ್ಲ ಕೇಂದಿರು ಶೋಭಾ ಮ್ಯಾಮ್ ಓಲೆರ್ ಆ ಬಂಡ ಆಲ್ ಬಿಸಿ ಇಲ್ಲಲ್ ಬರ್ಪಲ್ ಬತ್ ಪೋಯಿನಿ ಬಂಡ ಈ ಬೈದಿನೇಚಿಂದ್ ಪನ್ಪ ಓಲೈ ಶೋಭಾ ಯಾನು ದುಬೈಗೆ ಪೋಪಿನಿ ತುಳುನಾಡ್ದಾಗ್ಲ ನೆರ್ದಿರ್ ದುಬೈ ಪೋಪುನ ಚೌರಾಯ ಚೌರಾಯಿ ಕರಿಯಾಯಿ ಊಟ ಒನಸು ಈರ್ ತಮಿಳ್ನಾಡು ದಕ್ಲೆಗ್ ನೆರ್ಲೆ ತುಳು ದಕ್ಲೆ ನೇರೊಡ್ಚಿ ತಲೆ ತಮಿಳ್ನಾಡು ದಕ್ಲೆಗ್ ನೆರ್ಲೆ ಸೇರ್ಲೆ ಸೇರ್ಲೆ ಎಡ್ಡೆ ಪಾತೆರ ಓವನ್ ಅದಾನೆ ಬೇತೆಲ್ಲ ಇವ್ರು ತುಳುನಾಡ್ದಾಗ್ಲ ಅವಮಾನ ಮಲ್ದೆ ಅಂದ್ ಏರ್ನಲ್ಲ ಇವ್ಡರ್ಸಿ ಎನಿಕ್ ತುಳು ವೆರ್ನಿಲ್ಲೆ ತೆಲಿ ವೆರ್ನಿ ತುಳು ಬರ್ನಿಲ್ಲೆ ಸುಜಿ ಅರೆಗ್ ತುಳು ಬರ್ಪುಜಿಗೆ ಒಂಚೂರು ಅರೆ ಮಲಯಾಳಿಡ್ ಒಂಚೂರು ಅರ್ಥ ಮನ್ಪು ಮಲಯಾಳಿ ಮನ್ಸಲಾವು ಪಾತೆರ ಬರ್ಪುಜಿ ಕೋಡೆ ಮಮತನಲ್ಲ ಇವುಡು ಮೂರ್ತಿ ಆ ಜನ ಎಲ್ಲೆಲ್ಲೂ ಮೂರ್ತಿ ಶೋಭನಿಕ್ ಮಲಯಾಳಿ ಬರ್ಪುಂಡ ಒಂಚೂರು ಓದಿಯಾ ಮೈ ನೇಮ್ ಒಳ್ಳೆ ಹುಡುಗ ವಿಜಯ್ ನೀವ್ ಒಳ್ಳೆ ಹುಡುಗನಾ ಅಕ್ಕ ಸಾರಿ ಸಾರಿ ದಾನೆ ದಾದೆ ದಾಲಿಜ್ಜಿ ಅರೆಗ್ ಕಾಲ್ ಬರ್ಪುಂಡ ಅರೆ ಕಾಲ್ ಬರೊಂದುಂಡು ಪಟಪುತ್ರಿ ಓ ರಮೇಶ್ ಪೂಜಾರನ್ ಥ್ಯಾಂಕ್ ಯು ಲೈಕ್ ಕೊಡಿ ಆಯ್ತಾ ಇನ್ನು ಸ್ಪೆಷಲ್ ದಾದೆ ಎಂಕಾವ್ವೆ ಮೂಡೆಲ್ಲ ಕೋರಿರ ಹಾಯ್ ನಮಸ್ಕಾರ ಮೇಡಮ್ ನಮಸ್ತೆ ನಮಸ್ಕಾರ ಮೂರ್ತಿ ಇರೆಗ್ ಮಂಡೆಗ್ ಕುಟ್ಟಿಡ್ ದೀಪೆ ಈ ಜನ ಅವಳು ಇತ್ತಂದು ಕೂಡ ಏರ್ನಲ್ಲ ಇವ್ಡು ಕೇಳಿದ್ರು ಭಾರತಕ್ಕ ಸುರು ಆ ಜನಕ್ ದೀಪೆತ್ತೆ ಮಂಡೆಗ್ ದಿಲ ಅರ್ಲ ಅಕ್ಕೆರ ಬಲ್ಲಿ ಮಂಡೆಗ್ ದಿಲ ಪ್ಲೀಸ್ ರಿಮೂವ್ ದಟ್ ಮನು ಆನಂದ್ ವೈ ಯಾಕೆ ಹರ್ಷಕ್ಕ ತಪಾಂಡು ಸೋಮೇಶ್ ಪಾಟೀಲ್ ಹಾಯ್ ಮನು ಆನಂದನ ಲವರ್ ಭವಾನಿ ಪಂತ್ ಏರೀರಾ ದಾದಿಗೆ ಮನು ರಿಮೂವ್ ಉಪ್ಪಡು ದಾದಿ ವಿಷಯ ದಾದೆ ಭವಾನಿ ಮನು ಆನಂದ್ ಲವರ್ ಭವಾನಿವಾ ಇದು ಯಾರು ಹುಡುಗನ ಹುಡುಗಿಯಾ ಒಳ್ಳೆ ಹುಡುಗ ಉಪ್ಪಡತ್ ಚಟ್ನಿ ನೀರು ಮಾರ್ರೆ ನೀಕು ರಡಿಚ ಲವರ್ಸ್ ನಕುಲ ಇವು ಬತ್ತಿನ ಕಪಲ್ಸ್ ನಕುಲು
ಎಂತ ವಿಷಯ? ಸಾರಿ ಅಕ್ಕ. ಒಂಜವೇ ಇರಿಗೆ ಯಾನ್ ಯತ್ನ ಪ್ರಯೋಗ ಮಲ್ತದ್ದು ಕೊರುಡ ಯಾನ್ ಲಗಡಿ ಬೊಬ್ಬೆ ಅಂದ ಇಂಕಾಯ್ತು ಅರ್ಧ ಕೊರ್ಲಿ ಪೂರ ಲಗಡಿ ಪೋರ್ಚು ಒಂತ ಲಗಡಿ ಪೋಂಡ ಮಲ್ಲೆ ಜಂಕ್ ಒಂಚೂರು ಕೊರ್ಲಿ ಆಯ ಅಂಚೆನೆ ಪೂರಾ ಲೈವ್ ಬತ್ ದಾದ ಪಂತ್ ಪನ್ಪುನ ಮಾರ್ರೆ ಅಂದ ದಾದಲ ಅವರಂದ ಶೋಭಾ ಈ ಪನ್ಪ ಪಾತೆ ಬತ್ತದ ಪಾತೆರ್ನತ ಯಾನ್ಲ ಪಾತೆ ಎಂಕ್ ಮೆಸೇಜ್ ಓದೊಂದೆ ಪೋಡ ಪುಡಿಯ ಏನು ಸಾವು ದಾಯಿಗೆ ದಾಯ ಮನವನ್ನ ಇರ್ನ ಲವರ್ ಭವನ್ಯತ ಪಡಬುದ್ರಿ ನಮಸ್ತೆ ಲೈಕ್ ಡನ್ ಥ್ಯಾಂಕ್ ಯು ದಾದಿ ಲವ್ಲ ಮುಗು ಲವರ್ಸ್ ಲಡೆ ಮಂತಂದೇರಾ ಅಂದ್ ಬೇತೆ ಬೇತೆ ಐಡಿಡು ಬರ್ಪೆ ಮರ್ಲಿ ಗುರ್ತುಂಡ ಹೌದಾಯಗಿ ಇರ್ನ ಮಿತ್ ಪಗೆ ಪಗೆ ದಾನಿ ಕಾಸ ಒಡ ಇರು ಆಯೇ ಓಂಗುನ್ ಓಂಗೊಂದಿತ್ತೆಂದ ಅತ್ತು ದಾದೆ ಕಾಸವಾಡ ಸಾಲ ಮಿನಿಯಾವಡ ಪಟಬುದ್ರಿ ನಮಸ್ತೆ ಪಾಪ ಲಕ್ಕದು ಭಾರತಕ್ಕ ಮೂಡ್ತಿದ ಕುಸಲ್ ಪಾಪ ಲಕ್ಕ ಅವಂದು ಜಿನಲ ಅಕುಲು ಕಲ್ಪದಕ್ಲು ಒಲ್ಪದಕ್ಲು ಉಮ್ಮ ಉಮ್ಮ ಇರೇಗಿನಿ ದಾದ ಗಮ್ಮತ್ ಎಂಕ್ ಮೂಡೆಲ್ಲ ಕೋರಿಲ ಎಂಕ್ ಕಾಸು ಕೊರ್ರೆ ಉಂಡು ಇಂಬೀದು ಕೆಲವು ಬನು ಅಂದ ಇತ್ತೆ ಲೈವ್ಡ್ ಕೊರ್ಲೆ ಮಾರೆ ಎನ್ನ ಅಕೌಂಟ್ ಮಾಡ್ಲೆ ಹಂಗ್ ಕೊರ್ಪಾರೆಗ್ ದಯಾನಂದ ಬಂಗಾರ ಬಾಯಿಗೆ ಫಾರಿನ್ ಬಿದಡ್ನ ದಯಾನಂದ ಬಿದಡ್ನ ಒಯ್ತಾಗೆ ಒಬ್ಬ ಕಾಸ ಹುಡ್ಗೆ ಯಾನ್ ಪೋಪೆ ಪಂಜಾವೆ ಎನ್ನ ಊರ್ದರ್ನ ಲೈವ್ ಸುರು ಅಂಡ್ ಬಾಯ್ ಅವ ಅವಿಯೇ ಪೋಲೆ ಪೋಲೆ ಏರಿಯ ವೀರ್ನ ಊರ್ದಾರ್ನ ಕಾಸು ಕೊರಿಯ ಮರ್ಲ ಮನು రెండు ಜನ ಕಪಲ್ಸ್ ತಕಲು ಲಲಮೂಲು ಮನುಲ ಒಳ್ಳೆ ಹುಡುಗ ಅಂದ್ರಲ್ಲ ತಕಲು రెండు ಜನ ಕಪಲ್ಸ್ ನಕಲು ಎನ್ನ ಫೇವ್ರೇಟ್ ಯೂಟ್ಯೂಬರ್ ಇರು ಏರು ಮನುನಾ ಮನು ಚಾನೆಲ್ ಉಂಡಾ ಅಂದ ಒಳ್ಳೆ ಹುಡುಗ ಏರಿಯೇ ಮೂರ್ತಿ ಮೂರ್ತಿ ಏರು ಏರನ್ನು ಗೊತ್ತು ಜೂರ್ದ ಈ ಜನಡತ ಇತ್ತೆ ಬಾರಿ ಕಮ್ಮಿ ಅವ ಬರ್ಪುನ್ ನಮ್ಮ ಮೂರ್ತಿ ಬತ್ತದ ಮಿತ್ತದುಂಟು ಎಲ್ಲ ಬತ್ತ ರಪ್ಪಲಾಗೆ ಬರ್ಪುನು ಈರೆ ಪೊಂಜವೇ ಯಾನೇನಾ ಥ್ಯಾಂಕ್ಸ್ ಅವ ಈರೆಗ್ ಓ ಚಿಕ್ಕನಲ್ಲ ಒಂಜಿ ಪಾತೆರ್ಲೆ ಮಾರ್ರೆ ಅಕುಲು ಕಪ್ಪಲ್ ದಕುಲು ಅತ್ತ ಮಾರೆ ಕಪಲ್ಸ್ ನಕುಲು ಕಪ್ಪಲ್ ದಕುಲ್ಗೆ ಏರು ಒಳ್ಳೆ ಹುಡುಗಲ ಮನುಲನ రెండు ಜನ ಕಪ್ಪಲ್ ದಕುಲ ಸುಜಿ ಬನ್ನಿ ಅನತ್ ಸುಜಿ ಬನ್ನಿ ಕಪ್ಪಲ್ ದಕುಲ್ಗೆ ವಾ ಕಪ್ಪಲಿಯಾ ಅರ್ಷಿ ಒಂಜಿ ಲೈವ್ ಟೈಮಿಂಗ್ ದಿಲ ಕೊಪ್ಪದಕುಲು ಅತ್ ಕಪ್ಪಲ್ಗೆ ಕೊಪ್ಪದಲ್ಲಿ ಎನ್ನ ಮೆಗ್ದಿ ಅವ ಎನ್ನ ಮೆಗ್ದಿಲ್ಲಾಲ್ ಮನು ಮಡಿಕೇರಿ ಪೊನ್ನು ಮರ್ಲಿ ಕಾಪದಾದೆ ಪೊನ್ನು ಮರ್ಲಿಗೆ ನೀತ ಕಿಚನ್ ಎಲ್ಲ ಇಲ್ಲ ಕೈತಲ್ದಾರ್ ಓ ಅಂದ ಓ ಪೋಲೆ ಅಯ್ಯೋ ಅಕ್ಕ ಸಸಿತ್ಲು ಭರಣಿ ಉತ್ಸವ ಅಂದ ಅಂತೂ ಯಾನು 7 ದಿನ ಉಂಡು ದಿನವಲ ಪತಂಜಿ ಇದು ಬೊಕ್ಕ ಪತ್ತು ಬೊಕ್ಕ ಉತ್ಸವ ಯಾಮನೆ ತೂಯೆ ಎಂಕಲ್ನ ಎಂಕ್ಲೆಗೆಲ್ಲಂಜಿ ಗುರುವಾರ ಎಂಕಲ್ನ ಕುಟುಂಬದ ಗುರುವಾರ ಕುಡಿಯಲ್ ಬೈಲ್ಡ್ ಅಕುಲು ಅಕುಲು ಮೆಕುಲು ಪೊಸ ನಾಟಕ ಬುರ್ಚಾಡ ದಾದ ಬುರ್ಚಾಯಿನಿ ಅಯ್ಯಗ್ ವರ್ಷ ಆಂಡತ ಐಕಿತ್ತೆ ಮರ್ಲು ಕಟ್ಟುನಿ ದಾದ ಮಾರ ಅವಸ್ಥೆ ಒಲ್ಪ ಎಂಕಲ್ನ ಕುಟುಂಬದ ಕೊಡಿಯಲ್ ಬೈಲ್
ಎಲ್ಲಂಜಿ ಗುರುವಾರಲ ಶುಕ್ರವಾರಲ 14ಕ್ಕೆ 17ಕ್ಕೆ ಎಲ್ಲಂಜಿ ನಮಕ್ ಇಗ್ಗೋದಿಯತ ಬಿಸ್ವತ ಊರೆಲ್ಲ ಎಂಗಡೇರ್ಲ ಇಜ್ಜೆರ್ ಮಾರೆ ಬಿಸ್ದ ಪಕ್ಕ ದಾಲ ಒಂಜಿ ಖಾಲಿ ಒಂಜಿ ಸೇಮಿದ ಪಾಯಸ ಮಲ್ಪುನಿ ತರಕಾರಿ ಅದೇ ಗ್ರ್ಯಾಂಡ್ ಇಜ್ಜಿ ಮನು ಈ ಓಡೆ ಒಂದೆಡ ಪಾತೆರ್ನಕ್ಲಿಗ್ ಪಿರವುಡು ಬರ್ಪಿ ಇರೆ ಗುರ್ತಂಡ ಗುರ್ತಂಡ ಮನುಲ ಗುರ್ತಂಡ ಇರೆಗ್ ಇದು ಸೋಕಿ ಅಂದ ಅಂಚನ ಇರ್ ಶಾರ್ಟ್ ಮಾತ ತೂವೊಡಿ ವಿಡಿಯೋ ಶಾರ್ಟ್ ವಿಡಿಯೋ ಬರು ತೂವೊಡು ಎಂಕ್ ಬೇತೆಲ್ಲ ಇವುಡು ಒಟ್ರಾಸಿ ಪಾತೆರ ಇಷ್ಟ ಇಜ್ಜಿ ದಂದ ಅತ್ತ ಕೂಡ ಒರಿಯಾಗ್ ಕಿರಿಕಿರಿ ಮಲ್ಪೆರೆ ಇಷ್ಟ ಇಜ್ಜಿ ಓಕೆ ಬಾಯ್ ಉಂತ್ಲಿ ಯಾರ್ ತಮಾಷೆ ಪಾತೆರ್ ನಾಂದ್ ಎಂಕ್ ದೇವರುಡ ಮಸ್ತ್ ಬೇಜಾರಾತುಂಡು ಯಾನ್ ಎನ್ನಿನ ದಾಲ ಕೊರ್ಜೆರಕ್ಕ ಬಾ ದೇವರ ಅಂದ್ ಈ ಪನ್ನೊಂದ್ ಇತ್ತಾರತ ಮಾರಾಯ ತೂಯ್ ಕೇಂದ್ರ ನಾನಿ ಅಷ್ಟಿ ದೂರ ಬೈರ್ ಈ ಪೋಯ ಇರ್ಬಾಯರ ತಂಜಾರ್ಲ ಬೈನ್ ಆಲ್ಲ ಬಾಯಲ್ ಯಾನ್ ತುಂಬುವರ ಕ್ರಶ್ ಪಂದ್ ಕಮೆಂಟ್ ಪಾಡ್ದೆ ಇರೆಗ್ ಅಂದ ಎಂಕ್ ಗೊತ್ತಿಜ್ಜಿ ಐಕ್ ಮನಸ್ಗ್ ಬೇಜಾರಾನಾಗ ಅಂಚ ಪನ್ಪುನಿ ನೆನಪು ನಡಪು ಮನು ನಡಪುಗೆ ಪಾಪ ಮಾರ್ರೆ ಇಂಚಿನ ಇತ್ ಫ್ಯಾನ್ ಇತ್ತುಂಡಲ ಈ ನಮ್ನೆ ಮೂರ್ತಿಡ ಪೂಜೆ ಮಲ್ಪಲೆ ಪಲಕೊರ್ಜೆಡ ಮೂರ್ತಿಗ್ ದರ್ಪಿ ಆರ್ ಪಲ ಕೊರ್ಪಿನ ಬೊರ್ಚಿ ಎಂಕ್ ಆರ್ ಎಂಕ್ ಕೊರ್ಪಿನ ಬೊರ್ಚಿ ಪಾಡ್ವೆರ್ ಆರ್ ರಾತಿಗೆ ಇಪ್ಪಾಡು ಯಾನ್ ದೇವಡನ ಕೇನ್ವೆ ಎಂಕ್ಲೆ ನಮ್ಮ ದೇವೆರ್ ಕೇರ್ನ ಕೊರ್ಪೆರ್ ಅಕ್ಕ ಏನೋ ಒಂಜಿ ಬ್ಲೂ ಕೋರ್ಲೆತ ಚಾನೆಲ್ ಉಂಡ ಬಲ್ಲೆ ಸುರುಟು ಯೂಟ್ಯೂಬ್ ಚಾನಲ್ ಉಂಡಾ ಈಗ ಶೋಭಾ ಬೋಡೆ ಬಾಯಲ್ ಶೋಭಾ ಬೂದಾದಿಕ್ ಫೇಕ್ ಐಡಿ ಇದು ಪ್ಲೇ ಫೇಕ್ ಐಡಿಯಾ ಒಳ್ಳೆ ಹುಡುಗ ವಿಜಯ್ ಶೋಭಾ ಕುಂಟಾರ್ದೆರೆ ಬೋಯರ ದಿಯರ ಗೊತ್ತಿತ್ತಿನ ಶೋಭಾ ಯಾನ್ ಎನ್ನಿನ ಓವುಲ ಆಯ್ಜಿ ಐಕ್ ಬೇಜಾರ್ ಓ ದೇವರೆ ಇರ್ ದೇವೆರ್ಡ ಸರಿ ನಟ್ಟೊಡಿ ಕೊರ್ಪುಂಡ ಕೊರ್ಲಿ ಬ್ಲೂ ಮಾತೆರೆಗ್ಲ ಕೊರ್ಪರೆದ ಅಂಚತ್ ದಯನಂದ್ ಇರ್ ದೇವೆರ್ಡ ಉಂಡತೆ ಒರ ಸರಿಟ್ ಇರೆ ದಾದನ ದೋಷಪ್ಪೊಡು ಶೋಭಾ ಇರ್ನ ಅಭಿಮಾನಿಯೇ ಯಾನ್ ಏರುಂದು ಇರ್ನ ರಿಯಲ್ ಐಡಿಯೋ ಶೋಭರ ಅಭಿಮಾನಿಗೆ ವಾ ಅಭಿಮಾನಿ ಯಾನ್ ಸೆಲೆಬ್ರಿಟಿ ಅತ್ ಯಕ್ಷಿತಾ ದೇವರೇ ಕೊರ್ಪುಂಡ ನಮದಾಯ ಬೇಲೆ ಬೋಡು ಸಂಬಳ ಧನ್ಯಾಂಡ ಆ ಬೇಲೆ ತಿಕ್ಕುನೆ ದೇವೇರು ಅಂದವು ಕರೆಕ್ಟ್ ಇಪ್ಪಣ್ಣ ಪೂರಾ ದೇವೇರು ಕೊರ್ಪೆರಾದ ಪುಂಜವೆ ಪೂರ ದೇವೇರು ಕೊರ್ಪೆರ್ ನಿಜವಾದ್ಲ ಯಾನ್ ನಮ್ಮಿನ ದೇವೇರು ಎಂಕೆಂಟೆ ಕೊರ್ತಿರ್ ಯಾನು ದುಂಬು ಬರೊಂದಿತ್ತೆಯೇ ಅಂದ ಅಲ್ದು ಬೊಕ ಬತ್ತಿಜಾರ ಸೋಮತೆಲ್ ಪುಂಡಾದೆಯ ವಿಜಯ್ ದೇವರ ಕೊಂಡಯೇ ಹೀರಿಯ ದೇವರ ಕೊಂಡ ಇಜ್ಜಿದ ಆಲ ಇಜ್ಜಿ ನನ್ನ ನಂಬರ್ ಎಜ್ಜಿ ದೇವೇರಿ ಗೊರ್ಜಿನಲ್ಲ ಪಕ್ಕಡ ದೇವೇರಿ ಎದುರು ಪಾಡೊಡ್ಚಿ ಅವು ಪೂರ ನಮ್ಮ ಕೈಟುಪ್ಪು ನಮ್ಮ ಸರಿ ಇತ್ತಿನ ದಾಲ ಆಪುಜಿ ಮನುವನಂದ್ ಹಾಯ್ ದಯನಂದ್ ಇರ್ನ ಕೇಂದ್ರದು ಸಾಕಂಡು ಸೋಪದ ಕೆಬಿಟ್ ನೆತ್ತර ಬರ್ರೆ ಸ್ಟಾರ್ಟ್ ಆತು ನಿರ್ನ ಕೇಂದ್ ದಯಾನಂದನ ಕೇಂದ್
ರಶ್ಮಿಕಾ ಮಂದನ ತಾದೆ ರಶ್ಮಿಕಾ ಮಂದನನ ಖಂಡನಿ ಫಿಲಮ್ ಆಕ್ಟರ್ ಅವು ಓವು ನಮ್ಮ ದೇವರಿಗೆ ದಾದ ಕೊರ್ತಾ ಅಂದ ನಮ್ಮ ದೇವರು ದಾದ ಕೊಡ್ತಾ ಈ ದೇವೇರ್ ನಿಕ್ ಕೊರ್ರೆಗ್ ಮೂರ್ತಿ ಇಲ್ಲ ಇವ್ರು ಬ್ಯಾಡ್ ಕಮೆಂಟ್ ಪಾಡಿನಕ್ಲೆ ಬ್ಲೂ ಕೊರ್ತಾರ ಮಾರ್ರೆ ಓಲುಂಡು ಶೋಭಾ ಇಚ್ಚಿಯಾ ಯಾನ್ ಇದೆತಾ ಓಡಿಯಾ ಅತ್ತಿಯಾ ಈಗ ಎಂಕ್ ಒರ ನಾಯಕನಲ್ಲ ಕರೆರ್ತಾರ ಇಂದಾ ಈಗ ನೆನಪಿಜ್ಜಿ ಓವುಲ ಯಾನ ಏರೆಗ್ ಬ್ಯಾಡ್ ಕಮೆಂಟ್ ಪಾಡ್ನರೆ ಕೊರ್ತೀನಿ ಶೋಭಕ್ಕ ಎಂಚ ಉಳ್ಳಾರು ಹುಷಾರ್ ಏರು ಅಂದೆ ಏರಿ ಶೋಭಾ ಎಂಕ್ ಗೊತ್ತುಂಡು ಇರಿಗ್ಲ ಗೊತ್ತುಂಡು ಇತ್ತೆ ಬ್ಲೂ ಕೊರ್ತಾರೆ ಶೋಭಕ್ಕ ಎಂಕ್ ನೀಲ್ ಕೊರ್ಲೆ ಶೋಭಕ್ಕ ಎಂಕ್ ನೀಲ್ ಕೊರ್ಲೆ ಬೊರ್ಚಿ ದೇವೇರ್ ನಾನ ದೇವಿರಿಜ್ಜಿನ ಇರ್ದು ಭೂಮಿ ನಿಮಿತ್ತ ಬದಿಕೆರೆಗೆ ಇಜ್ಜಿ ಪೊಕ್ಕಡೆ ಪೊಕ್ಕಡೆ ನೆತ್ತಿ ನೀರು ಬಂದು ಪೊಕ್ಕಡೆ ಪೊಕ್ಕಡೆರ ಯಾನ್ ಪೊಕ್ಕಡೆ ಪೊಕ್ಕಡೆ ನೋಡ್ತೇನೆ ಪೊಕ್ಕಡೆ ಪೊಕ್ಕಡೆ ಚಾನ್ಸ್ ಇಜ್ಜಿ ಒನ್ನ ಸಾಂಡೆ ಸೋಬಕ್ಕ ಏನ್ ಪೊಕ್ಕಡೆ ಪೊಕ್ಕಡೆ ಪೂಜಿ ಯಾನ್ ಪೂರ ಓದು ಜವೆ ಸಾರಿ ಅರ್ಶಿ ಒನ್ನ ಸಾಂಡ ಅರ್ಶಿನ ಒನ್ನ ಸಾಂಡಗೆ ಐದಿ ತೂದು ನೆರ್ತಿ ನೀರು ಕುಡರ ತಿನ್ನರ ಆಸೆ ಉಂಡಾ ಹೌದು ಭಾರತ ಅಕ್ಕ ಅಂಜನೆ ಮಂತನ ಖಂಡಿತ ನೆರ್ಪೇನ್ ನೆರ್ತೇನ್ ಅಂದ ಆನೆ ಒಂಜಿ ಬತ್ ಅವೇನಿ ಬರೋದು ಬರ್ಪುನಿಯ ಫಸ್ಟ್ ಪುದರ್ ಅವ್ವಿ ಈಗ ಕೋಪ ಬತ್ ದಾಲ ಬಲ್ಲಿ ಬೇತೆ ಬೇತೆ ಪುದರ್ ಬರೋಂದಿತ್ತೀನಿ ಸಾರಿ ಮೂರ್ತಿ ಅಂದಿ ಇರ್ನಾಂಡೆ ಮೂರ್ತಿ ಆವಂದೆ ಕುಲ್ವಾ ಅವು ಪೂಜೆದ ಪ್ರಸಾದ್ ಪೂಜೆ ಮನ್ಪುನ ಪ್ರಸಾದ ರಪ್ಪ ಬಾಯ್ದಲೆ ಬಾಂಡವ್ ಆ ಟೈಮ್ ಇಟ್ಕೊರ್ನಿ ಮನದ ಟೈಮ್ ಇಟ್ಕೊರ್ನಿ ಏರ್ಲ ಬೊರ್ಚಿ ಯಾನ್ ಒರಿಯೇ ಉಪ್ಪೆ ದೇವಿರ್ ಕಣ್ಣು ಮುಚ್ಚಿದ್ ಕುಲ್ವೇರು ಇನ್ನು ಉಲಾಯ್ಜಿ ಅವು ದೇವೇರು ಇಜ್ಜೆರು ದೇವೇರು ಕೊರ್ಪುಜೇರು ಪಂಡ ಸಾಧ್ಯನೇ ಇಜ್ಜಿ ಅಂಚನ ದೇವೇರು ಕೊರ್ಪೇರಂದು ಒರಿ ಬತ್ತದ ಇಲ್ಲ ಬತ್ತಕ ಪೂರ ಮಾರ್ದ ಜಾಲ್ಡ್ ಕುಲ್ದೆಗೆ ದೇವೇರು ಕೊರ್ಪೇರು ಪಂಡದು ದೇವೇರ್ ದಾದ ಪನ್ಪುನು ನಮ್ಮ ಪ್ರಯತ್ನ ಬರೋಡು ದೇವೇರ್ನ ಬೆರಿಸಾಯ ಅದು ದೇವೇರು ಉಪ್ಪೇರು ಇಂದು ದೇವೇರಿಗೆ ದೇವೇರು ಪೊನ್ನುಲೆಗ್ ಮನಸ್ಸು ಕೊರ್ದು ಅಯನಟ್ಟು ಪೋಲ ಅಯನ ಮದಿಮ್ಯಾಲ ಅಂದ್ ಪನ್ಪಿಜಿ ಇರ್ನ ಹನೆಟ್ ಆ ದೇವೇರು ಬರದಿತ್ತು ಇರೆಗ್ ಅವೇ ಪೊನ್ನಾಪುಡು ಇಜಿನ ವಾ ಪೊನ್ನು ಇರೆಗ್ ಮದಿಮೆನ ಇಜ್ಜಿಂದಾಂಡ ಇರೆಗ್ ಪೊನ್ನೆ ತಿಕ್ಕುಜಿ ಅಂಚ ದೇವೇರ್ನ ದಾರ ತಪ್ಪುಜಿ ಉಂದೆಟ್ ಇದು ದೇವ್ರೆ ನಂಬುದು ದಾದ ಆಂಡಲ ಕೆಲಸ ಮಲ್ತಾರ ನಮ್ಮ ಪ್ರಯತ್ನ ಬೋಡು ಅಪ್ಪಗ ದೇವೇರೆ ಕೊರ್ಪೆರ್ ಅಂದ್ ಎಂಕ್ ದೀವೆ ಒಂತೆ ಒಂತೆ ಕೊರ್ತೆರ್ ಅಂದ ಪೋಯಿನ ಅಲ್ಪ ಪೂರ ಅಂಚ ತಿನ್ಪುಜಿ ಇಲ್ಲಗ ಬರ್ತದೆ ಮನಸ್ಸು ಯಾನಾತ್ನ ತಿಂತವೆ ಬಟ್ರೆ ಯಾಂದೆತ್ತು ಭಯಪಾಡ್ದೆ ದಯಬಣ್ಣ ಇಂಕ್ ಪ್ರಸಾದಡ್ ಮಾತ ಬಾರಿ ಆಸೆ ಹೋಗುತ್ತೇನೆ ಸತ್ಯನಾರಾಯಣ ಪೂಜೆ ಉಂಡದೆ ಆ ಪ್ರಸಾದ ಬೊಕ ಎಳ್ಳುದ ಮಾತ ಬಾರಿ ಇಷ್ಟ ನಮನ ಅರ್ಧ ಪ್ರಯತ್ನ ಮಲ್ಪೊಡು ಅಂದ್ ಮಾತೆರೆಗ ದೇವೇರೆ ಕೊರ್ತಿನ ಅತ್ತಾವ ದಯನಂದ್ ಮಾತೆರ್ಲ ಉಲ್ಲೆರತ ದೇವೇರೆ ಕೊರ್ತಿನ ಅತ್ ಅವು ನಮ ನಮನೆ ಮಂತೊಂದಿನ ಆತಿ ನಮ್ಮ ದಾದ ಮನ್ಪು ಆಯ್ತ ಮಿತ್ತುಪ್ಪುಂಡು ಈ ಎಡ್ಡೆ ಮಂತುಡ ನಿಕ್ ಖಂಡಿತ ಎಡ್ಡೆ ಕೊರ್ಪೇರು ಈ ಹಾಳು ಇತ್ತದಾದ ಗೊತ್ತುಂಡ ಈತೆ ಇತ್ತೆ ಎಡ್ಡೆಂಚಿನಕ್ಲೆಗ್ ಎಡ್ಡೆ ಇಜ್ಜಿ ಹಾಳ್ ಮನ್ಪುವೆರತ ಅಕ್ಲೆಗ್ ಮಸ್ತ್ ಎಡ್ಡೆ ಆಪುಂಡು ದಾಯೆ ಪಂಡ ದೇವಿ ಅಕ್ಲೆಗ್ ಉದ್ದ ಬಲ್ಲ ಬಿಡ್ತೀನಿ ಈ ಏತ್ ಮೇರೆ ಪಾತ್ ಮೇರೆಲ್ಲ ಬಕ್ಕ ನಿನ್ನ ಯಾನ್ ಒಯ್ತು ಪತ್ವೆ ಬಂಡದು ಆರು ಆರು ಪತ್ತದ ಅಳಿಯೇ ಇಜ್ಜಿ ಬೊಕ
ಅಂಚ ದೇವೇರ್ ಕಷ್ಟ ಕೊರ್ಪೇರು ಅಂಡೆ ಪನ್ಪಿಲ್ಲಕ್ಕಡು ತುಡ ಯಾಲ್ನ ಅಂಚೆನೆ ಪನೊಂದಿತ್ತೆ ಪೋಯಿನಲ್ಪ ತುನಗ ಬೇಜಾರಾಪುಂಡು ಈ ಪೊನ್ನಂತೂ ಓರ್ಚಿ ಈ ಕಣ್ಣು ಮುಚ್ಚಿದು ಬೊಲ್ಲ ಯಾ ತಿನ್ಪುಜಿ ಪೊಂಜವೆ ಎಂಕ್ ಸರಿ ಆಪುಜಿ ಎಂಕ್ ಸರಿ ಆಪುಂಡು ಯಾ ತಿನ್ಪೆ ನಾಟಕ ಸೂಪರ್ ಉಂಡು ಬರಪೆ ದೇವೇರಿಜ್ಜೇರ್ ಬರೇ ಬರೇ ಇವಿಡು ಬತ್ತೊಂಜಿ ನಿಕ್ಕೊಂಜಿ ನಾಟಕ ಕೊಂಜಿ ಪುದರ್ ತಿಕ್ಕುನದ ಎಡ್ಡನ್ ದೇವೇರಿಜ್ಜೇರ್ ಅಯ್ಯೋ ನಾರಾಯಣ್ ಕುಲಾಲ್ ಹಾಯ್ ಲೈಕ್ ಕೊಡಿ ಒಂದು ಲೈಕ್ ಕೊಡಿ ಆಯ್ಗೊಂಜಿ ಸ್ಕ್ರಿಪ್ಟ್ ತಿಕ್ಕರು ಅಂಚನೆ ಕತೆಲ ಬರೆಯವ ಸುಜಿತ್ ಊರಿ ಇರ್ನ ఆయన ಸುಜಿ ಊರು ಒಲಿಯಾ ದಾದನ ಬಂದಿತ್ತೆ ಓಲಾ ಊರು ಬಂತಿ ನಿಗಲೇಗ್ ಕುಸಾಲ ಆಪುಂಡು ಪಕ್ಕ ಎಂಗ್ಲೆ ಕುಸಿರ್ ಪನ್ಪುನ ತೂನಗನೆದ ನಂದು ಎಂಗ್ಲೆ ಕುಸಲ ಆಪುಂಡು ಪೊನ್ನಿಜ್ಜಿ ಪೊನ್ನಿಜ್ಜಿ ಪನ್ಪರದ ಮಾರ ಈರೊಜ್ಜಿ ನಿನ್ನ ನಾಟಕಕ್ಕೆ ಬೈಪಾಡ್ಗ ಲೈಕ್ ಏತ್ ಕೊರ್ಪುನ ಮಾರ್ರೆ ಲೈಕ್ ಒಂಜಿ ಯಾರು ಬರ್ತಾರೆ ಈ ಕರಡ ಬನ್ನಿನಿ ಮನ್ವನ್ನ ಇರ್ದೇ ಪಾಡ್ಲಿ ಕಲ್ಲಡ್ಕ ಬಟ್ರು ಬೆಚ್ಚಾಯರು ಬಟ್ರು ಬೆಚ್ಚಾಯರ ಪೂಜೆ ಬಂದ್ಪಡ್ಚಿ ತೀರ್ಥ ತಲ್ಪಚ್ಚಿ ಅರ್ಷಿದಾದಾವ್ ಆರು ದೇವರ ಆಪೇರು ಮನು ಅರ್ಷಿದಾದಾಪ ಮೂರ್ತಿ ದಾದ ಮಾ ದೇವೇರಿಗೆ ಒಂಜಿ ಬಟ್ರು ಪೊಡ್ಚ ಅಂಚನ ಮೂರ್ತಿ ಬಟ್ರು ಅರ್ಶಿ ಅರ್ಶಿ ಪಾಟ್ ಪಾಡುವ ಶೋಭಾ ಪಾಟ್ ಪಾಡುವಲ್ ಶೋಭಾ ನೆರ್ಪುನ ಪಾಟ್ ಮಲ್ಲೇಶ್ ಮಲ್ಲ ಮಲ್ಲೇಶ ಸುಜಿತ್ ಕಲ್ಲಡ್ಕ ಯಾನ್ ಸ್ವಾಮಿ ಜಾಪೆ ಹರ್ಷಿದೇವಿ ಇಜಿನ ಬೂರ್ದಿತ್ತೇರಿ ಇಜಿನ ಕೃಷ್ಣಪ್ಪಗ್ ಬೂರ್ದಿತ್ತ ದೇವಿ ಬಂತಜಿನ ಹರ್ಷಿದೇವಿ ಯಾನ್ ಪೈಸೆ ಆಪೆ ಪಂಡ ಈ ಕಾಸು ಆಪಂದ ಎಂಕ ಕಂಡಿದ ಬರ್ಚಿ ಕಾಸು ಈ పొన్నాల ఆయన స్క్రిప్ట్ పంచండు ఈ పొన్నాల ಯಾನೊಂಜಿ ಆಶ್ರಮ ಮಲ್ಪೆ ಮನ್ಪಲೆ ಆಶ್ರಮ ಮಲ್ತದು ಭಟ್ರು ಬೊಕ್ಕ ಸುಜಿನ್ ಮತ್ತ ಕೊಲ್ಲುದೆ ಯಾನ್ ವಿಲನ್ ಭಟ್ರು ವಿಲನ್ ಆರೆಜ್ಜಿ ಸುಡಿಗೆ ಭಟ್ರು ವಿಲನ್ ಆರೆಜ್ಜಿ ಭಟ್ರು ಎಂಚಿನಂತ ಪೂಜೆ ಭಟ್ರಿಗೆ ವಿಲನ್ ಪತ್ತುಜಿ ಮೂರ್ತಿ ಇರೇಗ ಪತ್ತುಜಿ ಅವು ಪಾಟ್ ಪುರ ವಿಲನ್ ಸುಜಿ ಅವಾರ್ಡ್ ಬರ್ಚಿ ವಿಲನ್ ಆರೆಜ್ಜಿ ವಿಲನ್ ಆಂಡ ಅರ್ಷಿ ದೇವಿ ಬತ್ ತ್ರಿಶೂಲ ಬತ್ ಕೆರ್ರೆಗ ಲಾಸ್ಟ್ ಕೆರ್ಪಿನ ಸೀನ್ ಉಂಡು ಅವು ಇರೆಗೆ ಅವು ಭಟ್ರಿಗೆ ಅತ ಅರ್ಷಿ ದೇವಿ ಆಂಡ ಕೃಷ್ಣಪ್ಪೇ ಸಕಲೆಗ್ ಪೈಸೆ ಇಜ್ಜಾವೆ ದೇವಿ ಇಜ್ಜಿ ಬನ್ಪುನೆ ವಿಲನ್ ಯಾಕಿ ಯಾನೆ ವರ್ಚಿ ವರ್ಚಿ ವಿಲನ್ ಇಜ್ಜಿ ವಿಲನ್ ಇರಾಂಡ ದೇವಿ ರೇನ್ ಕೆರ್ಪುಂಡು ಲಾಸ್ಟ್ ಕೆರ್ಪುನ ಸೀನ್ ಉಂಡು ತ್ರಿಶೂಲಾಡು ಅಂಚ ದೇವಿ ಇಜ್ಜಿ ಬಂಪಿನೆ ಕಾಲಿ ಬರ್ಪುಂಡು ಏನನಿ ಫಸ್ಟ್ ಕೆರ್ಪೆ ನಾನ್ ಅಂದ ಅಂದು ಸುರುಟು ವಿಲನ್ ಆಪಿನ ಐಕೆ ಅದೇ ಬಟ್ರೆ ಸುರುಕು ವಿಲನ್ ಆಪಿನ ಐಕೆ ನಾ ಅಂದಾರೆನ್ ಗೆರ್ರೆಗ್ ಓ ಶೋಭಾ ತೂಕ ಎನ್ನ ಚಾನಲ್ಗ್ ಸಬ್ಬ ಮನುವಾನಂದ್ ಮೇರ್ನ ಹರ್ಷಿತಾಗ್ ಸಬ್ಬಾಲೆವಿ ಈ ಒಂಚೂರು ಎಕಾಡು ಬೈದ್ವ ಏತು ಜನ ಎತ್ತೇರು ಗೊತ್ತುಂಡ ಯಾನ್ ಹೀರೋಯಿನ್ ಭಟ್ರ ತಿರ್ಸುಳ್ಳದ ಐಕೆ ಭಟ್ರ ದಾದ ಬಾಬು ಗೊತ್ತುಂಡ ಆರು ವಿಲನ್ ಆಪೇರಿ ಬರ್ಚಿ ಬರ್ಚಿಲ್ಲ ನಾರಾಜ್ ಭಟ್ರು ವಿಲನ್ ನಾರಾಜ್ ಇರು ವಿಲನ್ ಆಂಡ ದೇವಿ ತ್ರಿಶೂಲಾಡ್ ತೇರುಂಡ ಅವು ಆರು ದೀಪಾಲ್ ಉಂದು ಮಲ್ಲೆಜ್ಜಿ ಕೆರಡು ದೇವಿ ಚಿಕ್ಕಿ ಬರ್ಚಿ ಹೀರೋಯಿನ್ ಬಕ ಯಾನಿಜ್ಜ ಅಪಗ ನಾಟಕಗ್ ಅಪಗ ವೇಸ್ಟ್ ನಾಟಕ ಬರ್ಚಿ ಮಂಡೆಗಟ್ಟಿ ಮಂಡೆಗಟ್ಟಿ ಉಂಡರೆ ಮೂರ್ತಿ ಮಂಡೆಗಟ್ಟಿ ಉಂಡರೆಗೆ ದಾದಯ ಗಿಫ್ಟ್ ಕೊಡ್ತಾ ಅರ್ಷಿ ಗಿಫ್ಟ್ ಕೊಡ್ತೇರಿಗೆ
ದಾದೊಂದು ತುಲ್ಲ ಗಿಫ್ಟ್ ವಾಚಿಂಡ ಯಾನು ಸೆಟ್ಟಿ ಅಪ್ಪೆ ಸೆಟ್ಟಿ ಅಪ್ಪೆ ಹೀರೋಯಿನ್ ಮಾರ ಅಂದ ಆರು ಸುಜಿ ಬರ್ಚಿ ಬಂಡೆ ಅನ್ನ ಹೀರೋಯಿನ್ ಆಪುನ ಮಂಡೆ ಕಟ್ಟಿಂಡರ್ಸಿ ಮಂಡೆಗೆ ಪಾಡೋಡು ಎಟ್ಟಿ ತಕ್ಕ ಪಂಡದ ಸೌಂಡ್ ಬರೋಡು ಮಂಡೇನು ಇನ್ನೊಂದು ಪೋಯಿನಿ ಮಾರೆ ಕಟ್ಟ ತುಂಡಾತನ ಎನ್ನ ಕುಡಂಜಿ ಮಂದೆ ಪೊಸತ್ತು ಇದು ಈ ಚಟ್ಟಿ ಅಲ್ಲ ಆಯ್ ಬರತ್ಯಾಕೋ ವನಸಾಂಡ ಮೌನ ವನಸಾಂಡ್ ಮೌನನ ವನಸಾಂಡ ಕಜಿಪು ದಾದ ಮೌನ ಒಂಜಿ ಲೈಕ್ ಕೊರವ ಇತ್ತೆ ಶೋಭ ಬರ್ಪಲ್ ಉಂಟು ಅಲ್ಲೇ ಪಾತೆರ ಜನ ಇಜ್ಜಿಗೆ ಶೋಭಗ್ ಬರ್ಪುಜಿ ಬಂದು ಪೋಯಿ ನಾಳು ಆರು ಸಿಂಗರವೇ ಯಾ ಸಿಂಗರ್ ಯಾ ಪದ್ಯ ಬನ್ಪುನ ಕಿರಣ ಮಂಡೆ ಪಾಡ್ವೆ ವಿಡಿಯೋ ತೂದು ಕಮೆಂಟ್ ಪಾಡ್ಲಿ ಗಿಫ್ಟ್ ಕೊರ್ನಕುಲು ಮಾತ ಐಟ್ ವಿಡಿಯೋ ಮಲ್ಪಗ ಸೋಕುಂಡು ಅಂದಿಯೇ ಪೋತುಂಡೆ ಒಂದು ದಿನ ಕಟ್ಟಾತನು ಒಂದು ಪುರ ಸರಿ ಉಂಡು ಎಂಕ್ ಇಂಚ ಒಂದು ಎಡ್ಡೆಂಡು ಈತ್ಯಾವ್ ಈತ್ ಇಂಚ ಮಂತದ ಬ್ಲಾಗ್ ಮಂಪರ್ ಎಡ್ಡ ಆಪುಂಡು ಯಾನು ಕುಡಂಜಿ ಆರ್ಡರ್ ಬಂದೆ ಇಂಚ ಮೂಜಿ ಶರ್ಟ್ ಫುಲ್ ತೋಲೆ ವಿಶೇಷ ಹೇಳ್ಬೇಕು ಮಾಮನ ನಿನ್ನದು ನೀನು ಹೇಳ್ಬೇಕು ನಾನು ಕೇಳ್ಬೇಕು ಇದೀಗ ಬೇತೆ ಕೊರ್ಕ ಗಿಫ್ಟ್ ಹೆಂಗ ಬರ್ಚಪ್ಪ ಕೂ ಭಾರತಿ ನೀರು ರೋಹಿತ್ ಕೂ ಭಾರತಿ ಓ ಓ ಕೂ ರೆಡಿ ಬೇರೆ ಬರ್ತಾರುಂಡ ನಾನು ಪೊಸತ್ ಮಲ್ದೆ ನಂದೇನು ಮಲ್ಲ ಮಂದೆ ರೌಂಡ್ ಮಿತ್ ಶಾರ್ಟ್ ವಿಡಿಯೋ ಮನ್ಪುನ ಅವು ಕುಕ್ಕು ಕೊಯ್ಯರ ಅಂದು ನನ್ನ ಕುಕ್ಕೆ ಕೊಯ್ ಮುನ್ನೆಟ್ಟು ಎನ್ನ ಒಂಜಿ 30 ಸಬ್ಬ ಅಂಡಿ ಅಬ್ಬ ಬಂಗ ಬತ್ತನ ಮಾರ ಎಂಚ ಉಳ್ಳಾರ ಭಾರತಿ ಯಾನ್ ಮಸ್ತ್ ಸೌಖ್ಯ ಮಸ್ತ್ ಹುಷಾರುಳ್ಳೆ ಆವತ್ತೆ ಆವಾವು ಆವಿ ರೋಹಿತ್ ಎಂಚೊಲ್ಲರು ಒಂದು ಉಲ್ಪ ಉಲ್ಪ ರೀಲ್ಸ್ ಮಲ್ತಾರ ಇಜ್ಜಿಯೇ ಎಲ್ಲ ಸ್ಟಾರ್ಟ್ ಮನ್ಪೆ ರೀಲ್ಸ್ ಯಾ ಮಂದಿ ಜಂಕ್ ದಿನಕ್ಕೆ ರಡ್ಡು ಮುಜ್ಜಿ ಪಾಡುಡು ಮಾರ್ರೆ ಯಾನು ಇದು ಗೊತ್ತಾಂಡ ಪನ್ನಕ್ಕೆ ನಾನು ಏರೆಂದು ಗೊತ್ತಾಂಡ ಪಲ್ಲೆ ಓಕೆ ಇಜ್ಜಿ ರೋಹಿತ್ ಪನ್ನುಂಡು ಹಿಂಗೆ ಗೊತ್ತಾ ಒಂದು ಇಜ್ಜಿ ಪಲ್ಲೆ ರೋಹಿತರೇ ನಮಸ್ತೆ ಕರಿಬಸಪ್ಪ ಹಾಯ್ ಬ್ಲೂ ಕೊರ್ಲ ಸುರೂಟಿ ಏರೆಂದು ಬಲ್ಲ ಬ್ಲೂ ಬೊಕ್ಕ ಸುರೂಟ್ ಪನೋಡು ಯಾನು ಅವಿ ಸುರೂಟಿ ಏರ್ಪಲ್ಲ ಕೃಷ್ಣ ಬ್ರೋ ಹಾಯ್ ಬ್ಲೂ ಕೊಡಿ ಆಯ್ತು ಕೊಡುವ ಕರಿಬಸಪ್ಪ ಕುರುಬನ ಕರಬುವ ಕರುಬನ ಬಸಪ್ಪ ನೀವು ಕರುಬುವ ಕುರುಬ ಎಂತದದು ಕರಿಬಸಪ್ಪ ಕರುಬ ಹಾಯ್ ಶೋಭಕ್ಕ ಆ ಶೋಭ ಯಾಕಾಡು ಬತ್ತ ಮೌನ ಕೇಂಡಾಲಿಯಾ ಮೊಳೆ ಬೆಚ್ಚ ಶೋಭಗ್ ಕರುಬನಾ ಆರು ಬಾಲ ಬಲೆ ಬಲೆ ರಕ್ಷಿತಾ ಸೆಟ್ಟಿನ ಮೆಗ್ಗಿ ಏರಿಯಾ ಏರು ಹಾಯ್ ಮೌನಾ ಏನು ಲೇಟು ಬ್ಲೂ ಕೊಡಿ ಭಾರತಕ್ಕ ಅವು ಚಾನಲ್ ಪೋತುಂಡಿ ಒಂದು ಹೊಸ ಚಾನಲ್ ಓ ಚಾನಲ್ ಇತ್ತನ ಪಲ್ನೆಗೆ ಪುದರ್ ಹೋಯ್ತದ ಎಂಕ ಬೆಚ್ಚ ಇಜ್ಜಿ ಇರೆ ತುಂಬುದಾಕಲು ಇತ್ತ ಅತ್ತ ನೆನಪು ಆ ನೆನಪು ಬರ್ಪುಜೆ ಎಂಕ್ ನೆನಪುಂಡಾವ ಕೂ ವರ್ಷಿತಾ ಚಿಕಿ ಇರ್ನ ಶೂಟಿಂಗ್ ಮುಗಿಂಡ ಇಜ್ಜಿಯಾ ಯಾನ್ ಪೋತಿಜಿ ಶೂಟಿಂಗ್ ತೂವಡ ಬೇಲೆ ಉಂಡು ಬೇಲೆ ತಿಕ್ಕರೆ ಬೇಲೆ ಬೊಪ್ಪೆ ಶೂಟಿಂಗ್ ಮಾತ ಪೋಪುಜಿ ಬುಕ ಹರಿ ಹರಿತ ಭೂಮಿ ಪ್ರಕೃತಿ ಫೇಮ್ ಪುಸ್ತಕ ಓದುತ್ತಾ ಇದ್ದೆ ಅದಕ್ಕೆ ಲೇಟ್ ಹೌದಾ ಎಕ್ಸಾಮಾ ನಮಸ್ತೆ
ಶೂಟ್ ಉಂಡು ಪಂಡರ್ ಪುತ್ತೂರು ಇತ್ತಿನಿ ಕ್ಯಾನ್ಸಲ್ ಆತೀನಿ ಅದ್ರ ಬೊಕ್ಕ ಸುದ್ದಿಜಿ ಅನ್ಕೆ ಫಾಲ್ ಕೇಂದಿಜಿ ದಯ ಪಂಡ ಇಂಕೊಂಜಿ ಬೇಲೆ ಉಂಡಿತ್ತೆ ಐಕ ಆ ಬೇಲೆಗೆ ನಂಜಿ ಎಂಕಲ ಕುಟುಂಬದ ಮಾತ ಆಯಿ ಬುಕ್ಕ ಯಾನ್ ಪೋಪೆ ಪಂಡದು ದಾದ ಬೇಲಿ ಜಕ್ಕಿ ಬೇಲೆ ತೂಡಿತ್ತು ದಾದ ಪ್ಯಾಕಿಂಗ್ ದ ಗುಡ್ ಹ್ಯಾಬಿಟ್ ಮೌನ ಅರ್ಚಿ ಬಾಯ್ ಬ್ಲೂ ಕೊರ್ಲ ಭಾರತಕ್ಕ ರೋಹಿತ್ ಕೆ ಎಸ್ ಚಾನಲ್ ಇತ್ತಂದ್ರಿಯ ಓ ಅಂದ್ ಅವು ಇತ್ತ ಉಂಡು ಚಾನಲ್ ಉಂಡು ಏನ್ ತೂಪೆ ಮತ್ತೆ ಚಾನಲ್ ಉಂಡು ಅಂತ ಊತೆ ಲೋಗೋಡ್ ಮಂದಿ ಜರ ಜೆಕೆ ನಾಳೆಯಿಂದ ಕಟೀಲಮ್ಮನ ಉತ್ಸವ ಇದೆ ಬನ್ನಿ ಎಲ್ಲ ಹೌದು 15 ದಿವಸ ಅಲ್ವಾ ಜೆಕೆ ಲೈಕ್ ಡನ್ ಥ್ಯಾಂಕ್ ಯು ಜೆಕೆ ಎಲ್ಲ ಬರ್ಪ ಬೇಲೆ ಬಲ ಬಲ ಪೊಯ್ ಒಟ್ಟಿಗೆ ಬುಕ್ಕದಾದ ಇಲ್ಲಡು ಕುಲ್ಲುಂಡ ಮಂಡೆ ಕುಂಬು ಅಂದೆ ಶೋಭ ಮಂಡೆ ಬೆಚ್ಚಾಪುಂಡು ಹ ಒಂಜಿ ವಾರ ಅಂದ ಪೊಲಲಿ ದಾಂಡತೆ ಪೊಲಲಿದ ಕೋಡೆನ ರಥ ಪೊಲಲಿದ ಆಯ್ ಬಕ್ಕ ಮುಂತ ಕಟಿಲ್ದ ನನ್ನ ಬಪ್ಪನಾರ್ದ ಸ್ಟಾರ್ಟ್ ಆದ ಬಪ್ಪನಾರ್ದ ಒಂದ್ ಇತ್ತನತೆ ತೇರು ಕೋಡೆ ತುಯರ ಎಂಗೇಜ್ಮೆಂಟ್ ಲೈಕ್ ಅವ ಏರಿಯಾ ಮಗಲ ಸ್ವಂತನ ಹೌದಾ ಅದೇ ಶೋಭಾ ಹಿಂದಿದ್ ಬರತ್ ರಾಜನ ಮಗಲ್ ಅಂದ ಬಪ್ಪನದ ನನ್ನ ಬರ್ಪಿ ವರ್ಷ ಅತ್ತೆ ಅಲ್ ದೊಂಪ ಮತ್ತೆ ಬರ್ದು ಬಾದಿತ್ತಿರದು ಜಾತ್ರೆ ಈ ಅಲ್ಪನೆತ್ತ ಬಪ್ಪನಾರದ ಅಲ್ಪನೆತ ಅರ್ಷಿ ಬಪ್ಪನಾರಡು ಒಂದು ಮುಲ್ಕಿ ಆತ ಪೂರ ಪ್ಲೇಸ್ ಮುಲ್ಕಿ ಜೀವಲಿರು ಗೊತ್ತುಂಡ ಕುಡ್ಲ ಕಪಲ್ಸ್ ಪಂಡದು ಆರೆಗೊಂಜಿ ಬುಡದಿಗೆ ಬಾಯಿ ಬರ್ಪುಜಿ ರಿಕ್ಷಾ ಡ್ರೈವರ್ನ ಅರ್ನ ಯಾನು ಫುಲ್ಲು ರೀಲ್ಸ್ ಮಾತುಪ್ಪೆ ಎಡ್ಡೆ ಪಾತೆರ್ನ ಪುರ ಪಾಪ ಸ್ವಂತನಾ ಅಂದರ್ಶಿ ಬಪ್ಪನಾಡ್ದ ಜಾತ್ರೆ ಆಂಡಿ ಅಂದ ಅವೊಂಜಿಯ ಮುಲ್ಕಿಡುಪ್ಪುನಕುಲು ಅರ್ನ ಕಾರ್ ಅಂತಂದು ರಿಷ ಉಡುಪಿನ ಗಂಡನಿ ಬೊಕ್ಕ ಬೊಡೆದಿಗೆ ಬಾಯಿ ಬರ್ಪಿಸಿದಲ್ಲ ಒಂಜಿ ಮಗೆ ಉಂಡು ಅಕುಲು ಸಸಿ ಇತ್ತಿಲ ಮುಲ್ಕಿ ಅದಾದ ನೊಲ್ಲೇರು ಅಕುಲು ಮೀನ್ ಪತ್ರ ರಿಷಡ್ ಮಾತ ಪೋಪುನ ಜನ ಪಾಪ ಮೇ ಬನತಾವು ದಾದ ಬರೆಪಿನ್ಯಾಯಿ ಈರ್ ದಾದೆ ಆ ಮಲ್ಲಿ ಮೈಕ ಬತ್ತಂದಿನ ನನ್ನಂತೆ ಪದ್ಯ ಉಂಡು ಅನನ್ನ ಪಾತಿಯ ಅಪತಿ ಕೇಂಕೇನ ಅದ್ನಿಯಾ ಒಂದು ಹೊಸತು ಚಾನಲ್ ಭಾರತಕ್ಕ ಅವುಂದು ಓಪನ್ ಮಲ್ಪರೆ ಗೂಗಲ್ ಅಕೌಂಟ್ ಪಾಸ್ವರ್ಡ್ ಇಜ್ಜ ಅಂಚಾಪುಂಡು ಐಕ್ ನಾನು ನೆನಪಿಜ್ಜ ಗೂಗಲ್ ಅಕೌಂಟ್ ದ ಪಾಸ್ವರ್ಡ್ ಇತ್ತನ ಬರ್ಪುಂಡು ಐಕಿ ಒಡ್ರೆಸ್ ಒತ್ತರ ಬಲ್ಲಿ ಬರ್ಬಿನಿ ಅಚ್ಚ ಹರ್ಷಿತಾಕ ನಾಟಕ ಟೀಮ್ ಮನ್ಪುಗನ ಆಯಗೊಂಜಿ ನಾಟಕದ ಮರ್ಲೇ ಬತ್ತದ ನಮ್ಮ ಸುಜಿಗ್ ಮೂರ್ತಿ ಈರು ಪೊಲಲಿ ಪುನಗ ನೆನ್ಪಾಂಡ್ ಯಾನು ಪೊಲಲಿಗ್ ಪೋದಿ ಪೋತೀನಿ ಪೋತಿನಿತ ಬ್ಲಾಗ್ ಎಡಿಟಿಂಗ್ ಮಲ್ದಿಜ್ಜಿ ಪೋದು ಎಡಿಟ್ ಮಲ್ಪೇರಿ ಯಾನ್ ಎಡಿಟಿಂಗ್ ದಾಲ ಮನ್ಪುಜ್ಜಿ ಹರ್ಷಿ ದಾಲ ಮನ್ಪುಜಿ ಏನ್ ಇಂಚಿನ ಪಾತಿರುವುದಿಲ್ಲ ಅವೇನ್ ಹೊರ ತೂಪೆ ಎಡಿಟ್ ಮಂತ್ ಪಾಡ್ದು ಇಂಚ ತೂಪೆ ತೂದಯಕ ಸರಿ ಇಂದಾಂಡ ಅವೇನ್ ಡೈರೆಕ್ಟ್ ಅಪ್ಲೋಡ್ ಮನ್ಪೆ ಐಕ್ ಕಿತ್ತನ ಪಾಡ್ವೆ ಕಾಮಿಡಿದ ಮಾತಿತ್ತನ ಇಜ್ಜಿನ ಇಜ್ಜಿ ಯಾನ ದೇವಿ ಫಿಕ್ಸ್ ಬಪ್ಪನಾಡು ಜಾತ್ರೆ ಆಂಡ್ ಬರತೆಕ್ಕ ಅಂದ ಆಂಡ ಪಂಡಲು ಪೊಲಲಿ ದಾನಗನೆ ಆಪುನದ ಅದು ನಾವು ಅಚ್ಚು ಪೋಯಿ ಬಲ ಪದ್ಯ ಸುರು ಆಪುನೇರ್ ದುಂಬು ಏತ್ ಶೋಕ್ ಪನ್ಪೆ ಗೊತ್ತು ನರ್ಸಿಯನ್ ಪದ್ಯ ಈ ಬಕ್ಕ ಏನನ್ನ ಲೆಪ್ಪ ಇಲ್ಲೋಕೆಲ್ಲ ಮಾತ ಪದ್ಯ ಬಲ್ಲೆ ಬಲೆ ಎಂದು ಅರ್ಚಿತಾ ವನಸು ಮಲ್ತಾರ ದಾದ ಸ್ಪೆಷಲ್ ಶೋಭಾ ಓ ಶೋಭಾ ಕೋಡೆ ಎಂಗೇಜ್ಮೆಂಟ್ ಲೇದೆರಾ ಓಕೆ ಓಕೆ ರೋಹಿತ್ ಅಚ್ಚುಕು ಪುಂಜವೆ ಈ ಪದ್ಯ ಪಂಡ ಆಜೊಂಡು ಆಂಜೋ ತೂಲಯ ಅರ್ಷಿ ಅಚ್ಚು ಮನಸ್ಸು ಮಲ್ತಾರ ದಾದ ಸ್ಪೆಷಲ್
ಇಲ್ಲೋ ಕೆಲಿಗೆ ಡಿಜೆ ದಿಪ್ಪೆ ಇರೆಲ್ಲೆಪ್ಪ ಆಂಡಲ ಒಂದ್ ಸೈಡ್ ಇಡುಂತಂದು ಪದ್ಯ ಪನ್ಪೆಯ ನಾನು ಕವರ್ ಕೊಡು ಬೇಗ ಮೂರ್ತಿ ನನರ ಪೊಂಜವೇ ಟೈಪ್ ಮಲ್ತರ್ಡ ಕಟ್ಟುಪಾಡುವೆ ಸ್ಪೆಷಲ್ ಗಂಜಿ ಉಪ್ಪಾಡು ಓಕೆಗೆ ಎಂಕ್ ಮೂಡೆಲ್ಲ ಕೋರಿಲ ಏನ್ ಪನ್ಪಿನ ಕೇರುಣ ಎಂಕ್ ಮೂಡೆಲ್ಲ ಕೋರಿಲ ಹೂ ಹರ್ಷಿತಾ ಎನ್ನ ಮೆಸೇಜ್ ತೂಪುಜಾರು ದಾನಿಯಾ ಅಲ್ಲಿ ಕನ್ನಡಕ ದೀತು ಜಲ ಅಂಚ ಹರ್ಷಿತ ಕನ್ನಡಕ ದೀತು ಜಲ ಕನ್ನಡಕ ದೀತರ ತೋಜುಂಡಲೆ ಇಜ್ಜು ಅಲೆ ತೋಜುನ ಕಮ್ಮಿ ಅಲೆ ರಾತ್ರಿ ತೋಜುಜಿ ಕಣ್ಣು ಪಗೇಳು ತೋಜುಂಡು ಅಲ್ಲಿ ರಾತ್ರಿ ಗಿಂಚ ಒಪ್ಪಿನ ಆ ಒಂದು ಆ ಎರಡು ಆ ಮೂರು ನಾಲ್ಕು ಮುಟ ಒಪ್ಪಲ್ ಅತಾಶಿ ಅಂದಾಜು ಎಂಕಲ್ನ ಇಲ್ಲದ ಎದುರು ಒರ್ತಿ ಉಲ್ಲೋಸ್ದೆ ಅಚ್ಚು ಅಲ್ಲಲ್ಲ ಅಮ್ಮನ್ ಓ ಪಂಜೆ ಪಂದೇಲಿ ಇಪ್ಪುಡು ಮೂರ್ತಿ ಪಂಜೆ ಪನ್ನಾಗ ಎಂಕರಪ್ಪ ಅಲ್ಲನೆ ನೆನಪು ಬರ್ಪಿನಿ ಎಂಕ್ ಡೌಟ್ ಎಂಕ್ ಈ ಆಂಜೋ ಪುಂಜ ಲೆತ್ತು ಲೆತ್ತು ಸಾಕಾತುಂಡು ಕೋರಿ ಬಚ್ಚಾವಿನಿ ಅಚ್ಚು ಕೋರಿ ಕೋರಿ ಜನ್ಮ ಆಪಿನಿ ಎಂಕಲ್ನ ಚಿತ್ತನಾಗಲೆ ತಿನ್ನರೆಗ್ ಬೋಡಿತ್ತು ವನಸ್ ಮಲ್ತ ಜರ ಆಂಡ್ ವನಸಾದ್ ಅನ್ಕುಲ್ದಿನ್ಗೆ ನಾನು ಓಡೆ ವನಸ್ ಒಂಚೂರು ಉಂತುಲೆ ಬರ್ಪೆತ್ತ ಏನು ಇದೇ ಬರ್ಪ ಹಿಂಗಲ್ಲ ಫ್ಯಾನ್ ಇಜ್ಜದ ಒಬ್ಬ ದೇವರೇ ನನ್ನ ಬಲ್ಲೆ ಮನಸ್ಸು ಮಲ್ತಾರ ಬದುಜರ ಆಂಟದೆ ಮೂರ್ತಿನ ಬತ್ ಕಡಲ್ ದಕ್ಕೋಡ ಕೆಬಿಡ್ ಬತ್ ದಕ್ ಊರು ಇತ್ತು ಬಲೆ ಬಲೆ ಲೈವ್ಗೂ ಸಪೋರ್ಟ್ ಮಲ್ಪಲೆ ಹೈಡಲ್ಲಿ ಇದ್ದವರು ಬನ್ನಿ ಸಪೋರ್ಟ್ ಮಾಡಿ ಮಾತಾಡಿ ರೋಹಿತರೇ ಉಂಡರೇ ರೋಹಿತ್ ಉಂಡರ ಅಂದ್ ಭಾರತಿ ಅಕ್ಕ ಈರು ಪನ್ನಿಯ ನಿಜ ಅಂದ ಐಕ್ಯತೆ ಬರ್ಲಿನಿ ಯಾ ಬಂಡೆ ಕೋಡ ಕೋರಿತೀನಿ ಅಂಚ ಈತ್ಯಾವ ತೋಜುಡು ರೋಹಿತ್ ನನ ಕೋರಿ ನನ್ನ ಕೋರಿ ಇರ್ನ ಇಲ್ಲದಲ್ಲನೆ ಲಕ್ಕವೆ ಮೂರ್ತಿ ಈ ಮೂರ್ತಿದ ಕೋರಿಂಡಾ ಈ ಜನತ ಅವಕೆಕೆ ಓಲಾಕೇನೊಂದು ದಕ್ಕೋಡು ಗೆಬಿನ್ ಬತ್ತದ ಎಲ್ಲ ದಕ್ ಎರಡ ಕೋರಿಜ್ಜಿ ಅಚ್ಚು ಅಲ್ಪ ಕುಲ್ದು ಕುಲ್ದು ವಚ್ಚಿಂಡ ಐಕ್ ಇತ್ತು ಜತ್ತಿನ ಓಲ್ ಕುಲ್ದೇರ ಅಚ್ಚುಗ ಅಚ್ಚು ಲೈವ್ ಇಡ್ತೀರ ಮೂರ್ತಿ ಹೋಂಡ್ಯಾ ಮೂರ್ತಿ ನಾಲುಸುರು ಬೀಜ ಮೂರ್ತಿ ನಾಲ್ ಮದು ಬೀಜದ ಕೊಡು ಹರ್ಷಿತಾ ಚಾನೆಲ್ ಓಪನ್ ಮಲ್ಪನಾಗ ಮೇರೆನಾ ಲೈವ್ ಬೈದಿನಿ ಹರ್ಷಿತಾ ಫಸ್ಟ್ಗೆ ಗೊತ್ತುಂಟ ಒಂದು ಅರೆನಾ ಓಕೆ ಅಂದ ಯಾನು ಮನಸ್ಸು ಮಲ್ತೊಂದಿತ್ತೆ ಕುಲೋಂದು ತುಯಿನಿ ಗುಡ್ ನೈಟ್ ಶೋಭ ಪಯಲ್ ಗುಡ್ ನೈಟ್ಗೆ ಅಚ್ಚು ಅಯನ ಕೋಡದಯನ ಡಿ ಪಿ ಬ್ಲಾಕ್ ಆತುಂಡು ಹೂವಿಯಾ ಚೇಂಜ್ ಶೋಭಾ ಯಾಕೆ ಕೋಪ ಹುಷಾರಿಜ್ಜಿ ಮದ್ದು ಉಂಡ ರೋಹಿತ್ ಎನ್ನ ಅದು ಶಾರ್ಟ್ಗೆ ಇತ್ತ ಕಮೆಂಟ್ ಪಾಡೊಂದುಲ್ಲೆ ಚಾನಲ್ ಚೆಕ್ ಮಲ್ತೊಂದುಲ್ಲೆ ತೋಜುಡು ಮಗಿ ಅಂದ ದಾದ ಕಮೆಂಟ್ ಪಾಡೊಂದುಲ್ಲೆ ಕೂಡ ನೇರೊಂದುಲ್ಲೆನಾ
शिट अंद हर्षी हर्षिता मस्त मस्त मेसेज तुले अन्ना ओके वा मेसेज ओके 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 ನಿನ್ನ ಚಾನಲ್ದ ಅಂದ ಬರಂದುಲ್ಲೆ ತೋಜು ಅತ್ತೆ ಆಯ್ ಬರಂದು ದಾದ ಮೆಸೇಜ್ ಪಾಡೊಂದುಲ್ಲೆ ಅರ್ಶಿ ಆಯ್ ಬಯಕೆ ಮುಗಿಂಡು ಬೆದ್ದರ ಬೋಪಿನ್ ನಾನು ಅರ್ಶಿ ಒರ್ಮ ತಿಂಗಳು ಆಂಡು ನಾನು ಆಂಡು ಮರ್ಯಾಲಗು ಇಲ್ಲಡೆ ಗುಡ್ ನೈಟ್ ಪುಂಜವೆ ಅಂಜವೆ ಗುಡ್ ನೈಟ್ ಅರ್ಶಿ ಏತು ತಿಂಗಳು ಕೃಷ್ಣಣ್ಣ ಓ ಭಟ್ರೆ ಓ ಮೂರ್ತಿ ಬಯಕೆ ಮುಗಿದು ಚಕ್ಕುಲಿ ಖಾಲಿ ಆಂಡು ಏರ್ಲಕ್ಕೆ ನೋಡ್ಸಿ ಮೂರು ಒರ್ತಿ ಕುಲು ತಿಂದಿ ನಾನು ಚಕ್ಕುಲಿನು ಅಲ್ಲ ಕೂಡ ಮೂರ್ತಿ ಮೂರ್ತಿ ಬ್ರೋ ಗುಡ್ ನೈಟ್ ಅಲ್ಲ ಜಪ್ಪುನಿಗೆ ಶೋಭಾ ಬಟ್ರೆ ತಿಂಗೋಲ್ ನಿನ್ನ ಕರ್ಮ ಅಲ್ಲಿ ಸುರುಟು ಬೆದ್ದಿನ ಬಕ್ಕ ಮದ್ವೆ ಆಪಿನಿಗೆ ಅತಾರ್ಷಿ ಪೂರಾಕೇನು ಅರ್ಶಿನ ಬಯಕೆ ಮುಗಿಂದ ಬಂದು ಯಾಲ್ನ ತೂತೆ ಅರ್ಶಿನ ಬಯಕೆ ಭಾರತಕ್ಕ ಅವು ಚಾನೆಲ್ ಫಸ್ಟ್ ಇರೇನ ಲೈವ್ ಬೈದೀನಿ ಓಕೆ ಅಕ್ಕ ಓ ಚಾನೆಲ್ ಭಾರತಕ್ಕ ಓಯೇ ಮೂರ್ತಿ ರೋಹಿತ್ ಓ ಮಗ ನಿಕುಲೆ ಗುಡ್ ನೈಟ್ ಶೋಭಕ್ಕ ಒಂಜಿ ಕೃಷ್ಣೆ ಬಂದು ಒಂಜಿ ಕೃಷ್ಣ ಬೋಡು ಪಿನ್ ಮಲ್ಪಲೆಕ್ಕ ಒಬ್ಬಲನ್ನ ಹಾಯ್ ಮುಲು ಒಂಜಿ ಜೇಕೆ ಬಕ್ಕೊಂಜಿ ಕೃಷ್ಣನ್ನೆ ಅಂದಂದು ಒಂಜಿ ಜೇಕೆ ಒಂಜಿ ಜೇಕೆ ಉಂಡು ಆ ಫಸ್ಟ್ ಬೇರೆ ಜೇಕೆ ಬಟ್ ಜೇಕೆ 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 ಬರ್ನಂತೇರು ಕೈ ಮುಗಿಯೊಂದುಲ್ಲೆ ಅಜಿತ ಒಂತ ತೀರ್ಥ ಸ್ವಲ್ಪ ಅರ್ಶಿ ತೀರ್ಥೇರೆಗ್ ಅರ್ಶಿನ ಅತ್ತಿ ಅರೆನ ಅತ್ತಿಗೆನಾ ಅವೇ ಚಕ್ಕುಲಿ ಮುಗಿನಿಗೆ ಕೇಂದ್ರವಲ್ಲಿಗೆ ಮೌನ ಮೌನ ಎಂತ ಊಟವಾ ಅಂದಿಯ ಜೇಕೆ ಮೊಗ್ಲೆಗ್ ಮಾತ ಮಂಡೆ ಸರಿ ಇಜ್ಜಿ ಇದೇಗೊಂಜಿ ಚಕ್ಕುಲಿ ಕೊರ್ತವೆ ಮೊಗ್ಲೆ ದಾಲ ಕೊರ್ಪುಜಿ ಎಂಕ್ ಚಕ್ಕುಲಿ ಬಿಡ್ಸಿ ಎಂಕ್ ಉಂಡೆ ಕೊರು ಮಲ್ಲ ಉಂಡೆ ಬರ್ಪುನತ ಅವು ಕೊರು ಒಯ್ತು ಅಕ್ಕ್ಯಾರ ಮೂರ್ತಿರ ಮಂಡೆಗ್ ಭಟ್ರ ಇರೇ ಗೊತ್ತಿಜ್ಜ ಗಮ್ಮತ್ ಆರ್ಸಿ ಬಾರಿ ಗಮ್ಮತ್ ಗೆಲೆ ಅವಿ ಬನ್ನತ್ತೆ ಚಕ್ಕುಲಿ ಗಾಲಿ ಆಡಂದು ಅವಿ ಒಳ ಒಳಗೆ ಗೊಣಗೆ ಕೊಳ್ಳಿ ಏನು ಕೇಳುತ್ತ ಇಲ್ಲ ಭಾರತಕ್ಕ ಇಲ್ಲವಾ ನಾನ್ ಜೋರು ಮಾತಾಡ್ತಿದ್ದೇನೆ ಕೇಳಲ್ವಾ ಅಚ್ಚು ಗುಡ್ ನೈಟ್ಗೆ ಅಂದ್ಯಾ ಫಸ್ಟ್ಗೂ ಇನ್ನ ಲೈವ್ಗೂ ಸಪೋರ್ಟ್ ಮಲ್ದೀನಿ ಭಾರತಕ್ಕೆ ಓಕೆ ಫಸ್ಟಾ ಓ ಓ ಕರೆಕ್ಟ್ ಕರೆಕ್ಟ್ ಅಂದ್ ಫಸ್ಟ್ ಆಯ್ತು ಪುದರ್ದಾದಿತ್ತೀರಿ ರೋಹಿತ್ ಆತತ ಮೂರ್ತಿ ಹೊರಗೋಯ ಅರ್ಷಿ ಗುಡ್ ನೈಟ್ ದಾದಚ್ಚು ಗುಡ್ ನೈಟ್ ಮೂರ್ತಿ ಅಕ್ಕ ದಾದೆಯ ಮೊನ್ನೆ ಮಂಡೆ ಸರಿಜ್ಯ ಮೂರ್ತಿ ಅಕ್ಕಗೆ ಅಣ್ಣ ಬಂಬಳ ಬಿಡ್ದು ಅಚ್ಚ ಹರ್ಷಿತ ಅವಸ್ಥೆ ಅರ್ಸಿಗ್ ಕಲಿ ಬರ್ತಲ್ಲ ಅಂದ ಅವ್ಯ ಲಂಚ ಮಾತೇರ್ನು ಅರ್ಸಿ ಓದೇ ಅರ್ಸಿ ಅವ ಅಕ್ಕದಯ ಶೋಭಾ ಪಾಪಯ ಶೋಭಾ ಮೌನ అందులో ತೊಂದರ್ಲಾಲ್ ಓ ಶೋಭಾ ಶೋಭಡ ಪಾತಿರ್ಲಿ ಶೋಭಡ ಪಾತಿರ್ಲಿ ಶೋಭಾ ಟೀಚರ್ಡ ಪಾತಿರ್ಲಿ ಶೋಭಾ ಟೀಚರ್ಡ ಪಾತಿರ್ಲಿ ಶೋಭಾ ಬಲೆ ಪಾತಿರಿ ದಾದಗುಲು ಕಣ್ಣು ಕೂದು ಮಾರೆ ಐಕೆ ಎಂಚನ ಅಕ್ಕ ಬನ್ಪುನ ಆಂಜು ಬೆಚ್ಚಂಡು ವರ ಯಾನ್ ಏಪ ಪೊನ್ನಾತಿನಿ ನರೆಗೆ ಡೌಟ್ ಅಣ್ಣ ಅಂದು ಯಾನ್ ಅರ್ಸ ಬಟ್ರ ಅತ್ತು ಪುಂಜವ ಅಂದು ಅವಸ್ಥೆ ಮಾರೆ ಬೋಡಿತ್ರ ಅಲ್ಕ್ ಕಣ್ಣು ಕೂರೊಂದು ಬಾತೆರ್ನ ಈದಿ ಬೊಬ್ಬದ ಎಚ್ಚರ ಈ ಜೈದಿನ ಅಂಜಲ ರೋಹಿತ್ ಕೇಸ್ ಇತ್ತುಂಡು ಭಾರತಕ್ಕ ಅಂದ್ ಕೇಸ್
ಒರಿಜಿನ ಬಿಯರ್ ಇತ್ತರಿಗೆ ಅವೇನು ಪರ್ದು ಇಂಚ ಪಾತೆರು ನಾ ತರ್ಸಿ ಅಬ್ಬ ಹಾಲು ಬಿಯರ್ ಪರ್ದು ಪಾತೆರ ಅವಳು ಮಗರ್ದಲ್ಲ ಅವಳು ಪಲ್ಲೆ ಮೂರ್ತಿ ದೌತುಂಡ ಸಾರಿ ಅವೇ ಅತ್ತೆ ಸೋಬ ಹಾಲುಂಡತ ಮೂರ್ತಿ ಅಕ್ಕ ಗುಡ್ ನೈಟ್ಗೆ ಮೊಲೆ ಬಾಯ್ಕೆ ಆತಡತಾ ಓಕೆ ಅರ್ಸಿ ಶೋಭಾ ಹಾಯ್ ನಮ್ಮ ಜೇಗೆ ಭಟ್ರತಲ್ಲ ಏಪಾರ್ದಿ ಅತ್ತಿ ಯಾನೊಂಜಿಕೆ ನೋಡ ಗೋಪಾಲ್ ಕೃಷ್ಣ ಉಂಡು ಅಲ್ಪ ಕೃಷ್ಣ ಮೂರ್ತಿ ಉಂಡು ನಿಕ್ ಅವಳು ಇರ್ಲ ಪೆರಡು ಇರ್ದಾರತ ಗೋಪಾಲ ಕೃಷ್ಣ ಅಚ್ಚಿ ಹಾಯ್ ಜೇಕೆ ಫಸ್ಟ್ ಬರೋದಿತ್ತೇರು ಗೊತ್ತುಂಡ ಈತ ನಮ್ಮ ಅನ್ನು ಅಮ್ಮಿ ನಿಜ್ಜೆರದ ಅನ್ನು ಅಮ್ಮಿ ನಿಜ್ಜೆರು ವರ್ಪುಜೇರು ಯಾಂಬೆದ್ರ ಹಾ ಸರಿ ಈರುವೆದ್ರ ಆರು ಪೆರಡೂರು ಅವು ಭಟ್ರು ಪೆರಡೂರು ಶೋಭಕ್ಕ ಬುಕದಾದ ವಿಶೇಷ ಶೋಭಾ ನಿದ್ರೆಡು ಬತ್ತಿನ ಅಕ್ಷತಾ ಅಕ್ಷತಾ ಕಣ್ಣನಿ ಬಾಲ ದಾನ್ವೇರು ಎಕ್ಸಾಮ್ ಆತದ ಏಪ ಉರುಡು ಉಡುಪಿ ಏರಿಯಾ ಏರ್ ಶೋಭಾ ಮೂಲ ನಿದ್ರೆಡು ಪಾತಿರಂದಿಲ್ಲರಾ ಶೋಭಾ ಸಬ್ ಮಲ್ಪಲೆ ವಿಡಿಯೋ ತುಲಾ ಕಮೆಂಟ್ ಮಲ್ಪಲೆ ಓಕೆ ಅಲ್ಲ ಶೋಭಾಗಲ ಒಂದು ಮನ್ಪಲೆ ಸಬ್ಬು ಕಾಲ ಮನ್ಪೋರು ಫ್ರಿಡ್ಜ್ ಕರ್ಮ ನಿನ್ನ ಎಂಕ್ ಕಣ್ಣು ಪೂರ ಸುರಾಂಡ್ ಲಚ್ಚು ಉದಯನ್ನ ಪೂರ ಸುರೂಟಿತ್ತೆರತ ಹತ್ತು ಮೂರ್ತಿ ಗುಡ್ ನೈಟ್ ಬಂದು ಕೂಡ ವೇಸ್ ವಿಶೇಷಗೆ ಆ ಜನ ನಮ್ಮ ಅರ್ಷಿ ಪೋವಂದೆ ಬಟ್ರು ಬೋಬುಜೇರು ಅರ್ಸಿ ಈ ಜಪ್ಪಂದೆ ಆರ್ ಬಿಲ್ಕುಲ್ ಪೋಪೆ ಬಂಬಿನ ಪೋಪುಜೇರು ಅರ್ಶಿನ್ ತೂದೇ ಬರ್ಪಿನಾರು ಆಲ್ ಫ್ರೆಂಡ್ಸ್ ಪಿನ್ ಸಬ್ ಮಾಡಿ ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ ರಿಟರ್ನ್ ಪಕ್ಕ ರೋಹಿತ್ ಎಂಕ್ಲ ಕಮೆಂಟ್ ಮನ್ಪುಲೆ ಯಾಲ್ ನಮ್ಮ ಗಿಫ್ಟ್ ಕೊಡ್ಪೇವೆ ಅಚ್ಚು ಅಚ್ಚು ಒಂಪುನ ಕೊಂಜು ಜಯ ಶ್ರೀರಾಮ್ ಅಕ್ಷತ ದುಂಬು ಇತ್ತುಂಡು ದೀಪಿ ಪಾಡಿ ಅಕ್ಷತ ದಮ್ಮು ಇತ್ತುಂಡ ದೀಪಿ ಪಾಡಿ ಓರುಂಡ ಅಕ್ಷತ ಸ್ವಲ್ಪ ಅಕ್ಷತ ಓಡಿಯಾ ಯಾನು ಓದಿಯೇ ಸುಂದರ ನೇರ ಪ್ರಸಾರ ಆಗ್ತಾರೆ ಎಲ್ರು ಬಂದು ಸಹಾಯ ಮಾಡಿ ಜನರೇ ಗುರಪ್ಪ ಏರಿಯಾ ಶೋಭಾ ಪನಸು ಮಲ್ತಾರ ದಾದ ಸ್ಪೆಷಲ್ ಅಕ್ಕ ಎಂಕ್ ಒಂದು ಕೋರಿ ಕೋರಿ ಕೋಡೆ ಎಂಕಲ್ಲ ಅಲ್ಪ ಕೋಲ ಇತ್ತನ ಅದೇ ಅವಿ ಬಟ್ನೆಟ್ ಪೊರ್ನುಲು ಕಮ್ಮಿಗೆ ಅಂದೆ ಮೂರ್ತಿ ಈ ಅಚ್ಚುಗು ದಾನಿ ಎನ್ನ ಮಿತ್ತು ಕಣ್ಣು ಅಚ್ಚು ನಿಂದ ಇರ್ನ ಮಿತ್ತು ಕಣ್ಣು ಇಜ್ಜಿ ಏನನ್ನು ತೂತಾರತ ಮಾರ್ರೆ ಸೋಬ ಕುಡಲಾಸೆನಾ ದಾದನ ಬಾರಿ ಅಲೆ ಡೌಟ್ ಉಂಡಿತ್ತೆ ಸೋಬಾಗು ಕೋರಿ ಬೊಡೈರಿಗೆ ಎಂಗ್ ಬರ್ಚಿ ಆನ್ ಕೋಡರ್ ದಿನಿಕ್ ಕೋರಿ ಸುಕ್ಕ ಕೋರಿ ರಸ ಕಬಾಬು ಕೂಡ ಮಟನ್ ಗ್ರೇವಿ ಮಂತಿತ್ತ ಬಯ್ಯಾಗ ಅಚ್ಚು ಅಚ್ಚು ಪಾಡ್ರೆ ಬುಡ್ರೆ ಅಚ್ಚು ಪಾಡ್ರೆ ಬುಡ್ರೆ ಬಲ್ಲಿಯಾ ನೆನಪಿಜ್ಜಿ ಪಾಡ್ಲೆ ದಾಲೆ ಆಪುಜಿ ದೀಪಿ ಮೋನದು ಎರೆಗೆ
ಮೂರ್ತಿ ಎನ್ನ ಕಣ್ಣು ಎನ್ನ ಮಿತ್ತೆ ಉಂಡು ಪೊಲೆ ಜೆಪ್ಲೆ ಅಲ್ಲಿ ಹುಡುಗ ವಿರಾಟ್ ಬಂದ್ರು. ವಿರಾಟ್ ಕೊಹ್ಲಿಯಾ ಇತ್ತೆ ಡಿ ಪಿ ಚೇಂಜ್ ಮಲ್ತ್ ಅಕ್ಕ ಇಜ್ಜಿ ಸೊಬ ಅಗ್ರಿಮೆಂಟ್ ಆತುಂಡು. ಅಗ್ರಿಮೆಂಟ್ ಆತಿನ ಎಂಗೇಜ್ಮೆಂಟ್ ಆತನ ಇರ್ನ ಮಿತ್ ಇಸೈ ಮೋಕಿಗೆ ಮೂರ್ತಿ ಪೆಸೈ ಮೋಕೆಗ್ ಮೂಲ್ ದಾದಯ್ಯ ನಿದ್ರೆಡ್ ಬಾತೇರ್ನ ಹರ್ಷಿತಾ ದಾದಿ ದಾದ ಫಿಕ್ಸ್ ಆಂಡ ಯಾವ ಮೋಕೆ ಎಂಕೋಲು ಕೋಲುಂಡು ಲವ್ ಉಂಡ ಅಕ್ಷತಾಗ ಅಜ್ಜಿ ಬಟ್ಟೆ ಗಮ್ಮತ ಎರಡನದೇ ನಿನ್ನ ಬಡ್ಡೆ ತೈನಿ ಅಲ್ಲ ಮೊಯ್ಲಿ ಕೊಯ್ಲಿ ಕೊಯ್ಲಿಯಾ ಮೊಯ್ಲಿ ಅತ್ಯಾಸಿ ಎನ್ನ ಡಿ ಪಿ ಎಂಚುಂಡು ಆ ಇರ್ನ ಡಿ ಪಿ ಎಡ್ಡೆಂಡಿಯೇ ಎಂಡ ಕನ್ನ ಆ ಏರು ವಿರಾಟ್ ಕೊಹ್ಲಿಯಾ ಡಿ ಪಿ ಸೋಕಿಜ್ಜಿಗೆ ಸೋಮಕು ಸೋಕಿಜ್ಜಿಗೆ ಅರ್ಚನೆ ಕಾಪುಜಿ ನನಗೆ ಕಬಿಡು ಅಲ್ಲಿ ಕಣ್ಣು ಕೂರುಂದುಲ್ಲ ಇಜ್ಜಿನಲ್ಲ ಸೋಮ ಕೇಳ್ತನಲ್ಲ ಅಯ್ಯೋ ಎನ್ನ ಲೆಕ್ಕ ಮಂಡೆ ಕಟ್ಟು ಮಲ್ಪಿ ಅಂದೆ ಅಚ್ಚು ರುಂಡ ದೆಪ್ಪು ನಿನ್ ನಿಕ್ಕು ರುಂಡ ದೆಪ್ಪ ರಾಜಿನ ನಮ್ಮ ಅರ್ಶಿ ದೆಪ್ಪು ಅಲ್ ರುಂಡಾನ್ ಮಲ್ಲೆಜಿ ಎನ್ನ ಮಂಡೆಗ್ ಬೆಲೆ ಇಜ್ಜ ಮಂಡೆ ಮಾಡೊಚ್ಚಿ ಮಂಡೆಗ್ ಬೆಲೆ ಇತ್ತರ ಪೂರ ಬರ್ಪೇರು ಅರ್ಶಿ ದೆಪ್ಪಲು ತ್ರಿಶೂಲ ಗೊರ್ನ ಅರ್ಶಿ ದೆಪ್ಪಲು ಇದು ಭಟ್ರು ಬರಡು ಓ ಭಟ್ರೆ ಮೂರ್ತಿ ಮಂಡೆ ದೆಪ್ಪಿ ಅಲಯ ಅರ್ಶಿ ಮುಲಾಂಟಿ ಬತ್ತಲು ಎಲ್ಲ ಅಕ್ಕ ಒನ್ನಸಾಂಡ ಆ ಕರ್ನಲ್ ಜನ ಒನ್ನಸಾಂಡಿ ಎಂಕ್ಲೆಗಿನಿ ಕೋರಿ ಅಂಜನೆಯಾನ ಮಂಡೆ ಪಾಡ ಅತ್ತು ಶೋಭ ಈ ಮಂಡೆ ಪಾಡೈತೆ ಅಜ್ಜಿ ಬತ್ ಬಾಬು ಮೊಲೆಗೆ ಏತು ಸರ್ತಿ ಪಂಪಿನಿ ಬಾಸ ಹೆಜ್ಜಿ ಒಟ ಪಾಡೊಚ್ಚಿ ಬಂಡಲ ಪಾವಲು ಉಂದು ದೇವಿ ಅರ್ಶಿ ಬಾಯ್ ಅಲ ಬತ್ತೀನಿ ಅತ್ತು ಬಟ್ರೆ ಇರು ಓಲಿತ್ತರಿ ಏಕದಿಂಚಿ ಯಾರಿನಿ ಒಂಜಿ ಸ್ಟಾಪ್ ದುಂಬು ಜೈದಿನಿ ಅಜ್ಜು ಆಫೀಸ್ ಇದು ಕರ್ಮ ಬೊಕ ದೂರಮ್ಮ ಮ್ಯಾಪ್ ಆಡ್ದು ನಡತೋಂದು ಪೋಯ್ನಿ ಅದುಂಬು ಕರಂಚು ಅತುಲ ಸೋಬ ಇರ್ನ ಮಂಡೆ ಹೋಲ್ದಿತ್ತರಿ ಸೋಬ ಅವ ಅಜ್ಜಿಂಡತ ಅಲ್ಲ ಅಜ್ಜಿಂಡು ಆರ್ ಪಾಡ್ರೆ ಬಿಡ್ಪುಜೆರ್ ಮಂಡೆ ಕಾಲಿ ಕೆಕ್ಕಲು ದೀತೆ ಪಾಡುಂದು ಓ ಬಡ್ಡೆದ ಅವ ಅರ್ಸಿ ಅಚ್ಚು ಬಾಯ್ ಏತ್ ಸರ್ತಿ ಒಂಜಿ ಅಚ್ಚುಗು ಅರ್ಸಿಗ್ ಮಾತ ಬಾಯ್ ಬಂಡು ಬಂಡು ಬಂಡುದು ಅರ್ಚಿನಕಲ ಬಾಯಿ ಇಜ್ಜಿ ಅಚ್ಚು ಬಾಯ್ ಅರ್ಸಿ ಬಾಯ್ ಅವುಂಜಿ ನೆರ್ಪುಂಡು ಅಂದೆ ಅಕಡೆ ಬತ್ತಿತ್ತು ನಾ ಜೋರಾನೆ ಬಕ್ಕ ಇಜ್ಜಿ ಮೈ ವನಸ್ ದುಬೈ ಬರ್ಗರ್ ಅಕ್ಕ ಓ ದೇವರೇ ಬರ್ಗರ್ ಪನೊಚ್ಚಿ ಎಂಕು ಮೂಲು ಡೈಟ್ ಡ್ಲ ತಿಂದ್ರೆಜ್ಜಿ ಇರ್ ಪಂಡೋಡು ಇತ್ತಪೋ ತಿಂದು ಬರ್ಪೇನ್ ಆತ್ ಬಡ ಆಪ್ನೆ ಎಂಕ್ ಇಂದಿಯರ್ ಇಂಡಿಯಾ 21 ಹಾಯ್ ಹೊರಗೋಯ ಮೂರ್ತಿ ಯಾನೆ ನುಗ್ಗು ಇತ್ತೆ ನಾಲಿಡು ಬರ್ತದೆ ಪಾಡುಡ ಮಂಡೆ ಪಾಡು ಪಾಡು ಶೋಭಾ ಅಜ್ಜಿ ಬರ್ಪುಂಡು ತುಕ ಪಾಡಿಯ ಈ ಪಾಂಡದಾಯಗ ಅಂಚ ಮನ್ಪುಂಡು ಬಾಕಿದವುಲು ಪಾಂಡ ಮನ್ಪುಜೇರು ನಿಕ್ ಪಂಡ್ರೆ ಇಜ ಈ ನಿನ್ನ ಕಂಡನಲ್ಲ ನಿನ್ನ ಒಟ್ಟಿಗೆ ಪಾಡಿಯ ಶೋಭಾ ಪಾಡ್ಲೆ ಶೋಭಾ ಇರ್ನ ಸುಂದರಿ ರಹಸ್ಯ ತೂಕ ಸೌಂದರ್ಯ ರಹಸ್ಯ ತೂಕ ಸೌಂದರ್ಯ ಸಂತೂರ್ ಸಂತೂರ್ ಆರು ಪೋಪಿನಿ ನಮಕ್ ಇಂಡೈರೆಕ್ಟ್ ಅದು ಯಂಬಪೆ ನಿಕುಲ ಪೋಲೆ ಎಂದು ಅರ್ಥ ಮೂರ್ತಿ ನಿಕುಲು ಪೋ ಬಂದೆ ಮೂರ್ತಿ ಖಂಡಿತ ಪೋಪುಜಿ ನಿಕುಲು ಉಂತುಲೆ ಏ ಅಂದಿ ಶೋಭ ರಡ್ಡು ಜಂತ ಪಾಡಿ ಕಣ್ಣನ ಬಿಡುದಿನ ಬೊಕ ಬತ್ತನ ಪನು ಎನ್ನ ಕಣ್ಣನ ಪಾಡ್ರೆ ಪಾಡ್ರೆ ಪಂಡೇದು ಪನ್ ದಾದ ಬಂದ್ಬಿಡ್ತು ಅಜ್ಜಿ ಉಂತು ಆಶೆ ಉಂತು ಅಲ್ಲಿ ಫೋಟೋ ಪಾಡುವಲು ಅಚ್ಚು ಉಂತು ಫೋಟೋ ಪಾಡುವಲು ಮೂರ್ತಿನ ದುರ್ಗ
ನಮಸ್ಕಾರ ಮುಗಿದ. ಹಾ, ನಿನ್ನದ ಕಣ್ಣಲ್ಲಿ ಒಟ್ಟಿಗೆ ಪಾಡು. ಯಾನ್ ಲೈವ್ ಚಾಲ್ದಿ ಇದು ಜೆತ್ತಡ ಬೊಬ್ಬೆ ಪಾಡುದು ಅಕ್ಕ ಓರ್ಚಿಯ ನಾನು ಯಾನ್ ಲೆಪ್ಪೆ ಅರ್ಶಿ ಅರ್ಶಿ ಪಡುದು ಪಾರ್ಟಿ ಅಕ್ಕ. ಓ ಚಿಲ್ಲಿ ಪೆಪ್ಪರ್ ಆವಲಿ ಮಾರೇನು ಏಪಲ ಪಾರ್ಟಿ ನಡಿ ಸಜೇರಿಗು ಎಂಗುಲ್ಲ ಬರೋಡ ಒಟ್ಟಿಗೆ ಕುಲ್ಲುಗನ ಪಾರ್ಟಿಗ್ ಯಾನ್ ಅಚ್ಚು ಅರ್ಷಿ ಶೋಭಾ. ಶೋಭಾ ಕಣ್ಣನ ಪೊಡ್ಚು ದಾದಿ ದಾದಿ ಕಣ್ಣನಿ ಬೋಡು ಬರಿಟ್ ಕಣ್ಣನಿ ಬೋಡು ಅಪಗ ಪನ್ಪೇರು ಮದಿ ಮ್ಯಾತಿನ ಪೊಣ್ಣು ನಿಜಿಲ್ ನೆರ್ಪೇರು ಆತ ಹಚ್ಚುದೇ ಬಾಡುಜ ಎಂಗ ಅರ್ಷಿ ಪಾರ್ದಲ್ ಪಿರ ತೂಪಾಲ್ ಕರ್ನಾಲ್ ಡಿಸೋಜ ಎನ್ನ ಮುಲ್ಪ ಅಂದು ದೆಪ್ಪುಲೆವೆ ಸೂಪರ್ ಚಾಟ್ ದೆಪ್ಪುಲೆ ಮೆಂಬರ್ ಆಲೆ ಮೆಂಬರ್ ಆಂಡಡ್ಡೆ ಬಕ ದಾದೆ ಕಾಂಡಲ ಮಲ್ಲ ಫಂಕ್ಷನ್ ಆಂಡ ಮೆಂಬರ್ಶಿಪ್ ಕೊರಡಾಪುಂಡು. ಹರ್ಷಿತಾ ಕಂಡನಿ ಮನ್ನಿಪ್ಪುಜೆ ಎಂಕ್ ಪರ್ಮಿಷನ್ ಇಜ್ಜಿ. ಓ ಅಂಚ ಅಕ್ಕ ಬಲೆ ಪಾರ್ಟಿ ಅವಿ ಬರ್ಪೆ ಬರ್ಪೆ ಅಚ್ಚು ರೆಡಿಯಾ ಹರ್ಷಿತಾ ಅವಳು ಪಾರ್ಟಿ ಆವೊಂದುಂಡು ಅರ್ನ ಕರ್ನಾಲ್ ಡಿಸೋಜರ ಇಡೆ ಮೆಂಬರ್ಶಿಪ್ ದೆತ್ತೊಂಡ್ರೆ ಬನ್ನಿ. ಇರ್ ಮೆಂಬರ್ಶಿಪ್ ದ ಬೊಕ ಮಲ್ಲ ಮಲ್ಲ ಫಂಕ್ಷನ್ ಆಯನಗ ಪಾಡಾಪುಂಡು. ಹಾ ಇರೆಗ್ ಮದಿಮೆ ಆತುಂಡ ಅಲ್ಲ ಅಂದು ಆಂಡ ಶೋಕು ಉಂದು ಕರೆಕ್ಟ್ ಎಂಕಿನಿ ಅರ್ಸಿನ ಬರ್ಡೇ ಪಾರ್ಟಿ ಪೋಯರುಂಡು ಲವ್ ಇತ್ತಿನಕುಲು ಮಾತಾ ಫೋಟೋ ಪಾಡುದೆರಿಯೇ ಭಾರತಿ ಅಕ್ಕ ಲವರ್ ನೆರ್ಪೆರಿಗೆ ಅಲ್ಲ ಇತ್ತೆ ಶೋಭಾ ಪಾಡಿಯಾಲ್ ತೂಲೆ ತೂಲೆ ಶೋಭಾನ ಡಿಪಿ ತೂವಂದಿನ ಅಕ್ಲು ಪೂರ ತೂಲೆ ಶೋಭಾದು ದೆಪ್ಪೊಡ್ಚಿ ಇಪ್ಪನೆ ಅನ್ನ ಹಸ್ಬೆಂಡ್ ನ ಕೇಂದು ಪಾಡ್ನೆ ಅವ ಬಂಡೇರು ಪಂದ್ ಎನ್ನ ಗಂಡನಿ ಊಡಿಜ್ಜಿ ಅಯ್ ಒಲ್ಲೆ ಅಲ್ಲ ಶೋಭಾ ಬತ್ತಿನಿ ಬಲ್ಲೆ ಪಾರ್ಟಿ ಮನ್ಪುವ ಬರ್ಪಿ ಬರ್ಪಿ ಎಂತಲೆ ರಡ್ಡ್ ದೀಲೆ ಬರಿಟ್ ಬರ್ಪಿನ ಐಕೆ ಈ ಬಲಿ ಬರ್ಪಿನಿ ಅಲೆಗ್ ಇಜ್ಜಿಯ ಪಾಪ ಅಲೆಗ್ಲ ಬತ್ತನ ಇತ್ತ್ಂಡ ಗೊತ್ತಾಪುಂಡು ಶೋಭಂದಿಯರ ಹೀರೋಯಿನ್ ತುಲೆ ತುಲೆ ಕಣ್ಣಿನ ಬುಡಿನ್ ತುಲೆ ಮದ್ಮೆದ ಆಲ್ಬಮ್ ಬತ್ತುಂಡು ಅಚ್ಚು ಎಂಚುಂಡು ಓ ಭಾರತಿ ಅಕ್ಕ ಇರ್ಕುಲ್ಲೆ ಯಾನ್ ಕುಲ್ದೆಯ ಅತ್ಯೆ ಯಾನ್ ದಾದ ಬನ್ನಿ ಶೋಭಾನ್ ತೂಲೆ ಬನ್ನಿ ಜನುಮದ ಜೋಡಿ ಶೋಭಾ ಜನುಮದ ಜೋಡಿ ಪ್ರಜಾವಾಣಿ ಪೇಪರ್ ಬೈಜ ಪ್ರಾಕ್ತದ ಪ್ರಜಕ್ತ ಬೈಜಾಲ್ ಪಾಪ ಸೂಪರ್ ಶೋಭಕ್ಕ ನನ್ನ ಮಂಡೆ ಕಡುಪೊಡಿಚಿ ಶೋಭಾ ಇಪ್ಪಡು ಅಜ್ಜಿ ಬತ್ ಬರ್ಬಿಡಿ ಇತ್ತ ತುಲ ಅಲ್ಲಿ ಪಾಡಿ ಅಲ್ಡ ಇತ್ತ ಒಂತೆ ಪೊರ್ತುಡು ಮೊಲೆ ಬಾಸೆಜ್ಜಿ ಫೊಟೋ ಪಾರ್ದಲ್ ಬಾಸೆಜ್ಜಿ ಇಂದ್ ಮಲ್ಪುಂಡು ನೆರ್ಪುಂಡು ಅಲ್ ಫೊಟೋ ಪಾಡಿ ಬೈಕ್ಯಾಮನ್ ಕಣ್ಣ ಒಟ್ಟಿಗೆ ಪಾಡುಂಡು ಪೇಪರ್ ಕಜ ಪೆನ್ಚಿ ಎಲ್ಲ ಪೋತುಂಡು ಕಜ ಪೆನ್ಚಿನ್ ಅಕ್ಲ್ ಬತ್ತವತೆರ್ಗೆ ಪೇಪರ್ ಪ್ರೊಜೆಕ್ಟ್ ಅನ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಲೈವ್ ಥ್ಯಾಂಕ್ ಯು ನಿಕುಲು ದಾದಿ ಮೆಂಬರ್ ಆಪುಜರ ಏರ್ಲ ರೋಹಿತ್ ಹರ್ಷಿ ಅಚ್ಚು ಶೋಭಾತಲ್ ಬಕ್ಕ ಕರ್ನಾಲ್ ಡಿಸೋಜ ಅಜ್ಜಿ ಟೈಟ್ ಅದು ಜೈತ್ ನೆಕಡ್ ಬತ್ತಿತ್ತ್ನ ಅಜ್ಜಿ ಜೈ ಶ್ರೀರಾಮ್ ಮಗನ್ ಓಲ್ ಬಿಡ್ತಾರಿ ಶೋಭಾ ಆ ರಡ್ಡ್ ಜನ ಉಪ್ಪುನಗ ಮಗನ್ ಓಡಿಲ ತರ್ಪಿನಿ ಅವ ಮಗೆ ಬೋಡ ಮಗೆ ಒಂಜಿ ವರ್ಷ ಆಯ್ಬಕ ಬರಡ್ ಅಪಗೊಂದು ಮಲ್ಲಾಪೆ ಇತ್ತೆ ಬೊರ್ಚಿ ಓಕೆ ಓಕೆ ಬಾಯ್ ಶೋಭಾ ಕನೆಕ್ಟ್ ಆಯರಾ ಶೋಭಾ
ಆಮೇಲೆ ರೋಹಿತ್ ಕನೆಕ್ಟ್ ಆಯರಿಗೆ ಯಾನ್ ಕೋಡೆ ಕೋಲಾಪುತ್ತಿರತ್ತ ಕೋಡೆ ಗುಳಿಗ ರಾವು ಗುಳಿಗನ ಪದ್ರ ಗಂಟೆ ಇರ್ದು ಬೊಕ್ಕ ಇಂಕು ಬತ್ತಿನಿ ಮೂಜಿ ಗಂಟೆಗೆ ಇಂಕುಲು ಬತ್ತದು ಕುಡ ಬತ್ತದ ಯಾನ್ ಖಜಿ ಪೂರ ಮಂತದ್ದು ಮೂಡ ಬೆಚ್ಚ ಮಂತದ್ದು ಕೈಕಲ್ ಮೋನೆ ದೆಕ್ಕದು ಜೇದಿನಿ 4 ಗಂಟೆ ಕುಡ ಯಾನ್ ಬೇಗಲಕ್ಕದು ಪೂರ ಬೆಚ್ಚ ಮಂತದ್ದು ದೀತಿನಿ ನಿದ್ರೆನೇ ಇಜ್ಜಿ ಅಂಚ ಯಾನ್ ಜೆತ್ತಿನಾಲು ಅಂಚ ಇತ್ತೆ ಕೂಡ ಮಧ್ಯಾಹ್ನ ಬೇಗ ಬೇಲೆ ಕುಂಟಾರ್ದದ್ದು ಪೂರ ಅದು ಜೇಯ್ದು ನಾನು ಪತ್ತೊಂಜಿ 11 ಜೇಯ್ದೆ ಬಕ್ಕಲಕ್ಕದು ಒನಸ್ ಮಂತಿನಿ ನಾನು ಶಾಂತಂ ಪಾಪಂ ಜೋಕ್ಲೆನ್ ಮಾತ ಅಲ್ ಮಲ್ಪಲೆ ಆ ಜೋಕ್ಲೆ ಅರ್ಸಿ ಮಗರಿಯಲ್ ಆಲ್ ಜೆತ್ತಲ್ ಲೆಪ್ಪು ಲೆಪ್ಪು ಜೋರ್ ಲೆಪ್ಪು ಪಿಗ್ಗಕ್ಕ ಪಿಗ್ ಚಿಲ್ಲಿ ಪಿಗ್ ಸುಕ್ಕಕ್ಕ ಪಾರ್ಟಿ ಪೂಜಾವ್ ಎಂಕ್ಲೆಗ್ ಕೊಕ್ಕ ಕೋಡೆ ಸುಕ್ಕ ಕೋರಿ ಸಾರು ಕೋರಿ ಕಬಾಬ್ ಬಕ್ಕ ಮಟನ್ ಗಸಿ ಇರ್ತದೆ ಎಂಕ್ಲೆ ಕೋಡೆ ಬೊಕ್ಕ ಮೂಡೆ ಇತ್ತು ಮೂಡೆ ನನಲ ಉಂಡು ಫ್ರಿಡ್ಜ್ ದೀತೆ ನನ್ನ ದಿನೋಲ ಮೂಡೆ ಭಾರತಕ್ಕ ಕಮೆಂಟ್ ಮಲ್ತೆ ತುಲೆವು ಕ್ಯಾವಾವ್ ಮಹೇಶ್ ಕೋಡೆ ಎಂಕಲ್ನ ಅಲ್ಪ ಕಟ್ಲಾಡ್ ಕೋಡೆ ಕೋಡೆ ರಾವು ಗುಲಿಗ ಪಂಜರ ಲೆತ್ತುಂಡು ಮುರಾಣಿ ಕೋಡ್‌ದಬ್ಬು ಬಬ್ಬುನ ಇತ್ತುಂಡು ಕೋಡೆ ಮಣ್ಣ ಕುಲ್ದೆ ಒಂಜಿ ಗಂಟೆ ಮುಟ ಕುಲ್ದೆ ಬೊಕ ಬೈದೆ ಕೋಡೆ ಮಾತ್ರ ಫುಲ್ ಕುಲ್ದೆ ಅರ್ಶಿ ಪುಂಡಿ ಕರಂಚು ಮೆಲ್ಲ ಆಲ್ ಪುಂಡಿಯ ಕುಡ ಯಾನ್ ಜೆಪ್ಪುನ ಬಂಡಾಲ್ ಎಂಕ್ ನಿದ್ರೆ ಬರ್ಪುನ ಯಾನ್ ಪೋಪೆ ಬಂಡದು ಈ ಸರಿ ಚಾರ್ಮಿ ಬುರದಿಂತ ವನಸ್ ಮಲ್ತಾರ ದಾದಾ ಸ್ಪೆಷಲ್ ಬರತ್ತಕ್ಕ ಎಂಕವೇ ಕೂರಿಲ ಇಡ್ಲಿಲ ಪಂಡತ ಗಡಿಬಿಡಿ ಮನೋಡ ಯಾನ್ ಕೋರಿ ಸುಕ್ಕ ಕೋರಿ ಸಾರು ಕಬಾಬು ಬಕ್ಕ ಮಟನ್ ಗ್ರೇವಿ ಬೊಕ ಮೂಡೆ ಇಡ್ಲಿ ಅವೇ ಬನ್ಯತ ನನಕೇನ್ ರೆಜ್ಜಿ ತಿಂಡಿ ಪುರ ಅಚ್ಚು ಎಂಚ ಉಳ್ಳಾರು ಅಚ್ಚು ಸಾರುಲಾಲ್ ಅಚ್ಚುಗು ದಾದ ಆತುಂಡು ಮಾತ ಪೊಯೆರ ಅಂದ್ ಸೂಪರ್ ವನಸ್ ಅಕ್ಕ ಓಕೆ ಓಕೆ ಅಂದ್ ಸೂಪರ್ ವನಸ್ ಎಂಕಲ್ನ ಮುಗಿನೆಟ ವನಸ್ ಇಜ್ಜವು ಏತ್ ಸಲ ಪನ್ಪಿನಿ ಓಕೆ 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 ಪಿಗ್ ನೈಸ್ ಯೋಗ ಲೈಕ್ ಆಹಾ ಪಿಗ್ ಬೊರ್ಚಿ ಪಿಗ್ ತಿನ್ನಂಗಲ ಪಿರೋಡೆ ಬರು ಅಲ್ಲಿ ಓಡಿ ಜಪ್ಪುನು ಓ ಒಂದು ಬೇಯ್ಪವನ ಸೀನ್ಲ ಉಂಡಾ ಬಾರಿ ಬೀಪವಲತಾಲು ಜೈ ಶ್ರೀರಾಮ್ ಬಾರಿ ಬೀಪವಲಾಲು ಬೇಪವನಿಟ್ ಸರ್ ಅವು ಎಂಕ್ ನಿದ್ರೆ ಬರ್ಪುಂಡು ಕಬಿಡ್ದೆ ಮೋಹನ್ ದೀಪ ಲೈವ್ ಬಂಡಾಲು ಪೂರ ಸುಳ್ಳ ಜನ ಬೇಪವಾಡ್ ಇನ್ಸ್ಟಾಗ್ರಾಮ್ ಬರ್ಪಲ್ ಯಾ ಸ್ಟೇಟಸ್ ತೂಪಲ್ ಯಾ ಸ್ಟೋರಿ ಪಾಟ್ ಅವು ತೂಪಲ್ ತೂದು ಪೋಪಲ್ ಲೈಕ್ ಕೊರ್ದು ಯಾಲ್ನ ತೂಪೆಲ್ನ ಪಾಡ್ದಿತ್ತಲ್ ಐಟ್ ಇನ್ಸ್ಟಾಡ್ಲ ಅಲ್ನ ಡ್ಯಾನ್ಸ್ ಪಾಡ್ದಲ್ಲಿಯ ಬಾರಿ ಶೋಕ್ ಆತುಂಡು ಜೈ ಶ್ರೀರಾಮ್ ವಾವ್ ಸ್ಪೀಕಿಂಗ್ ತುಳು ಚಾನೆಲ್ ಟುಡೇ ಥ್ಯಾಂಕ್ ಯು ಅಕ್ಕ ದಾದ ಮಾರೇರೆ ಇದು ಚಾನ್ಸ್ ಮಾರೆ ಈ ಪೊರ್ತರು ಪಾರ್ಟಿ ಮಾಡ್ತಂದಿಲ್ಲಾರತ್ತ ಗಂಟೆ ತಾನು 10 ಗಂಟೆ ಲೈಕ್ ಕೊಡಿ ಆಯ್ತಾ ಎಸ್ ಐ ಮಂಗಳೂರು ಮಂಗಳೂರು ಕರ್ನಾಟಕ ಕರಾವಳಿ ಹೂ ಇನ್ನ ಬ್ರೋ ಅರೆ ಇಂಗ್ಲಿಷ್ ಪಾತ್ರ ಎನ್ನ ಇನ್ನಿದ್ದೀನಿ ಚಾನಲ್ ಅಕ್ಕ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಓಕೆ ಕರ್ನಲ್ ದಿಸಜಾ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಸಪೋರ್ಟ್ ಮಾಡ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಅವೇ ಇಂಚೆನೆ ಸಪೋರ್ಟ್ ಮಾಡ್ತೊಂದೆ ಪುಲೆ ರೋಹಿತ್ ಅಕ್ಕು ಪೂರ ಕಕ್ಕು ಮೆಲ್ಲ
Hi Rohit, how are you? How are you, man? ಕನಸು ಮಾಡ್ತಾರೆ ಇನ್ಕನೆಕ್ಟಾ ಬ್ರೋ ಹರ್ಷಿ ಕೆಪಿ ಓ ಹರ್ಷಿ ಹರ್ಷಿತಾ ದೇವಾಡಿಗ ಲಕ್ ಲಕ್ ಯಾವ್ ಜೆತ್ತಿನ ಅಲೆ போது ಮೋನೆ ನೀರ್ ಪಾಡು ಇನ್ನ ಬ್ರೋ ಐ ಆಮ್ ಸೂಪರ್ ಓಕೆ ತೂಕ ಭಾರತ ಅಕ್ಕ ಇದು ರಡ್ಡು ಬುಡ್ಲೆ ಇಂಗ್ಲಿಷ್ ಇಡು ಅಲ್ಲ ಓದೋದಿಲ್ಲ ಆಯ್ತಾ ಇನ್ನ ಬ್ರೋ ಐ ಆಮ್ ಸೂಪರ್ ಓಕೆ ರೋಹಿತ್ ಬ್ರೋ ಚಿಲ್ ಎಂಚಿನ ಇಂಗ್ಲಿಷ್ ಬಾತೆ ಬೋರ್ಡ್ ಅಚ್ಚು ನಮಸ್ಕಾರ ಇನ್ನ ಮತ್ತೆ ಜೈತಿಗೆ ಸರಿ ಆತಿ ಜಾತಿಯ ಸಂತೆ ಅವ್ರು ರಾತ್ರಿ ಎಡ್ಡನಿದ್ರೆ ಬುಡ್ಡ ಮಾತ್ರ ಕರೆಕ್ಟ್ ಆಪಿನಿ ಏತ್ ಬೋಂಡಲ ಸೀರೆ ಹೋಯ್ತಾ ಗೋರಿದವ ಭಾರತ್ ಈಸ್ ಯುವರ್ ನೇಮ್ ವಾವ್ to their your Tudu language. Yes, from Mangalore. Rohit, my house Udupi ಅಕ್ಕ ಓ ಉಡುಪಿದಾರ ಇರು ಉಡುಪಿಯಾ ಮುಟ್ಟನ್ನೆತ ನಮ್ಮ ಸುರತ್ಕಲ್ ನಿಕಲ್ನ ಉಡುಪಿ ಸುರತ್ಕಲ್ ಇರ್ದು ಉಡುಪಿಗೆ ಮಸ್ತ್ ಇಜ್ಜಿ ಒಂಜಿ ಮುಕ್ಕಾಲು ಗಂಟೆ ಸಾಧ್ಯತೆ ಅಂದು ಅಚ್ಚು ಮ್ಯಾಮ್ ಹಾಯ್ ತೀರ್ಥ ತಲ್ಪೊಡ ದಾದಯ್ಯ ಈ ಮೂರ್ತಿ ಸೇದಾನ ಮೂರ್ತಿ ಬಂದು ಕೊಡ್ತಾರೆ ನೀ ಕಿಂಚಂಚ ಮಲ್ಪುಲ ಬಂದು ಇನ್ನೊಬ್ರು ಮನಿ ಮನಿ ಪ್ಲೀಸ್ ಓಕೆ ಓಕೆ ದಾದೆಯ ಆ ಜನ ಕಾಸ್ಕೇನು ರೋಹಿತ್ ಇರ್ನಾದೆ ರೋಹಿತ್ ಜಪ್ಪಲೆ ಆ ಕಾಸ್ಕೇನು ಮನಿ ಪ್ಲೀಸ್ಗೆ ಕಾಸ್ಕೇನ ಇನ್ನೊಬ್ರು ಲೂಪರ್ಲೆಕ್ಕ ಆ ತೀರ್ದಾದ ಬನ್ನಿ ಅಂಜ ಬಂದ್ರೆ ಜಿಮಿನ ಬ್ರೋ ಮನಿ ಪ್ಲೀಸ್ ಓಕೆ ಚಾನಲ್ ಉಂಡಾರಡ ಇನ್ನ ಚಾನಲ್ ಉಂಡಾ ಚಾನಲ್ ಉಂಡಾ ಪ್ಲೀಸ್ ಲೈಕ್ ಓ ಐ ಲೈವ್ ನಿಯರ್ ಸಸಿ ಇತ್ಲು ಸಸಿ ಇತ್ಲಾ ಎಸ್ ಅಕ್ಕ ಆಚು ಅಚ್ಚು ಅಚ್ಚು ಅಚ್ಚಚ್ಚು ಅಚ್ಚುಚಲ್ ಅಲ್ಲ ಮಗರಿ ಎಲ್ಲ ಅಂತ ಹೇಳಿದ್ದು ಹೆಂಗ್ ಡೌಟ್ ಮೊಲಾರ್ಸಿ ಕೊರಿಯಲ್ಲ ಅಂತ ಅದಾನಲ್ಲ ತೀರ್ಥಂಡ್ರ ಬೈ ನಾಚು ಅಚ್ಚು ತೀರ್ಥಂಡ್ರ ಬೈನಾ ಇನ್ನ ಚಾನಲ್ ಉಂಡಿಯೇ ಎನ್ನ ಫ್ರೆಂಡ್ ಆರು ಓಕೆ ಅಂದ ನೋ ಚಾನಲ್ಗೆ ಚಾನಲ್ ಇಜ್ಜಿಗೆ ಒನಸಾತಿಜಿ ಇನ್ಸೆಂಟ್ ರಡ್ಡುಲ್ನೆ ಬಡೋಗ ಹಾಪುಂಡು ಹೊರರ ಇಂಚ ರೋಹಿತ್ ಬ್ರೋ ಮೈ ವರ್ಕ್ ಬಿಸಿ ದುಬೈ ಅಕ್ಕ ಅಂದೆ ಓಕೆ ಓಕೆ ಒಂತೆ ವರ್ಕ್ ಎಂಕ್ಲೆಗ್ಲ ಕೊರ್ಲೆ ಎಂಗುಲ್ಲ ಬಿಸಿ ಅಪ್ಪ ನೆರ್ನ ಓಕೆ ನ ಹೊರ ದಿಕ್ಕೇಲಿ ದೀವೋಡು ದಿಕ್ಕೇಲಿ ಇದು ಮಲ್ಲ ಕನಕದಿಲ್ಲ ಪೊತು ಬೋಡ ಕೇಕೇನು ನನ್ನ ಕೇ ಪೆರಜ್ಜಿ ಕೇ ಕ್ಯಾನ್ಸಲ್ ಆವೆ ನನ್ನ ಕೇಕೆ ಕೇಕೆ ಓ ದಾದ ಕೇಕೆ ಓ ದೇವರೇ ಅತ್ತೆ ಮೊನ್ನ ಅಚ್ಚು ಅಲ್ಲ ತೂಲ ಅಚ್ಚುಗಿತ್ತೆ ನೆರ್ಪೆರೆ ಡ್ಯಾನ್ ಚಾನಲ್ ಉಂಡಿಯಾ ಐನ ಐಡಿ ಉಂಡು ಎರಡ ಅಕ್ಕ ಇಜ್ಜಿ ಬಂಡೆ ಕೇಳಗೆ ಚಾನಲ್ ಉಂಡಾ ಇಜ್ಜಿ ಇನ್ನ ಚಾನಲ್ ಉಂಟಾ ಚಾನಲ್ ಉಂಡ ಎರಡಾ ಮೈ ಟೈಮ್ ವರ್ಕಿಂಗ್ 11:30 PM ಅಕ್ಕ ಅಂದ ಇತ್ತ 10 ಗಂಟೆ ಆಯ್ತು ಇತ್ತ ನನ್ನೆಲ್ಲ ಒಂಜಿ ಗಂಟೆ ಉಂಡು ಈಗ ಲೈವ್ ಡ್ಯೂಟಿಗೆ ಅಚ್ಚು ಅಚ್ಚು ಅಚ್ಚಚ್ಚು ಮ್ಯಾಮ್ ಯು ಗೆಟಿಂಗ್ busy over that
that it is sweeting. ದಾದ ಇಂದ ಕುಟುಂಬದಾರ ಫ್ಯಾನ್ ಹಾಳಾಗುತ್ತದೆ ಒಂತೆ ಗಾಳಿಪಾಡ್ಲೆ ಅಂದಚ್ಚು ಸಂಬಂಧನಾ ಸಂಬಂಧ ಹೆಂಗು ಮುಲ್ಸೆ ಕೇಟು ದಾಳವಲ್ಲಿ ಏತು ಫ್ಯಾನ್ ಪಾಂಡಲ್ಲ ಇಜ್ಜಿಯ ಓ ಅಂದಚ್ಚುಗೆ ಶೋಭಾ ಶೋಭಾ ಡಿ ಪಿ ಪಾಡಿನಿ ಕನ್ನಡ ಶೋಭಾಗ್ ಅಡೆಗ್ ಮಗುರ್ನಿ ನೋ ಚಾನಲ್ ಓಕೆ ಓಕೆ ಚಾನಲ್ ಇಜ್ಜಿಗೆ ಯಾರಿಗೂ ಇನ್ನ ಚಾನಲ್ ಇಜ್ಜಿಗೆ ದಾಯಗ್ ಯಾರಿಗ ಬ್ಲೂ ನೀರ್ ದತ್ತಂಡ್ರೆಗ ರೋಹಿತ್ ದತ್ತಂಡ್ರೆಗ ಕೇಂದ್ ಪೂಜಾ ಗಟ್ಟಿ ಹಾಯ್ ಭಾರತಕ್ಕ ಅರೆ ಇನ್ನ ಬಟ್ ಆ ಇನ್ನ ಬಟ್ಟ ಚಾನಲ್ ಉಂಡಿಯೇ ಅರ್ನಜ್ಜಿ ಶೂಟಿ ಇಜ್ಜಿ ಬಂಡೇರು ಡಿ ಡಿ ಚಂದನ ಡಿ ಡಿ ಚಂದನಗೆ ಆಂಡತ ಅಂದತ ಅವಾಗ ದಾಯಗ ಹಂಚ ಬಂದಿರಿ ಪೂಜಾ ವನಸಾಂಡ ನೋ ಚಾನಲ್ ಬನೊಂದುಲ್ಲೇರು ಜಾಸ್ತಿ ಬಾತಾರೆ ಮೂಗು ಮುಚ್ಚಿ ತತ್ತು ಮಾಡುವ ಅಚ್ಚುರ ಆ ರಿಜ್ಜಿ ಬನ್ಪೇರು ಅಚ್ಚು ಉಂಡುಂಡು ಈ ರೋಹಿತ್ ಲಂಚನೆ ಉಂಡು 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 ಯಾರನ್ನ ಚಾನಲ್ ಎಂಬಕ್ಕ ಚೆಕ್ ಮನ್ಪೆ ಬತ್ತೆ ಗೋರ್ಮೆಂಡೆ ನಮಸ್ಕಾರ ರೀ ಸಚ್ಚು ಓಲಿತ್ತ ಮಾರೆ ಮಂಡೆ ಪೆಟ್ಟಾದು ದಾದೆ ದಾಲೆಜ್ಜಿ ಮಾರೆ ಈ ಜನ ಪೋಪಿನ್ ಬರ್ಪಿನ್ ದಾದೆ ದಾದೆ ಕೇಳಿ ഞാൻ ದಾದ ಅಂದು ಬಂದು ಸಚ್ಚು ಬತ್ತೆ ಯಾರ ಬೋರ್ಬಂಡೆ ఆయన ಮಂಡೆ ಹಿಡಿದಲ್ಲ ಬ್ಯಾಂಡೇಜ್ ಬಾರ್ದೀನಿ ನೀರಂತೆ ನೀರು ಬರ್ಲಿ ಸಮಾಧಾನ ಅದೇ ಓನ್ಲಿ ಒನ್ ಸಬ್ಸ್ಕ್ರೈಬರ್ ಓಕೆ ಒಂಜಿ ಸಬ್ಸ್ಕ್ರೈಬರ್ ಉಳ್ಳೇರಿಗೆ ಈರ್ ಬೋರ್ಮಂಡೆ ಅಲೆವಲು ಬರ್ತೀನಿ ಸಚ್ಚು ಇನ್ನ 5 ಐಡಿ ಉಂಡು ಐಟ್ ರೆಡ್ ಚಾನೆಲ್ ಉಂಡಿಯೇ ಓಕೆ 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 ಗೌರ್ಮೆಂಟ್ ರಜೆ ಅಂಚ ಏರಿಗ ರಜೆ ಶಾಲೆದ ರಜೆಟ್ ಬರ್ತೀನ ಅವೇ ಏತ್ ಬೊಲ್ಪು ಅವೇನಾ ಮಂಡೆ ಬ್ಯಾಂಡೇಜ್ ಬಾದ ಮಂಡೆ ಬೂರ್ದಿನ್ಗೆ ರೋಹಿತ್ ನನ್ನ ಆಪುಜಿ ಪೋಲೆ ಜೆಪ್ಪುಲೆ ಆ ಜನ ಕೋ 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 ಅನ್ಬಿಡ್ಯ ಏ ಅಚ್ಚು ನಿಕ್ ಮೇ ಸಚ್ಚಿನ ಗುರ್ತುಂಡ ಬೋರ್ಮಂಡೆನ ನಮ್ಮ ಜನ ಒಲೇರು ಎಕಡೆ ಪೂರ ನೇಲೊಂದಿತ್ತೇರಿ ಈ ಇಜ್ಜ ಅಜ್ಜಿ ಬತ್ತದ ಪೋಂಡು ಬೊಕ ಶೋಭ ಬತ್ತಲು ಮತ್ತೆ ಎಂಕಲ್ಲ ಕೆಲವು ಜನ ಪೂರ ಬೊಂಬಾಯಿ ಪೋತೇರು ಒಂಜಿ ಬೊಂಬಾಯಿದ ಊರು ಬೈದುಲು ರಡ್ಡ್ ಇಜ್ಜ ಕೆಲವು ಪೋತ ಈ ಇಜ್ಜಂದೆ ಪೂರ ಪೋಯಿನೆ ಕಾಸ್ತಾರ್ಯ ಭಾರತಕ್ಕ ಅಂದ ಆರಡೆ ಅನ್ ಪಂಡೆ ಮೆಂಬರ್ಶಿಪ್ ದೇತಲ್ಲೆ ಬಂಡದು ಮನಿಪುನೆ ಇಜ್ಜಿನ್ನ ಅಯ್ಯೋ ಐ ಆಮ್ ಹ್ಯಾಂಡಿಂಗ್ ಔಟ್ ದಾದಗೇರ್ನ ಇನ್ನ ಪ್ಲೀಸ್ ಮೆಂಬರ್ಶಿಪ್ ದೇತಲ್ಲೆ ವಾ ಸಚ್ಚಿ ಯಾನ್ ದಾದ ಓಟು ಗುಂತದೇನಾ ಗುರ್ತ ಉಂಡಕೇನಾರ ಸಚ್ಚು ಓಟು ಗುಂತದೆ ಬೋರ್ಮಂಡೆ ಎಂಕಲ್ ಅಂಚೆನೆ ಪನ್ಪಿನತ ಓ ಏಗಲ ಅಂಚನೆ ಪನ್ಪುನ ಅಚ್ಚ ಅಕ್ಕ ದಾದ ಗಮ್ಮತ್ತುಂಡ ಏ ಸಚ್ಚು ಅವು ಅಚ್ಚತ್ತು ಎನ್ನ ಎಂಕಲ್ನ ಅಚ್ಚು ಅತ್ತವು ಅವು ಅಚ್ಚು ವರ್ಡ್ ಬೇತೆ ಎಂಕಲ್ನ ಕವಿತಾ ಆಲಿಲಡು ಗಮ್ಮತ್ತಿಜ್ಜಿ ಕೋಲ ಕೋಡೆ ಕೋಲತ ಮುಲ್ಪ ಎಂಕಲ್ನ ಅಲ್ಪ ಗುಲಿಗನ ಆ ಗುಲಿಗನ ಕೋಲ ಎತ್ತನತ ಬತ್ತಿತ್ತಲ್ ಅರೆಗ್ ಬಡವ ಪುಂಡ್ಗೆ ರಡ್ಡು ನುಪ್ಪು ಬಲಸದೆ ಕೋರಿದ ಕಾಜಿಪುಂಡು
What is member YouTube channel? My Mitundata ಅವನ channel. Join the membership. Baka area watch attiya. Pokkada పెట్టింది బా ఇది మది మేతజీ ಅವಚ್ಚು ಮದಿ ಮೇತಜಿ ನಿಲುಂತು ಇತ್ತೆ ಬಂದು ಅಂಚನಾ ನಮ್ಮ ಇರ್ನವಾ ಅಚ್ಚಿಯೇ ಕೂಡ ಎನ್ನ ಅಕ್ಕನ ಮಗಲುಲ್ಲ ಅಚ್ಚು ಬಂಡದು ಅಲ್ಲ ಕವಿತಾ ಬುದಾರೆ ಅಚ್ಚುಲೆ ತಂದಿತ್ತ ಬಾ ಎಂಕುಲ್ ಫಸ್ಟ್ ಆ ಮಾತು ಇತ್ತ ತಂಬೆ ಸಚ್ಚಿತ್ತೆ ಅಚ್ಚು ದಾಲಿತ ಅಂಚ ಅಚ್ಚು ಬಂಡದು ಈ ಬಂಡದು ಗಮ್ಮ ಮದಿಮೆ ಅಂಡ್ ಡಿಸೆಂಬರ್ 10 ಐಕ್ ಗಮ್ಮತ್ತು ನಂದಿಕೆ ಎನ್ನಿ ಐಕೆ ಬನ್ನಿ ನಾ ಪೆಟ್ಟು ಮಾಡುವಲ್ ಈಗ ಇಂಗ್ಲಿಷ್ ಏರ್ ಕಲ್ಪಾಯಿನಿ ಟೀಚರ್ ಕೊಡಮುಲ್ ಪಾಗಲಿಗೆ ಇತ್ತು ಅಲ್ಲಿಗೆ ಇತ್ತು ಅಗೆಲ್ಲ ಓ ಅಚ್ಚುಗು ಮದಿಮೆ ಆತಿಜಾ ಎಂಕಲ ಮದಿಮೆ ಆತಿಜಿ ಅಲ್ಲ ಅಚ್ಚು ಆಯ್ಕೆ ಮದಿಮೆ ಆತಿಜಿಗೆ ಬತ್ರ ಅಂಚನೆ ಬರ್ತೀನಿ ಅಯ್ಯೋ ಇನ್ನಗೆ ಬ್ರೋ ಚಾನೆಲ್ ಉಂಡು ನೀತು 52 ಸಬ್ ಉಂಡು ಕೆ ಚಾನೆಲ್ ಉಂಡ್ಯಾ ಇಜ್ಜಿ ಬಾನಂದುಲೇರ್ ಐ ಮೀನ್ ಹೌ ಟು ಗೆಟ್ ದಟ್ ಮೀನ್ಸ್ ದಾದೆಯ ಮೆಂಬರ್ಶಿಪ್ ಐ ಆಮ್ ಕಿಂದ ನ್ಯೂಬಿ ಪೂರಾ ಪರಿಚಯ ಮಲ್ತ ಕೊರ್ಲೆ ಪೂರಾ ಮನ ಪರಿಚಯ ಮಂತ್ ಕೊರಡಿಗೆ ಏನ್ ಚಿತ್ತ ಗೊತ್ತ ನಿಂಗಲ ಚಾನಲ್ सोना कैसे हो आप मैं अच्छी हूँ आप कैसे हो रोहित ब्रो नो चैनल ಇರ್ಬೋದು ತೂದು ಬತ್ತಿನ ರೋಹಿತ್ ಆಜದ ಪೋಪಿಂದ ಬಿಡಿ ಎಲ್ಲ ಸೋಬಕ್ಕನು ಕವಿತಾನು ಮಾತಾ ಕೇಂಡೆ ಪಲ್ಲೆ ಇದಾಯ ಬರ್ಪುಜ ಈ ಓಲುಲ್ಲ ಮಾರಯ ಸುದ್ದಿ ಅಜ್ಜಿ ಓ ಹಿಂದಿಲ ಬಾತಿರುವ ನಮ್ಮ ಬಗ ಕಮ್ಮಿಯಾ ಅತ್ತ ಸಚ್ಚು ಕೋಡ ಕೋಲ ಬೈದೊಡಿಯಾ ಕಟ್ಲಡ್ ಕೋಲಾತ ರೋಹಿತ್ ಪೋ ಬಿರಿಯಾನಿ ಹೆಂಗ್ ಬಂತು ಜರತ ಅಂದ್ ಈ ಭತ್ತನತ ಪನ್ಪಿನಿ ಮುಗುಸ್ ತರ್ಪರಂಡು ದುಮ್ಮೆ ಮಂಡೆ ಒಟ್ಟೆ ಇನ್ನು ಫೋಟೋಗ್ರಾಫರ್ ಮಲ್ಲ ಮೋಜಿ ಶಾಪ್ ಉಂಡು ಅರೆಗು ಓಕೆ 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 ಹೊಡ್ಜವೆ ಓ ದೇವರ ಮೂರ್ತಿ ಕೂಡ ಬರ್ತಾರೆ ಮೂರ್ತಿ ಮೂರ್ತಿ ನಿಜಪ್ಪುಜಿ ಅರ್ಸಿಜ್ಜಲ್ ಬನ್ ಇನ್ನ ಬ್ರೋ ರೋಹಿತ್ ಓಮಾಲಿಯೇ ಮಾಲೆಡ್ಡ ಆ ಜನ ಕಾಸ್ತಾರಿಗೆ ಯಾನ చెప్పుజి ಬಾ ಹೆಂಗ್ ನಿದ್ರಾಡ್ಲು ಮ್ಯಾಮ್ ವಾಟ್ ಕನೆಕ್ಟ್ ಯು ಮೇಕ್ ಮೀನ್ ವಾಟ್ ಕೆಂಡ ಆರ್ಟ್ ಹೌದಾದಯ ಇನಿ ಪರಪಿಲಿಕುಲು ಒಂಜಿಲ ಇಜ್ಜ ಎಕಡೆ ಬನ್ನಾಗ ಇತ್ತು ನೀ ಅಜ್ಜಿ ಬತ್ತಿತ್ತೆರು ಶೋಬೊಲ್ಲಲು ಶೋಭ ಇತ್ತ ತೂಂಡ ಬರುವಲು ಜೈದಲ ಅಂದು ಮೂತಿ ನಿದ್ರೆ ಬರ್ಪು ಜಾಸ್ತಿ ಜೈ ಜಲ್ ಮಾಲ್ಗೋಲ ರೋಹಿತ್ ಬ್ರೋ ನೋ ಮನಿ ಅಮಲಾಂಡ ಅಮಲ್ಡೆ ಪಾತೇನ ಜನ ಅಚ್ಚು ನಿಕ್ ಬೋಡ ಪನ್ನು ಕೊರ್ಪೆ ಓಕೆ ವಾಟ್ಯಾ ಫುಲ್ ಸ್ಕ್ರೀನ್ ನಿನ್ಗೆ ಇಷ್ಟು ಮುಖ ಕಾಣಿದ್ರೆ ಆಗೋದಿಲ್ವಾ ಹೌದನಾ ಸಾಹಿತ್ಯ ಹನುಮಂತ ಇನ್ನ ಬ್ರೋ ಒಕ್ಕಡೆ ಪನ್ನೊಡ್ಚಿ ಓಕೆ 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 ಆಗ್ಬಿಡು ಹನುಮಂತಪ್ಪ ಮಲಗಾಯ್ತಾ ಅಪ್ಪ ಮಲಗು ಹೇಳ್ಬೇಡ ಎದ್ರೆ ಜಾಗ್ರತೆ ಇರ್ನ ಕೇಕೇಕೇನು ಅರ ಸಮ ದಕ್ಕು ರೋಹಿತ ವಂಚಿದ ಬಿಸಿ ಊಟ ಈ ಗೆಟಿಂಗ್ ಹ್ಯಾಕ್ಡ್ ದಾದೆಯಾ
ಬೇರೆ ತೂಲೆಗೆ ಅಚ್ಚು ಹನುಮಂತಪ್ಪ ಪನ್ಪುನು ಯಾನು ಫುಲ್ ಸ್ಕ್ರೀನ್ ಬರೋಡು ಗ್ಯಾರಂಟಿ ಪನ್ಪುನೆ. ಫುಲ್ ಸ್ಕ್ರೀನ್ ಬರೋದಿಲ್ಲ. ಸಚಿನ್ ಹಾಯ್ ಅಲೆ ಸೋಬ ಸಚ್ಚುಗೇನು ದುಂಬುದ ಪಿಲಿಕುಲ್ ಮಾತ ಓಲ್ಲಾಗೆ ఆయన ಸಾವು ಈ ಸರಿ ಮುಲ್ಪ ಅಚ್ಚು ಒಗೆಗೆಗೆಗೆದ ಆದೇ ಇರೆಗೆ ಗೊತ್ತಿಪ್ಪುನ ಅರ್ಧ ಇಂಗ್ಲೀಷನ್ ಮದ ಎನ್ನ ಟೀಚರ್ ಉಳ್ಳೇರು ಸೋಬೋಲ್ಲಾಲ್ ಪಂಡ್ರೆಂಗ್ ಮೊಬೈಲ್ ದಾದಾ ಮೊಬೈಲ್ ಗೌಜಿ ಇಲ್ಲಿ ಅದ ಮೊಬೈಲ್ ಗೌಜಿಯಾ ಇನ್ನೊಬ್ರು ರೋಹಿತ್ ಬ್ರೋ ಸೋಬನು ಕನ್ನಡ ಟೀಚರ್ ಆಲ್ ಕನ್ನಡ ಟೀಚರ್ ಆತ್ತ ಅಲ್ಲಿ ಇಂಗ್ಲಿಷ್ ಮೀಡಿಯಂ ಟೀಚರ್ ಅಲ್ಲಿ ಇಂಗ್ಲಿಷ್ ಮೀಡಿಯಂ ಟೀಚರ್ ಅವು ಗೊತ್ತುಂಟಾ ಅಲವತ್ತಿನಿ ಏಯ್ ಚೋಬಕ್ಕ ಬತ್ತರು ರೋಹಿತ್ ಕೇಟ ಬುತ್ತ ಉಂಡಾ ಇದು ಫುಲ್ ಸ್ಕ್ರೀನ್ ಬರೋಡು ಪಂದು ಅಂದ್ ಆಯ್ ಬನ್ನಿ ಫುಲ್ ಸ್ಕ್ರೀನ್ ಬಲ ಆಂಟಿ ಅಮ್ಮೇಡ ಬಂದಿನ ಆಂಟಿಂದು ಇನ್ನಬ್ರು ಒನಸ್ ಬರ್ತಾರ ದಾದಾ ಸ್ಪೆಷಲ್ ಶೋಭಾ ಅಂಬೆ ಬತ್ತ ಕೀಂಡೆಯ ಅಚ್ಚು ಸಚ್ಚು ಸಚ್ಚು ಶೋಭಕ್ಕ ಅಂದಚ್ಚು ಇನ್ನಬ್ರು ಗುತ್ತ ಉಂಡುಕೆ ತಪ್ಪಲೆ ತಾನೆ ಸುದ್ದಿಜ್ಜಿ ತಪ್ಪಲೆಗೆ ಗೌರ್ಮೆಂಟ್ ರಜೆಗೆ ಅವಂದೇ ಸೋಭ ಮೀದ ಅದೇ ಪಾತೆರ್ನು ಇನ್ನ Think Imma know where to look on this of city. It's Imma go crazy. ಮೋಕೆದ ಸಿಂಗಾರಿ ಅರ್ಥ ಇರು ಮೋಕೆದ ಸಿಂಗಾರಿ ಮೇನ ದಾದೆಗೆ ದಾದ ಬಗಲ್ನು ದಿನೋಲ ಬರ್ತಂಡ ಸಸಾರತ ಐಕಾಯ ಬರ್ಪುಜೆ ಯಾನ್ ಪೋಪೆಟಟ ನೈಗ್ಯ ಮತ್ತೆ ಎಂತ ಮಾರಯ್ಯ ಬಂದು ಸ್ಕ್ರೀನಿಗೆ ಬಾ ದೊಡ್ಡ ಸ್ಕ್ರೀನ್ ಮಾಡಂತ ಕೇಳ್ತಿಯಲ್ಲ ಯಾಕೆ ಇಷ್ಟು ಕಾಣಿದ್ರೆ ಆಗುದಿಲ್ಲ ನಿಂಗೆ ಸೋಬಾ ಮಂಡೆ ಇಪ್ಪಡು ಟಾಟಾ ಆಯಚ್ಚು ಅಚ್ಚು ಅಲೆಯ ಸಚ್ಚು ಆಯ್ ಬರ್ಬಿನಿ ಸೇಟು ನಿನ್ನ ತಿಗಲೆ ತೀರು ಹೊಲ್ತಾರು ಅಚ್ಚು ಮುಲ್ಕಿ ಅಂದ್ ಮುಲ್ಕಿ ಅತ್ತ ಉಡುಪಿ ಉಡುಪಿ ಅಚ್ಚಿ ಓಲು ಉಳ್ಳೇರು ಹರ್ಷಿತಾ ಶೋಭಾ ಒಂಜಿ ವಿಡಿಯೋ ಉಂಡು ಆರು ಅಚ್ಚು ಯಾನು ಸಚ್ಚು ಸರಿ ಅಂಡ್ ಅಚ್ಚು ಆಸು ಸಚ್ಚು maybe tomorrow ಓನಾ ಐದಾದಯ್ಯ ಈಗ ನಾ ಅರ್ಥ ಓದು ನಾ ಕುಳಿತನ ಓದ್ಲಿ ಹ್ಞೂ ನಿಜ ಇನ್ನಬ್ರು ಇಂಚ ಉಳ್ಳಾರು ಆಯ್ತು ತುಳೆ ಬರ್ಪಿಜ್ ಮಾರ ಇಂಗ್ಲೀಷ್ ಮಾತಾಡದಲ್ಲಿ ಅಚ್ಚು ಅಕೌಂಟ್ ದಾವು ಪುನ್ನತ ಮರೆ ನಿಜಾಪಲ್ಲಿ ಭಾರತಕ್ಕ ಅಂದ ಹಾಲು ಮುಲ್ತಾ ಹೊಲ್ತಾಯಿ ಅಚ್ಚು ಅಚ್ಚು ಈ ಊರು ಅಲು ಇನ್ನಬ್ರು ಗೂಗಲ್ ಪೇ ಕಾಸು ಪಾಡ್ಲಿ ಓಕೆ ವೀರು ಇದು ಗಂಗರ ಬರ್ರೆ ಕಾಸು ಇಜ್ಜ ಸಚ್ಚುಲ ಕೇನಿಯ ಕಾಸು ಇನ್ನಡ ಕಾಸು ಉಂಡಿಗೆ ಇನ್ನಬ್ರು ರೋಹಿತ್ ಓನ್ಲಿ ಪೇಪಲ್ ಅಕೌಂಟ್ ಓಪನ್ ಅಂಪಲೆ ಪಾಡ್ವಿ ಪೇಪಾಲ್ ಅಕೌಂಟ್ ಓಪನ್ ಅಂಪಲೆ ಇನ್ನಬ್ರು ಪಾಡ್ವೇರು ಕೂಡ ಆಬಿಡ್ಸಿ ಬರ್ಚ ಬರ್ಚ ಈರು ಒಂದು ತೆಪ್ಪಲೆ ಫಸ್ಟ್ ಸೂಪರ್ ಚಾಟ್ ತೆಪ್ಪಲೆ ಬೊಕ್ಕ ಪೇ ಮಂತ್ಲೆ ಪೇ ಬೊಕ್ಕ
11 21 അഞ്ചാപ്പ് sebab olar ora barpal ora bopal sama maika അച്ചുപോയല്ല ജെത്തൽ ആർക്കേണ്ടത് ഒരു രണ്ട് ബോർഡ് വന്നു ഇന്നോ ഓപ്പൺ ഉണ്ടോ പാടില്ല ഓക്കെ ದಾದಾ ವಿಡಿಯೋ ದಾದಾ ವಿಡಿಯೋನಾ ಏರ್ ಬನ್ನಿ ವಿಡಿಯೋ ಒಂದು ವಾರ ಬನ್ನಿ ವಿಡಿಯೋ ಉಂಡು ಒಂದು ಓಕೆ ಐ ಆಮ್ ಎಂಡಿಂಗ್ ಔಟ್ and meet your stream मन ब्रो सब मल प्ले वीडियो तुले कमेंट पाडले ओके इना इना वीडियो तूतरा इच्छी तूतुजी यानी एन्न चैनल उल्लार बिट्टुल्लार रोहित ब्रो सिया हाँ ओके तूपे नवे पंड कोडम बिजी इत्ते ನನ್ನ ಮೊಬೈಲ್ ಓದು ತೂತು ಜಾನ್ ದೇವರೇ ಇನ್ನ ಎಂಟು ಬ್ರೋ ರೋಹಿತ್ ಏರಿಯಾ ರೋಹಿತಾ ಓಕೆ ಇನ್ನ ಬ್ರೋ ನೀವು ಫ್ರೀ ಪ್ರಮೋಷನ್ ಮಾಡ್ತೀರಾ ನಾನು ಇವಾಗ ಯಾವ ಪ್ರಮೋಷನ್ ಮಾಡೋದಿಲ್ಲ ನನಗೆ ಪ್ರಮೋಷನ್ ಎಲ್ಲ ಗೊತ್ತಿಲ್ಲ ವಾಮನಲ್ ಜೋಕುಲ್ಲೆಕ ದಾದಾ ಬೈಗ್ ಹತ್ತು ಮಾರ ವೈರಸ್ ಆಗಿದ್ದು ವಾಮನತ್ತೆ ಅತ್ಯ ಸೋಬ ಫ್ರೀ ಪ್ರಮೋಷನ್ ಮಾಡ್ತೀವಿ ಹೆಂಗ್ ಗೊತ್ತಿಚ್ಚಿಯ ನನಗೆ ಗೊತ್ತಿಲ್ಲ ಆಯ್ತಾ ನಾನು ಪ್ರಮೋಷನ್ಗೆಲ್ಲ ಹೋಗುದಿಲ್ಲ ಈಗ ಒಂದ್ ಸ್ವಲ್ಪ ಆಗ್ಲಿ ಚಾನಲ್ ಸ್ವಲ್ಪ ಮೇಲೆ ಬರುದಷ್ಟೇ ಈಗ ಮತ್ತೆ ಮಾಡೋಣ ಮಂಡೇ ಇದ್ನ ಅದಾದ ಪ್ರಮೋಷನ್ ಮಾಡ್ಕೊರ ಅಂದು ಮನು ಸಬ್ ಮಾಡ್ತಾರ ಕಮೆಂಟ್ ಮಾಡ್ಯಾರ ಶೋಭಾಗ್ಲ ಪಾಡ್ಲೇ ರೋಹಿತ್ ಶೋಭಾಗ್ಲ ಕನೆಕ್ಟ್ ಆಲೆ ಬೊಕ್ಕ ತೂಕ ಹಾ ಬೊಕ್ಕ ತೂದು ಪಾಡುವರಿಗೆ ಹಾ ಪೋಯರಾಕುಲು ಬೆಜಕೆರೆ ಪಕ್ಕಿ ಬೆಜಕೆರೆ ಒಂಜಿ ಕಡೆ ಬೋದು ಮಗ್ರದು ಅರ್ಶಿ ಬೋದೆ ಕಡೆ ಮಗ್ರದು ಆಲ್ಬಲ್ ಅಚ್ಚಿತ್ತೆ ಪೋಯಿನಿ ನಾನು ರಡ್ಡೆ ಜನ ಪುರ ಬೊಜ್ಜೆಪ್ಪುನೆ ಅಲ್ಲ ಈ ಮಧ್ಯಾಹ್ನ ಜೆತ್ತಿನ ಸರಿಯೇ ಆಯ್ತು ನಿದ್ರೆನೆ ಬರ್ಪುಜಿ ನಾನು ಇತ್ತು ಜೆತ್ತನೆ ಪೋಪೇನೆ ಸೊಬ ಸಬ್ ಮಲ್ಪಲೆ ವಿಡಿಯೋ ತಿಲ್ಲ ಕಮೆಂಟ್ ಪಾಡ್ಲೆ ಓಕೆ ಅವಳು ಯಾರು ನಲ್ಲಿ ಎಂತ ಅವಳು ಯಾರು ಶೋಭಗ ಅಲೆಯ ಶೋಭಾ ದಾದ ಬನ್ನಿ ಚಿನ್ನಲ್ಲಿ ಮುಂದೆ ಇದೊಂಜಿ ಮಲ್ಲ ಜನ ಓಡು ಮಾರ್ರೆ ಆಪೆ ಶೋಭಾ ವನಸ್ ಮಾಡ್ತಾರ ದಾದ ಸ್ಪೆಷಲ್ ಅದು ನಿನ್ನ ಅಮ್ಮ ಅದೌದು ವಿಮಲ್ ಅವ್ರೆ ಅದೆಂತ ಚಿನ್ನಲ್ಲಿ ಮಂಡೆ ಫಿಶ್ ಎಂಕೊಂಜಿ ಪೊನ್ನಲೆತ ಎನ್ನ ಫ್ರೆಂಡ್ ಮಲ್ಲ ಜನ ಬಂದು ಅಂದು ಮಾರೆ ಪೋಯಿನ ಪನೋಲಿ ನಂಜಿ ಯೂಟ್ಯೂಬರ್ ಅದು ಇಲ್ಲೇರು ಆರು ಮಲ್ಲ ಜನ ಮಾರತ್ತೆ ವಾಮನ ನಿನ್ನ ಅಮ್ಮ ಅದು ವಾಮನ ಅದೆಂತ ನೀವು ಹೇಳಿದ್ದು ಚಿನ್ನಮ್ಮುಂಡೆ ಯಾರಿಗೆ ಹೇಳಿದ್ದು ಸಬೆಂಚೊಲ್ಲರು
ಅಯ್ಯ ಓಮನ ಫಸ್ಟ್ ಅವ್ರು ಬತ್ತಿದ್ದೆ ಶೋಭಾ ನೀರು ಬತ್ತಿನ ಗೊತ್ತುಂಟಾ ಅಯ್ಯ ಫ್ರೀ ಫಂಕ್ಷನ್ ಇಡದೆ ಬರ್ತೆ ಅಲ್ಪ ಎದ್ದು ಜನ ಉಳ್ಳೇರ ಊರು ಫೈನ್ ఎక్కడ కుడోరి బತ್ತೆ హనుమంతప్ప ఈ లైవ్ ఇది ఏది గంటే చెప్పు ఉండేదాయి ಒಂಚಿ ಪೋಂಡು ಯಾಂದು ಈಜು ಮಿತ್ತು ಮಿತ್ತುಂಡು ಅಯ್ಯನ ಬುದಿರಿಂಚಿನ ಮಾರ್ರೆ ವಾಮನಗೆ ಸಾವು ಕಪ್ಪಂಗಿ ಬಾರ್ ಕೋಟು ಬಾರ್ದು ಕುಲ್ದಿ ಅವು ಪೂರ ಚೇಂಜ್ ಮಂತ ಬರ್ತೀನಿ ಪುದರ್ ಪುರ ಶೋಭಾ ఒక దాలత్తు అవు సడన్ అవు దానే నిక్కే పనుపును పూర ఇరుపులు యాళ్ళు లేపసిద్దార కంద దొజ్జే గంట బత్తారని సరే చెప్పు కెళ్ళరు కాని తీరు ఉట్పిరు అందుకంటే పతంజండి మా రజనదా ಓಕೆ ಶೋಭಾ ಇರ್ನ ಊರು ಓಲಿಯಾ ಎಂತ ದರಿದ್ರ ಮನಸ್ಥಿತಿ ಜನ ಮಾರೈತೆ ಇನ್ನೊಬ್ಬರ ಮನೆ ಮಕ್ಕಳ ಬಗ್ಗೆ ಕಮೆಂಟ್ ಮಾಡೋದು ಇದೇ ಸಂಸ್ಕಾರ ಕಲಿತು ಅವರ ಮಕ್ಕಳಿಗೂ ಕಲಿಸುವುದು ಹೌದು ಅವ ಇದ್ದಾನಲ್ಲ ಇಲ್ಲಿ ಈ ಹನುಮಂತಪ್ಪ ಸಾಗಿದೆ ದೊಡ್ಡ ಹುಚ್ಚು ಬೇಕಂತಲ್ಲಿ ಮೆಸೇಜ್ ಮಾಡುದು ಮಲ್ಲ ಮಲ್ಲ ಅಂತ ಎಂತ ಅವನ ಹೆಸರು ಅಂದು ಎದ್ದಲೆಗೆ ಪೂರ ಅಮ್ಮಲ್ಲಡೆ ಬರ್ತೀನಿ ಸಂತೆಗೆ ಅವ ಅಂಚೆ ಬಯ್ಯಾನಾಗ ಸೈಟ್ ಪರ್ದು ಮಾತ ಬರ್ತೀನಿ ಮಾರಿಗೆ ಐಕ್ಲಿಗೆ ಒಂಜಿ ಲೈವ್ ಬರೋಡು ಆಯ್ದು ಬರ್ತೀನಿ ಕೈಗೆ ಲಾಗ್ಯಾರ ಅಪ್ಪಜ ಕಿದುಕು ದಿಂಗಿರಿ ಘಟನೆಗೆ ಮೌನಶ್ರೀ ಪಿನ್ ಐಡಿ ಸಪೋರ್ಟ್ ಮಾಡಿ ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ ಓಕೆ ಮೌನ ಮೌನನಿಗೆ ಹೇಳುದು ಅವರು ಮಾತಾಡ್ತಾ ಇರ್ಲಿಯಾ ಇನ್ನೊಂದ್ಸರ್ತಿ ಮೆಸೇಜ್ ಮಾಡಿ ಸರಿ ಬೈತೇನೆ ನಾನು ಈಗ ಗಂಟೆ 11 ಆಯ್ತು ನನಗೆ ಕಣ್ಣು ಕೂರ್ತಾ ಉಂಟು ನಾನೀಗ ಮಲಗಿದ್ರೆ ಇಲ್ಲೇ ಮಲಗ್ತೇನೆ ಹಾಗೆ ಉಂಟು ಅದೆಷ್ಟು ಮಧ್ಯಾಹ್ನ ಮಲಗಿದ್ರು ಕೂಡ ನಿದ್ದೆನೇ ಬರ್ತದೆ ಬಾರದಕ್ಕ ಇದು ಪನ್ಯ ಸರಿಯಾ ಓಕೆ ದಾದ ಬಂಡದು ಕದ್ದು ಬರ್ಪುನಂದ ಅವ ಎರೆ ಮಲ್ಲಪ್ಪೇನ ಹನುಮಂತಪ್ಪೇನ ದಾದನ ನಿಖಿಲ ಐದು ತೋಜುನ ಅಂದಾಗಲ ಇದು ತೋಜು ಐ ಆಮ್ ಬ್ಯಾಕ್ ಅಂಚನೆ ಒಂಜಿ ಲೈಕ್ ಕೊರ್ಲೇವೆ ಮುಪ್ಪಾಪು ನಡೆಗೆ ಬನ್ನಿ ಬನ್ನಿ ಜನರೇ ಭಾರತೀಯವರ ನೇರ ಪ್ರಸಾರ ಆಗ್ತಾ ಇದೆ ಜನರ ಸಹಾಯ ಮಾಡಿ ನೇರ ಪ್ರಸಾರ ಮುಗಿತಾ ಬಂತು ಇನ್ನು ಮಲಗುದು ಹೋಗಿ ನಾನು ಬರ್ದಕ್ಕ ಈರು ಪನ್ಯ ಸರಿ ಓಕೆ ಅವು ಜನ ಸರಿ ಇಜ್ಜೇರಿ ಅಂದ್ಯ ಪನ್ನತ ಅಕುಲು ಪೂರ ಮರಳು ಕಟ್ಟುದು ಮಾತ್ರ ಒಕ್ಕಡೆ ಹಾಕ್ಲಿ ಸರಿ ಇಜ್ಜಂದಿನದು ಐ ಆಮ್ ಬ್ಯಾಕ್ ಉಲಾಲ್ ಅರುಣ್ ಬಕ ಒನ್ನಸಾಂಡ ಮದುವೆ ರೆಡಿ ಆವೊಂದುಂಡ ತಯಾರಿ ಮತ ಮುಪ್ಪ ಲೈಕ್ ಡನ್ ಭಾರತಕ್ಕ ದೇವರ ಫಸ್ಟ್ ಟೈಮ್ ಆಂದೆಂಗಿ ಮುಪ್ಪ ಲೈಕ್ ಬತ್ತಿಜಿ ನೈನ ಆಜ್ ಜನನ ಇರ್ತದ ಇತ್ತಿಜೆರ್ ಎಂಕ್ ಫಸ್ಟ್ ಸ್ಟಾರ್ಟಿಂಗ್ ಡೆನ್ಲ ಎಡ್ಡೆತ್ತನು ಜೈ ಶ್ರೀರಾಮ್ ಯಾನ್ ಲೈಕ್ ಕೊಂಡ ಇದೀಗ ಕಾಸ್ತಿ ಕೂಡ ತಿಕ್ಕುಜಿ ಮಾರ್ಯಾರ ತಿಕ್ಕನಾತು ಇತ್ತೆ ತಿಕ್ಕುಜಿ ಚಾನಲ್ ಮಾನಿಟೈಸ್ ಆತುಂಡು ದಾನಿಗೆ ಅಶೋಕೇರ ಪನೋಡು ಜೈ ಶ್ರೀರಾಮ್ ಅಪ್ಪಗನೆ ಉಳ್ಳೆಯನ್ ಸ್ಟಾರ್ಟಿಂಗ್ ಡಾ ಸೂಪರ್ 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 ಸ್ಟಾರ್ಟಿಂಗ್ ಡೇ ಅನ್ಮಂತಿತ್ತು ಇತ್ತ ತಿಂಚಗತ್ತು ನೇರ್ ದುಂಬು ಏನ್ ಫಸ್ಟ್ ಡೇ ಅನ್ನ ಅಂಜು ಗುಂಪು ಇತ್ತು ನಿಗಳೊಂಜೈನ ಆಜ್ ಅಂತ ಗುಂಪು ಇತ್ತು ಗಂಟೆ 11
ಕೋಡೆದಾತೆ ಕೋಡೆದಾತೆ ಆಯನಿತ್ತೆ. ಸೂಪರ್ ಸೂಪರ್. ಮದಿಮೆ 300 ಜನ ದಾಟ್ತಾರೆ. ಅಂದ ಎಡ್ಡೆಂಡ್. ಸೂಪರ್ ಸೂಪರ್. ಎಣ್ಣ ಒಂಜೇ ಐಡಿ ಉಪ್ಪುನ ಒಂಜೇನಾ. ಆಯ್ ಅಶೋಕ್ಡು ಅಶೋಕ್ ತಿಳ್ತಂದಿಲ್ಲ. ಅಶೋಕ್ ಎಂಕ್ ಲೈಕ್ ಕೊಡ್ತಿಜಾರಿ ಇದು. ಮೌನ ಊಟ ಆಯ್ತಾ? ಮೌನ ಊಟ ಆಯ್ತಾ? ಮಲಗುದು ಮಾರಾಯ ನಾನು. ಮೌನಶ್ರೀ ಊಟ ಆಯ್ತಾ? ಏನು ಸ್ಪೆಷಲ್ ಹೇಳಿ ಮೌನಕ್ಕ. ಎಂತದ ಮೌನಕ್ಕ? ಶೋಭ ಜೆತ್ತಿನಯ್ಯ? ഞാൻ പത്തിനകലക്ക ആവുന്നില്ലേ. ನಿದ್ರೆ ಬರ್ಪುಂಡು ನಿದ್ರೆ ಬರ್ಪುಂಡು ಒನಸ್ ಮಲ್ತಾರಾ ಮೌನಕ್ಕ. ಅಲ್ಲ ಒನಸ್ ಆತ್ರೆ ತೆನ್ನ ಕಬಿಡ್ ನಾಂದು ಲೈಕ್ ಎಂಚ ಕೊರ್ಪುಂಡು ಮಿತ್ತ್ ಕೈತ ಡಬಲ್ ತಿಕ್ಕಂದುಂಡು ತಿಕ್ಕಂದುಂಡು ತಿಕ್ಕಂದುಂಡು. ಓಕೆ ಅಂಚನ ಮಾತೆರೆಗ್ಲ ಗುಡ್ ನೈಟ್ ಆಲ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್. ಸ್ಟಡಿ ಮಲ್ತೆಗೇನಾ ಮೌನಕ್ಕ. ಗುಡ್ ನೈಟ್ ಟೇಕ್ ಕೇರ್. ಒಂಜಿ ಉಪ್ಪುನೆ ಕಣ್ಣು ಕೋಡೆ ಕೋಲ ತೂದು ಮಾತ ಬಾಯ್ ನೆಲ್ಲ ಬರ್ಪೇವೆ ಮಾತೆರೆಗ್ಲ ಬೈ ಬೈ ಗುಡ್ ನೈಟ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್. ಶೋ ಕುಡು ಚೆಪ್ಪುಲೆ ಎಡ್ಡೆ ನಿದ್ರೆ ಬರಡು ಎಡ್ಡೆ ಎಡ್ಡೆ ಕನ ಕಟ್ಟಡು ಜೀವನಡು ಎಡ್ಡೆ ಆವಡು.